ಪುಟ್ಟಪ್ಪೆ ಪುದರುಡು ರಟ್ಟೆ ಗಟ್ಟಿದ ಬಾರಿ ಈ, ಈ, ಈ. ಮಾಮು ಭಕ್ತರು ಮಾಮು ಭಕ್ತರು ಮಾಮೋ ಓ ಮಾಮೋ. ಎನ್ನಾಲ ಕಾಲ ಮುಗಿನ ಮಗ ಇನಿ ಎಲ್ಲೆಡು ಯಾನು ಸೈಪಣೆ. ಬೊಕ ಎಲ್ಲ ನೀವು ಒತ್ತೊನ್ನ ಕಾರ್ಯಕ್ರಮ ಮಾಲ ವೀಕ ಕುಲ್ಲು. ಅವಾರೇನ ಮಾಲು ಮಾಲು. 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 ಲಿಪ್ಪಿ. ಬೊಕ ಒಂಜಿ ಮಾಲು ಗಣತ್ ಕೊರ್ಸಾತಿಗೆ ವೀಕ ವೀಕ. ನಿಕಲ್ನ ಅಪ್ಪೆ ಅಮ್ಮೆ ಬಂಗಾವತ್ತದ ಕಟ್ಟದನ ಇಲ್ಲ. ಅಂದ್. ಆ ಇಲ್ಲನು ಕಟ್ಟಲಾಗ ಬಂಗಾವತ್ತ. ಅಂದ್. ಅದಕ್ಕೆ ಏನ ಲುಂಗಿ ಉಂಟು. ಆ. ಅದಕ್ಕೆ ಎನ್ನ ಪರ್ಪುಣ ಉಂಟು, ಪರ್ಪುಣ ಮರ್ದು ಕೂಡ ಆಂಡ್ ಅರ್ಧದ ಪಾರ್ದ್ರ ಮಾರಾಯ್ನು ಇದು ಮುದ್ದೆ ಮುದ್ದೆ ಆತದೆ ಎಕ್ಕಿನ ಆಟೋకు ಬಾರುಂಡು ಐಕೊಂಜಿ ಬೆಚ್ಚ ಬೆಟ್ಟಿಗೆ ಬಾರ್ದು ಒಯ್ಪುಡೆ. ದಾಯ್ ಐಕ್ ಬೆಚ್ಚೆ ಬೆಟ್ಟಿಗೆ ಬಾರ್ದು ಒಯ್ಪುಣು ದಾಯಿ ಜೆಪ್ಪುನಗ ತಲೆಂಬುದಾಯ್ತು ಇದಾಯ್ತು ಮೇಲ್ದು ಜೆತ್ತಣ್ಣ ನಾವು ಬೇಲೆ ಒರಿಯುಜ. ಈ ತಾಯ್ತಾನೆ ಏಟ್ದಲ್ಲ ಕಾಲ್ಪು ನೇಪಲ. ದಾಯಿ ಅಭ್ಯಾಸ ಯಾವ ಅಭ್ಯಾಸ ಅನುಗತ ವಿದ್ಯೆ ಬುದ್ಧಿ ಕರ್ಮಾನುಸಾರಿನೇ. ಈ ರಿಪ್ಪುಡನೆ ಈತು ಬಾತಿರುವೆ. ಅಂದೆ. ಈ ರೀತಿಯಲ್ಲಿ ಬಿಡು. ಒಂಜ ಈ ಇಲ್ಲಲ್ಲಿ ಆನಿಪ್ಪುಡು. ಇಚಿನ ಆಯಿಪ್ಪುಡು. ಬೊರ್ಚಿ ಬೊರ್ಚಿ ಎನ್ನ ಇಲ್ಲಲ್ಲಿ ಎನ್ನ ಬೊಡ್ಚಿ. ಓ. ಪುಡದಿನ ಪಾತೆರ ಕೆಂಡಿದು ಗಿಲ್ಚಲ ಪಣುವನ ದಾಯಣ್ಣ ಅಣ್ಣ ಅಣ್ಣ. Yaksha Telike. This program is powered by M. Sanjeeva Shetty Silks and Readymades, Mannagudda Road, Mangaluru, Main Road, Puttur. Co-sponsored by Atmashakti Vidyodesha Sahakari Sangha, Mangaluru, Cycle Pure Agarabatti, SL Shed Jewels and Diamond House, Mangaluru, Rohan Corporation, Rohan City, Vijay, Mangaluru, Akare Enterprises Electronics and Furniture. ಆದಿ ಪೂಜಿತ ದೇವ ಶುಭ ಕಾರ್ಯಾರಂಭ ಆ ಆದಿ ಪೂಜಿತ ದೇವ ಶುಭ ಕಾರ್ಯರಂಭ ಮೋದಕ ಪ್ರಿಯ ಲಂಬೋದರನಿಗೆ ರಂಭ ಮೋದಕ ಪ್ರಿಯ ಲಂಬೋದರನಿಗೆ ರಂಭ ಸಾಧು ಬಂದಿದ್ದ ವಕ್ರತುಂಡ ವಿಘ್ನೇಶಾಗೆ. ಸಾಧು ಬಂದಿದ್ದ ವಕ್ರತುಂಡ ವಿಘ್ನೇಶ ವೇದ ವಿನುತ ಏಕದಂತ ಗಣೇಶ ಆದಿ ಪೂಜಿತ ದೇವ ಶುಭ ಕಾರ್ಯ ಪ್ರಿಯ ಲಂಬೋದರನೆ ಹೇಳುವ ಆ ಪುಟ್ಟಪ್ಪೆ ಪುದರುಡು ರಟ್ಟೆ ಗಟ್ಟಿದ ಬಾರಿ ಈ, ಈ, ಈ. ತಸ್ಮೈ ನಮಃ. ಕಾಲ ಪ್ರತಿಯೊಂಜಕ್ಲ ಉತ್ತರ ಉರ್ಪುಂಡು ಅನ್ಪುಣಾಕುಲು ಅನ್ಪೇರು ಸೈತಿ ಒಕ್ಕ ಸ್ವರ್ಗ ಉಂಡು ನಮ್ಮ ಇಡ್ಡ ವೇಳೆ ಅನ್ಪುಡು ಒಕ್ಕಡೆತ್ತಿ ರಾತ್ರಿ ಒಂಜೆಕ್ಲ ಕಾಲ ಉತ್ತರ ಕೊರ್ಪುಡು ನಮ್ಮ ಮಲ್ತನ ಎಡ್ಡೆಲ ನಮ್ಮ ಮಲ್ತನ ಅಲ್ಲ ಮೂಳೆ ಅನುಭವಿಸೋಡು ಬೋಡು ಬೇತ ಸ್ವರ್ಗ ಅಂದ್ ಐತಿ ನರಮನೆಯಾಗ ಭೂಲೋಕಡ್ದು ಮಲ್ಲ ಸ್ವರ್ಗ ಒವ್ವನ್ನ ನಮ್ಮ ಪುಟ್ಟಿನ ಮಣ್ಣಿಡ್ದು ಮಲ್ಲ ಸ್ವರ್ಗ ಒವು ಜತ್ತದ ಬರ್ಪೇರು ಕೆದೊಟ್ಟು ಮೀಯಾರ ಅಕ್ಕ ಅಕ್ಲೇ ತಾನೆ ಬೆಂದರಿಜ್ಜ ಅವಳು ಮುಲ್ದಾಯ ಬೀಪುಣಾಕುಲು ಪೇತಾಂಬತ್ತು ಪನ್ಯ ಬೆಂದರಿಜ್ಜ ಅವಳು ಇಡೇದಾಯ ಬರ್ಪುಣಾಕುಲು ಪಂಡ ಪ್ರಕೃತಿ ಬದಲಾವಣೆದ ಪ್ರಪಂಚ ಸದಾಕಾಲ ಬದಲಾವಣೆ ಆವಂದಿಪ್ಪುಡು ನಿತ್ಯ ಬದಲಾವಣೆ ನಿತ್ಯ ಬದಲಾವಣೆ ಅಂಚ ಒಟ್ರಾಸ ನರಮಣೆಯಾದ ಪುಟ್ಟಿನ ಒಟ್ರಾಸ ನರಮಣೆಯಾದ ಬದುಕುನತ್ತು ಆಗೊಂಜಿ ಒಟ್ರಾಸ ಮದಿಮೆ ಪಟ್ಟದ ಆಯಿ ಬೊಕ್ಕ ಆಯೊಂಜಿ ಒಟ್ರಾಸ ಸಂಸಾರ ಪನ್ಪುಣ ಚಿತ್ರ ಸಾಗರುಡು ಆಯೊಂಜಿ ಒಟ್ರಾಸ ಒಂಜಿ ನಾಲ್ ಜೋಕ್ಲೆಗ್ ಅಮ್ಮೆ ಅದು ಆಯೊಂಜಿ ಒಟ್ರಾಸ ಸಮಾಜಕ್ಕೊಂಜಿ ಎಡ್ಡೆ ವ್ಯಕ್ತಿ ಅದು ಆಯ ಕಡೆ ಕೊಂಜಿ ಒಟ್ರಾಸ ಸೈಯೋಡು ಅವು ಜೀವನ ಈ ಒಟ್ರಾಸಿ ಮನುಷ್ಯ ಏರುದು ಪನ್ನೇನು ವಿಷಯ ಬಣ್ಣ ಒಟ್ಟಾರೆ ಸೈಯೋಡು ಅವಳು ಅಂಚತ್ತಿ ಒಟ್ಟಾರೆ ನರಮಣಿಯನ ಜೀವನ ಪುಟ್ಟುದು ಸೈಪುನಡೆ ಮುಟ್ಟ ಆತ ಅಂತೋಳು ಒಂಜಿ ಒಟ್ರಾಸ ಪಾತೆರ ಬಂದ್ಬಿಡು ಆಡೆ ಎನ್ನ ಗುರ್ತಾಂಡ ಪಳಿಮಾರದ ಪುಟ್ಟಪ್ಪ ಮೇಂಡೇರ್ ಬಂಡನಮ್ಮ ಗೊತ್ತಾಂಡ ಪುಟ್ಟಪ್ಪೆ ಪುಟ್ಟ ಪುಟ್ಟಪ್ಪೆ ಪುಟ್ಟಪ್ಪೆ ಮಾತ್ರ ಯಾವುದು ಪುಟ್ಟಪ್ಪ ಮೇಂಡೇರು ಪಲಿಮಾರದ ಒಂಜಿ ಮೇಯಿನ ಅಮ್ಮನೆ ಬಕ್ಕ ಒಂಜಿ ಮೇಯಿನ ಅಮ್ಮನೆ ಸುದೆತ್ತ ಈ ಏರದ ಒಂಜಿ ಮೇಯಿನ ಅಮ್ಮನೆ ಪೂರ ಅಲೆ ಕಂಗು ತುಳಿ ತಾರೆ ತುಳಿ ಕುಕ್ಕುತ ದೈ ತುಳಿ ಕುಕ್ಕುತ ತೋಟನೆ ಉಂಡು ಬಾವಡಾಯನ ತುಂಡು ಎನ್ನ ಅಮ್ಮೇರೆಗ್ ಯಾನ್ ಮರಿಯ ಮಗೆ ಆನು ನನ್ನೊರ್ತಿ ಪೊಣ್ಣು ತಂಗಾಡಿ ಒಂಜಿ ಪೊಣ್ಣು ಆರತಿಗೊಂದು ಕೀರುತಿಗೊಂದು ಮಗಲ್ನ ಬುದ ಎನ್ನ ತಂಗಡಿನ ಬುದ ಪುಟ್ಟ ಮಲ್ಲಿ ಪುಟ್ಟಮಲ್ಲಿ ಪುಟ್ಟಮಲ್ಲಿ ಅವಾಳ್ ಮುಲ್ಪದಾಲತ್ತು ಆಳು ಅವು ಅಂಚಿ ಮಿತ್ತದಾಳು ಆ ಪುಟ್ಟ ಮಲ್ಲಿ ಅತ್ತು ಒಂದು ಪಲಿಮಾರದ ಪುಟ್ಟ ಮಲ್ಲಿ ಅಂಚ ಆಡೆ ಅಪ್ಪೆ ಅಮ್ಮೆ ಎಲ್ಲೆಡೆ ತೀರಿಯರು ಎಂಕಲ್ಲ ಎಲ್ಲಿಡು ಬಂಡ ಎಂಕೊಂಜಿ 14 ವರ್ಷ ಆನಗ ಅಪ್ಪೆಗೊಂಚೂರು ಕೆಬಿ ದೂರ ಕೆಬಿ ಕೆಬಿ ದೂರ ಬಂಡ ಬೇತೇನೆ ಅತ್ತನ್ನ ಕೇಣ್ಣ ದೂರ ಅಂದು ಒಂಜಿ ದಿನ ತಾನೇ ಹೇಳ್ತೇರಿ ಕೊಡಪ್ಪನ ಗುವೆಲ್ದ ಕಟ್ಟ ಹಿಡಿದು ಇದಿತ್ತೆ ಕೊಡಪ್ಪನ ತೀರ್ಥ ಪೂರ್ಣ ಮಾಡಿದ ಅಪ್ಪೆ ಅಜಪ್ಪ ಹೊತ್ತ ಪೋಯ್ ಹೋದಾನಗ ಅಪ್ಪೆ ಕಂಕಣೆ ಕಾರಣ ಗೊತ್ತಾ ಬಳುಕ ಕೆದು ಉಂದೆ ಗುವೆಲು ಬುರಿಯರು ಬೋರ್ದಾನಗ ಅಮ್ಮೇರು ನೆನ್ನು ತುಯ್ಯರು ಅಮ್ಮೇರಲ್ಲ ಲಾಗಿ ಲಾಗಿದ ಅಪ್ಪೆನ ಸೆರಂಗ ಬತ್ತಿಯರು ಒಯ್ತೊಂದು ಬತ್ತೇರು ನೀಂದೊಂದು ಗುವೆಲ್ದಿ ನೀಂದೊಂದು ಬಣ್ಣಗ ದಾನೆ ಅಂಡ್ ಅಮ್ಮೇರೆಗ್ ಪತೊಣ್ಣಿ ಉಂಚೆರದಾಳ ತಿಕ್ಕಿ ಉಂಚೆರದಾಳ ತಿಕ್ಕಿಜಿ ಬಣ್ಣದ ಅಂಚು ಇಂಚಿ ನಿನ್ನೊಂದು ನಿನ್ನೊಂದು ಆಡ್ನಾಗ ಒಂಜಿ ಕಲ್ಲು ದಿಕ್ಕು ಕಲ್ಲದ ಮಿತ್ತು ಉಂತಿಯರು ಅಪ್ಪೆನ ಸೆರಂಗಡು ಒಯ್ತೇರು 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 ಅಪ್ಪೆ ಮಿತ್ತು ಬರ್ಪಣ ತೋಚಿ ಕಡೆಕ್ ಬೇರೆ ತೂಕ ನಾನು ಒಂಚೂರು ಬಚ್ಚಿದನತ್ತ ಒಂತ ಬರ್ತ ಉಂತುಗ ಬಣ್ಣದ ಒಂಜಿ ನಾಲೈನ ಗಲಿಗೆ ಉಂತುದಾಯಿ ಬೊಕ್ಕ ಸೀರೆದ ಸೆರಂಗ ಒಯ್ಪೇರು ಸೀರೆದ ಸೆರಂಗ ಬರ್ಪುಜಿ ಅಡಿ ಹಿಡಿದು ಪುಣಾಣೆ ಬತ್ತು ಬೇರೆ ಕಲ್ಲ ಬಂಡದ ಉಂತುದನ ಅಪ್ಪೆನ ಮಂಡ್ಯದ ಮಿಕ್ಕಿ ಅಪಾಗ ಅಣ್ಣ ಅಪ್ಪೆ ಸೈತ್ಯರನ್ನು ಗೊತ್ತಾಗಿ ಕೂಡಲೇ ಅಮ್ಮೇರ್ತಿಗಲ್ಲ ಬಿಡು ಅದು ಸೈತ್ಯ ಆರಿ ಒಂಜಿ ದಾಂಪತ್ಯ ಆಡೆ ಕೊಲೆಗಾರೆ ಅಮ್ಮೆ ಕೊಲೆಗಾರೆ ಅದು ನನ್ನ ಬದುಕುಜಿ ಬಂದ್ರೆ ಅಪ್ಪ ಗಣಿ ತಿಗಲೆ ಬಿಡು ಸೈತ್ಯನೇ ಬರಬೇಕು ಅಪ್ಪೆ ಅಮ್ಮೆ ಸೈತ್ಯರು ಬಂದದ ಇಲ್ಲಲ್ಲಿ ಇಪ್ಪನ ಪೊಣ್ಣನು ಕುಲ್ಲಾರ ಅಪ್ಪನನ್ನ ಮದುವೆ ಅಲ್ತುಕೊರ್ಚ ಜವಾಬ್ದಾರಿ ಮಗ ಹಿರಿಯ ಭ್ರಾತೃ ಪಂತೇರತೆ ಹಿರಿಯ ಭ್ರಾತೃ ಪಿತೃ ಸಮಾನ ಪಿತೃ ಸಮಾನ ಪಣ್ಣ ಮಲ್ಲ ಫಲಯೇ ಅಮ್ಮೇರೆಗೆ ಸಮ ಅಂದು ಅಂಚ ಅಲೆಗ ಎಡ್ಡೆ ಕೋಡಿಗೆ ಮದ್ವೆ ಅಲ್ತುಕೊರ್ನು ಕರ್ನೀರೆ ಕರ್ನೀರೆ ಕೊಪ್ಪಳ ತೋಟಕ್ಕೆ ಮದ್ವೆ ಅಲ್ತುಕೊರಿಯೆ ಆರಿ ಎಡ್ಡೆ ಸಂಸಾರ ಬಾರಿ ರಡ್ಡಾನು ಜೋಕುలను ಮೆಚ್ಚು ರಡ್ಡಾನು ಜೋಕುಲು ಬಾರಿ ಬರಲದ ಜೋಕುಲು ಎಂಚಿನೆ ಎನ್ನ 66 ಓಡು ಪುಂಡಿ ಬೆರುಗುಡದ ಲೆಕ್ಕ ಆತ ಲೇಖ ಆಪುಂಡು ಆರು ಆಯ್ಕದ ಜವನಿಯರು ಜವನಿಯರು ಅಂದೆ ಜವನಿಯರಿಗೆ ಪ್ರಾಯ ಬರ್ನಾಗ ಆಕಲು ಕಲ್ಪರ ಪಿದೈ ಊರು ಕಾಕ್ಲೇನು ಕಲ್ಪರ ಊರ ಕಡಪುಡ್ದಿತ್ತೆ ಕಾಡಪುಡ್ದಾನಾಗ ಬಾಳು ಜೋಕುಲು ಇಜ್ಜ ಅನ್ಪುಣ ಎತ್ತೆಟ್ಟೆ ಎನ್ನ ತಂಗಡಿ ಸೈತಲ್ ನಮಕ್ ಬುಡ್ದು ಮಾಡ್ರೆ ಗೊತ್ತು ತಮ್ಮಲೆತ್ತ ಸೋದರ ಸಮ್ಮಲೆತ್ತ ಅಮ್ಮೆರೆಗಾಲ ಮಲ್ಲ ಮಾನಾದಿಗೆ ಹೆಜ್ಜೆ ನಮ್ಮೆಟ್ಟು ಮದಿಮೆ ಎಂಕ ಮದಿಮೆ ಆತನಿ ಅನೊಂಜಿ ಗುಟ್ಟುಡೊಂಜಿ ಆತೆ ಗುಟ್ಟುಡು ಬಂಡ ಜೋಕ್ಲೇನ್ ಬುಡ್ದುಂಬಿ ಮದ್ಮೆ ಅವರಲ್ಲಿ ಆತ ಐಕ್ ಮೆಲ್ಲ ಬರೀಟ್ ಮಲ್ಲ ಪ್ರಚಾರ ಮಲ್ಪಂದೆ ಒಂಜಿ ಗುಟ್ಟುಡು ಒಂಜಿ ಮದ್ಮೆ ಆದ ಗುಟ್ಟುಡು ಜೋಕುಲ್ಲ ಆತನ ಅವು ಬೇತ ಪ್ರಶ್ನೆ ಅವು ಅದೇ ಗುಟ್ಟುಡು ಬಂಡ ಎಂಕಲ ಅಲೆಗಳ ಗೊತ್ತುಡು ಜೋಕ್ಲಾತ್ನ ಬಾಕಿ ರಕ್ಲೆ ಗೊತ್ತಿದ್ದಿಂದು ಅಭಿಪಡ ಅವು ಮಲ್ಲ ವಿಷಯ ಆಯ್ತು ಈ ಜವನೇರ್ ಒಂಜಿ ಹೊಣೆಗಾರಿಕೆ ಎಂಕಿಜ್ಜ ಅಪ್ಪೆಮ್ಮೆ ಮಲ್ತಿನ ಆಸ್ತಿ ಉಂಡು ಆ ತಂಗಡಿ ಸೈತೋಲ್ ಬಣ್ಣದ ಆ ಜೋಕ್ಲೆ ನಾಯಿ ಸಮ್ಮಲೆವರು ಇತ್ತೆ ಗುಜಿಗುಂಟೆ ಆಯ್ ಸಾದಿಗೆ ಬಾಡಿ ಅಂದೆಲ್ಲ ಎಂಕ ಬಣಾಯರ ಐಕ್ ಬೋಡದು ಅಕ್ಲಾಕ್ಲೆ ಕೊಂಚ ಹೊಣೆಗಾರಿಕೆ ಬರು ಐಕ್ ಬೋಡದು ಅಕ್ಲೆ ಕೊಂಚ ಮದ್ಮೆ ಅಲ್ಪೋಡು ಮದ್ಮೆ ಮಲ್ತಾಣ ಒಂಚೂರು ಜವಾಬ್ದಾರಿ ಮನುಷ್ಯಗ ಜವಾಬ್ದಾರಿ ಬರ್ಪುನಿ ಯಾಪ ಮದಿಮೆ I ಬುಕ್ಕತ್ತಿ ದಾದ ವನ್ಪರಿ ಇರೇಗ ಜವಾಬ್ದಾರಿ ಇತ್ತನ ಜಾನಪ್ಪ ಇರ್ಲ ಒಂಜಿ ಮನುಷ್ಯ ಇರ್ಲಕ್ಕ ಮುಂಡ ಸ್ವೆಟರ್ ಶುರು ಮಲ್ತೀನಿ ಯಾಪ ಮದಿಮೆ ಆಯ್ ಬೊಕ್ಕ ಅಬಕ್ಕ ಹಾ ಆ ಜನ ಆ ಜನಕ್ಕೆ ಇತ್ತನ ಹೊಣೆಗಾರಿಕೆನೆ ಇಜ್ಜಾಂಡ್ ಒಂಜಿ ಬಕ್ಕಡಿ ಪಾಡರ್ ಲೆಕ್ಕ ಒಲೋಲಿ ಇತ್ತು ಮದಿಮೆ ಆಯ್ ಬೊಕ್ಕ ತುಲೆ ಒಂಜಿ ಅವು ಬೇಕೇ ಬೇತೆ ಅಂಚ ಅಂಚ ಜವನಿಯರಿಗೆ ಒಂಚೂರು ಜವಾಬ್ದಾರಿ ಬರೋದು ನಾನು ಒಂಜಿ ಮದ್ಮೆ ಅಲ್ಪೋಡು ನೀ ಗಂಟು ಮಲ್ತ ಅಂಚ ಪೊಣ್ಣು ಅಂತ ಮದಿಮೆ ಅವನ್ ಇಜ್ಜೆ ಐಕಲ ಹಾಪ ಬರ್ಕತ್ ಆಪುಜಿ ಪನ್ಪುಣಗೆ ಎಂದಿಜಾರ ಇರಿ ಮದಿಮೆ ಆಗದೆ ಮರಳು ಬಿಡದು ಮರಳು ಬಿಡದೆ ಮದಿಮೆ ಆಗದು ಅಪಗ ನನ್ನ ಮದಿಮೆ ಅವನ್ನೇ ಬರ್ಕತ್ ಆಪುಜಿ ಎಂದ ಲೆಕ್ಕ ಜೀವನಡು ಗೃಹಸ್ಥಾಶ್ರಮ ಧರ್ಮನು ದೊಂಕೋಡೆ ದೊಂಕದಾಯಿ ಬೊಕ್ಕನ ಆಗೊಂಜಿ ಹೊಣೆಗಾರಿಕೆ ಬರ್ಪುನಿ ಬೊಕ್ಕ ತುಕ ಈರೆಗ್ ಇರು ಅಮಸರ ನನ್ನ ಪಲ್ನೆ ಯಾನು ಎನ್ನ ಮಗಳೇನು ಕೊರ್ಪೆ ಇತ್ತ ಮಾತ್ರ ಎಲ್ಲಿ ಅಲ್ಪ ಬೊರ್ಚತ್ತ ಬೊರ್ಚು ಬೊರ್ಚಾಡು ಅಂಚ ಎನ್ನ 66ಲೆಗ್ ಒಂಜಿ ಪೊಣ್ಣು ತೂತೆ ಪೊಣ್ಣು ತೂಪುನಂದ ಇತ್ತದ ಜವನಿಯರಿಗೆ ನಮ್ಮ ತೂಯಿ ನಾವು ಪತ್ತುದ ಕೇನೋಡತ್ತ ಅಂಚ ಐತ ಒಟ್ರಾಸ ನಿಗಂಟು ಮಲ್ತೀನಿ ಒಟ್ರಾಸ ಒಟ್ರಾಸು ಒಂಜಿ ಅವು ಒಟ್ರಾಸು ಎನ್ನೊಂಜಿ ಶಬ್ದ ಮಾರ್ರೆ ಎಂಕ್ ಬಾಯ್ಡ್ ಅವು ಹೆಚ್ಚ ಬರ್ಪುನ ಒಟ್ರಾಸು ಅಂಚ ಜವನಿಯರಡು ಒಂಜಿ ಪಾತೆರಡು ಒಟ್ರಾಸು ದಯಗೊಂಡ ಯಾನೊಂಜಿ ಅಮ್ಮೇರ್ ಲೆಕ್ಕ ಅಕ್ಲೆಗ್ ಇಪ್ಪುನ ಯಾನತ್ತ ಒಟ್ರಾಸು ಅಮ್ಮೆ ಅತ್ತೆ ಅವು ಒಟ್ರಾಸು ಪಾತೆರವು ಹೌದಾ ಅಂಜ ಒಂಜಿ ಅಮ್ಮೆ ಲೆಕ್ಕ ಇಪ್ಪುನ ಯಾನತ್ತ ಅಂಚದ ಯಾನೊಂಜಿ ಒಟ್ರಾಸು ಹಾಕಲ ಇಲ್ಲಡೆ ಹೋದು ಒಟ್ರಾಸು ಹಾಕ್ಲೆ ಒಂಜಿ ಮದ್ಮೆ ಬಗ್ಗೆ ಒಂಜಿ ಒಟ್ರಾಸು ಆಲೋಚನೆ ಬರ್ಬೇಕು. ಪರಡುನು ದುಂಬೆ ಥರೆ ತಿರ್ಕೊಂದುಂಡು ಮಾರೆ ಬಂಜಿಗಿದಲ್ಲ ದೇತನ ಪುಟ ಎಂಚಿನ ಈತಾಯ್ತಾನೆ ಏಟ್ದಲ್ಲ ಕಾಲ್ಪು ನೇಪಲ ದಾಗಿ ಅಭ್ಯಾಸ ಯಾವ ಅಭ್ಯಾಸ ಅನುಗತ ವಿದ್ಯೆ ಬುದ್ಧಿ ಕರ್ಮಾನುಸಾರಿನೇ ಉಬ್ಬೇಸೋಗನ್ಲ ಮರ್ದುಂಡು ಅಭ್ಯಾಸೋಗ ಮರ್ದು ಅಕ್ಕಿ ಎಂಚ ಅರ್ಥ ಪಣ್ಪ ನಾವು ನಿಕ್ಕ ಬಿಟ್ಟು ನಾವು ಒಂದು ಊರ್ದಾಕಲ್ ಪೂರ ಪಣ್ಪಿನ ಏನ್ ಜನ ನಮ್ಮ ರಡ್ಡು ಜನ ಪಡ್ಯಾರ್ಲೆಕ್ಕ ತಿರ್ಕೊಂದುಲ್ಲ ಮದಿಮೆ ಪಣ್ಪಿನ ಸಂಸ್ಕಾರ ಅಕ್ಲೆಗ್ ಆಯರ ಸಣ್ಣ ಅಕ್ಲೆಗ್ ನಾಲ್ ಜನ ಪಣ್ಣಗ ಅಕ್ಲೆಗ್ ಮದಿಮೆ ಎಂಚಿನಕ್ಕೆ ಅಣ್ಣ ಮದಿಮೆ ಅಪ್ಪನ ಏರ್ ಗೊತ್ತನ ಇಲ್ಲ ತೋಳ ಬೋಡೈನಾತ ಇತ್ತಿದೆ ಆಯ್ತು ಬೊಕ್ಕ ಇಕ್ಕಲ ಇಜ್ಜನ್ ಲೆಕ್ಕ ಕೆಲವು ಜನ ಒರಿಯೊರಿ ಈಪು ಇರತ್ತ ಅಗಲಿಗ ಐಕ್ ನೆಕ್ಕನ್ ಮತ್ತೆ ಜನ ಬೋಡು ಅಗಲ್ ಮದಿಮೆ ಅವಡು ನಮ್ಮ ದಾಯ ಮದಿಮೆ ಅಪ್ಪ ನಿಕ್ ಯಾನುಲ್ಲೆ ಎಂಕಿ ಉಲ್ಲ ಮದಿಮೆ ದೇನೆಂಕ್ ಅವು ಅಂಚ ಪೂಜ್ಯ ಮಾನವ ಜೀವನದ ಶ್ರೇಷ್ಠವಾಯಿನ ಸಂಸ್ಕಾರ ಪಂಡ ಮದಿಮೆ ಆಯನ ಒಂಜಿ ಬದುಕು ಪರಿಪೂರ್ಣ ಆವಡು ನನ್ನ ಮದಿಮೆ ಪನ್ಪಿನ ಮೂಜಿ ಅಕ್ಷರ ಆಯನ ಜೀವನೋಡು ಪ್ರಾಪ್ತಿ ಆವಡು ಗೆತ್ತ ಅಂದ ಊರ್ದಕ್ಲು ನಾಲ್ ಜನ ಪನ್ಪೇರ್ಂದ್ಯಾ ಅಕ್ಲ ಊರಿಡೀ ತೀರ್ಕೊಂದುಲ್ಲೇರು ಮದಿಮೆ ಹೆರೆ ಸಣ್ಣಿಂದು ಪನ್ಪನಕ್ಲು ದಾಲ ಪನ್ಪೇರಣ್ಣ ತುಳ ಅಂಡದ ಬಾಯಿನ ಅಂಡ ಕಟ್ಟೊಲಿಗೆ ದೊಂಡೆದ ಬಾಯಿನ ಕಟ್ಟಿಯರ ಆಪುಜಿಗೆ ನಮ್ಮ ಪಣಯಾಂದ್ ಕುಲ್ಲೊಲಿ ಕೇನಯಾಂದ್ ಕುಲ್ಲೇರ ಆಪುಜತ್ತ ಗ್ರಾಚಾರ ಒರ್ದುನಗ ನಮ್ಮ ವನಿಪಂದ ಕುಳ್ಳುದುತ್ತಲ್ಲ ಬತ್ತದ ನಮ್ಮ ಮಂಡಿಗೆ ಅಲ್ಲ ಊರ್ದು ದಾನೆ ಅನ್ಪೇರ ದಾನೆ ನಮ್ಮ ಹಣೆ ಬರತ ಮಲ್ಲೆ ಅಂಚಿನ ಬುರ ಎಂಚಿನ ಬತ್ತಲ್ಲ ಅಯ್ಯೋ ನಮ್ಮ ಎದುರಿಸಾವಡೆ ಅಂಕ ಅಣ್ಣ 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 ಅಂದು ಎಂಚಿನ ಗೊತ್ತನ ಕಿನ್ಕು I ಕಿನ್ಕು ಕಿನ್ಕುನತ್ತು ಕಿನ್ಕುನತ್ತು ಅಣ್ಣ ನಮ್ಮತ್ತೆ ಎಲ್ಲ ಜಾತ್ರೆ ಹೋಯತ ಒಲ್ತ ಜಾತ್ರೆ ಎಲ್ಲ ಬರ್ಕೆ ಜಾತ್ರೆ ಜಾತ್ರೆ ಹೋಯ್ ಅವೈಟು ಅವೈಟು ತೆಮ್ಮ ಆತನೆ ತೆಮ್ಮ ಓಲೆ ಓಲೆ ಯಾರ್ಪುಣೆ ಬಾಯಿಲೆ ತಾರ್ಪುಣಿ ಅಂಚಿಗೆ ಮಾಮು ಬತ್ತೇರಿ ಮಾಮು ಬತ್ತೇರಿ ಮಾಮು ಓ ಮಾಮು ಮಾಮು ಬತ್ತೇರಿ ಎಲ್ಲ ಮಾಮು ಬತ್ತೇರಿ ಮಾಮು ಬತ್ತೇರಿ ಮಾಮು ಓ ಮಾಮು ಓ ಮಾಮು ಮಾಮು ಓ ಮಾಮು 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 ಓ ಬಾಂಬು ಮಾಮು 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 ಪದೊಂಜಿ ಬೇಗ ಮುಗಿಪ್ಲನ್ನ ಇನ್ನ ಪುನಃ ಪೇನ್ ಮಾಮು ದಾದಾವೆ ಮರ್ಲಾ ನಿಕ್ ಮಾಮು ಇರ್ ದಾಯ ಆತ ಅಮಾಸರೋಡು ದಾಯ ಸೀದಾ ಇದೆ ವೈದಿನಿ ಎಂಕಲ್ ಇರ್ನ ಇಲ್ಲಾಗೆ ವೈದು ಜನ ಇದಿಂದ ಈ ನಮ್ಮನೆ ನೊರಕಾಯಿ ತರೆಕ್ ಬಾರ್ದು ಮೀ ಅಂದೆ ವೈದಿನಿ ನೊರಕಾಯಿ ಯಾವು ತರಗುಜಾಲ ಭರ್ದನಾತ ಈ ನಮ್ಮನೆ ಭರ್ದನ ಸೈದರೆ ಅದೇ ಮಾಮು ಇವ್ರು ಎಂಚುನೇ ಉದ್ದಾದ ಕೂಡ ಅಡ್ಡಲ ಉಲೆ ಒಂದು ಉಲ್ಲಾರೆ ಓಟ ಮೂಜಿ ಮಲ್ಪೋಲಿ ಇರೇನು ಸಿಗಿತ್ತಿನ ನಮಾರೆ ದುಂಬೆ ಯಾನ್ ಬಚ್ಚಿದೆ ಅಂದ್ ಮಲ್ಪೋಲ್ ಮಾರೆ ಎಂಚಿನ ಬಚ್ಚಿರೆ ಬಚ್ಚಿರತ್ತಂದು ಬಚ್ಚಿರೆ ಬಚ್ಚಿದೆ ಅನ್ನೊಂದು ಎಂಚಿನ ಓಡೆ ಬಚ್ಚಿರು ನಾನು ಎಂಚಿನ ಅಂದು ಗೊತ್ತಿಜ್ಜಿ ಮಾರೆ ಇಂಚಿಪ ತಾಳ ತಿನಿಯರ ಪೂಜಿ ಇಂದು ಒಂಚಿದಿಪ ಇಂಚಿಪ ಅವೇ ಒಂಚಿದಿಪ ಇಂಚಿಪ ಪಂಡ ಸುಮಾರು ದಿನ ನೋಡ್ದು ಇಂಚಿ ತಾಳ ತಿನಿಯರ ಪೂಜಿ ಉಂಡು ದೈವಕ್ಕೆ ಬಡವೆ ಆಪುಜಿ ಮಾರೆ ಒಂಚನೆ ಭಾರಿ ಭಯಂಕರ ಜತ್ತಿ ಕಣ್ಣಿದ್ರೇನೆ ಯಾರು ಪೂಜೆ ಜತ್ತಿ ಒಕ್ಕನಿದ್ರೆ ಯಾರು ಪುಣ್ಯ ಇಜ್ಜಿ ಲಕ್ಕದ ಜತ್ತಿದ ಲಕ್ಕಿ ಒಕ್ಕನಿದ್ರೇನೆ ನಿದ್ರೇನೆ ಯಾರು ಪೂಜೆ ಇದೆ ಉಂಡು ದೈವಕ್ಕ ಇರೆಗೆ ಬಡವೆ ಬಡವೆ ಆಪುಜಿ ಇಂದು ಅಂಚೆನೆ ಬತ್ತು ನಾವು ಲೋಲ ಇತ್ತು ನೈನ್ ಇಲ್ಲಾಗ ನೋಪುಣಿ ಸೀದಾ ಒಂಚೂರು ದುಂಬುದಲೆ ಕೈಗೆ ಒಂಚೂರು ಅಂದಗೆ ಅವು ಬಾರಿ ಒಂಜಿ ಎಂಗ್ ಬಾರಿ ಖುಷಿ ಆಪಣೆ ನಿಖಲ್ ನಿ ಮೆಗ್ಗಿ ಬಾಲ ಒಂಜಿ ಮೋಕೆ ಇತ್ತೆ ನಿಜವಾದ ಇಂಬಿಯಾಗುಂಡತಿ ಆ ಅಭ್ಯಾಸ ಎಂಕಲ್ ಮೆಗ್ಗಿ ಬಾಲ ಬಂಡ ಎಂಚಿನ ಬತ್ತಲ್ಲ ಎಂಕಲ್ ರಡ್ಡ ಜನ ಎದುರಿಸವನೆ ಎದುರಿಸವನೆ ಕುಡೋರಿಯನ್ನು ನಂಬುದತ್ತು ಬಾರಿ ಖುಷಿ ಎಂಕ್ ದಾದಾ ಉಂಡ ಇಂಬಿಯಾಗ ಒಂಜಿ ಅಭ್ಯಾಸ ಒಂಜಿ ಶುರು ಮಲ್ಪಣ ಇಂಚ ಆಲ್ಪಣ ಇಂಬಿಯಾಗ ಅಭ್ಯಾಸ ಇಜ್ಜಿ ಆನ್ಲೈನ್ ಇಂಬಿಯ ಮಲ್ಪೆ ತನ್ನ ಮೇಲೆ ಅವನ ಹೊಂದಾಣಿಕೆ ಅವು ಬೋಡು ಅನೂಹ್ಯವಾಯಿನ ಬಂಧನ ಆಡು ಮೋಶಿನ ಮೋಶಿನ ಮೋಸನ ಹೊಂದಾಣಿಕೆ ಅತ್ಯ ಮೋಶಿನ ಎಂದಿನ ಬಂಧನ ಅನೂಹ್ಯವಾಯಿನ ಅನೂಹ್ಯ ಅನೂಹ್ಯ ಸಾವಾಯ್ತು ವೈಟ್ ಮಾತ ಬರೆದಿದ್ದು ನಾನು ಓದುದು ಬಗ್ಲು ಹಾಡು ಹಾಡು ಜೋಗ್ಲೆ ದಾದಾ ಅಲ್ತೊಂತಾರ ಮೇ ದಾನೆ ಎಂಕಲ ಕುಲ ಒಂದು ಮದಿಮೇದ ಬಗ್ಗೆ ವಿಚಾರಗೋಷ್ಠಿ ಮಾತಾಡೋದಿತ್ತ ವಿಚಾರಗೋಷ್ಠಿ ಬಂಡ ಮಗ ಅವರವರ ಗೋಷ್ಠಿ ಜನ ಹ್ಯಾಪಿ ನಾವು ನಿಕ್ಲೆ ಒಂಜಿ ಪಾತರ ಅನ್ಪೆ ಆಯ್ತಾಮ ದಾಯ್ತ ಮಾಮ ಎನ್ನಲ ಕಾಲ ಮುಗ್ಗಿನ ಮಗ ಎಮ್ಮೆಲೆ ಎನ್ನಲ ಕಾಲ ಮುಗ್ಗಿಂಡು ಎನ್ನಲ ಎಂಕ ಎಮ್ಮೆಲೆ ಮುಗ್ಗಿನ ಕಾಲ ಇನಿ ಎಲ್ಲೆಡು ಯಾನು ಸೈಪಣೆ ಬೊಕ ಎಲ್ಲ ಒಂಜಿ ಒತ್ತೊನ್ನ ಕಾರ್ಯಕ್ರಮ ಎಲ್ಲ ಒಂಜಿ ಒತ್ತೊನ್ನ ಒಂಜಿ ಕಾವೂರು ಕಾರ್ಯಕ್ರಮ ಉಂಟತ್ತ ಪಾತೆರಗ ಬಂದ್ಪುಣ್ಯ ಇನಿ ಎಲ್ಲೆಡು ಯಾನು ಸೈಪಣೆ ಎನ್ನ ಜೀವನ ಶಾಶ್ವತ ಮಗ ಮರ ಹುಟ್ಟುದು ಮರ ಸಹಿತ ಲೆಕ್ಕ ನೀರ ಮೇಲಿನ ಒಳ್ಳೆ ನಿಜವಲ್ಲ ಹರಿ ಒಳ್ಳೆ ಅತ್ತು ಮಾರ ಗುಲ್ಲೆ ಗುಲ್ಲೇನು ಒಳ್ಳೆ ಮಲ್ತೆ ಮರ್ಲಿ ಈರು ಸುದೆಕ್ಕದಂಗಿನ ಮರ ಮಾಮು ಮಗ ಊರು ದೂರ ಆತಂಡು ಕಾಡು ಕೈತಲ ಆತಂಡು ಅಂಜನೆ ಇನಿ ಬಣ್ಣ ಬೊರ್ತಾತ ಊರು ದೂರ ಯಾನ್ ಇನಿ ಎಲ್ಲೇಡು ಸೈಪಣೆ ఆయన ಮೂಜಿ ಮೂಜಿ ಬಣ್ಣ ಹಾಕೊಂಡಿ ಮಾಮ ಯಾನ್ ಐನ ಹತ್ತು ಮೇ ಆಲೋಚನೆ ಕೋಯಿನ್ ಮಾಮು ಯಾನು ಸೈತಿ ಮಕ್ಕಳಿಗೆ ಏರು ಮಗ ಗತ್ತಿ ಎಂಕ ಎಲ್ಲ ಹೇಗೆ ಅನ್ನು ಅಂಚ ಆಪುಡ ಓ ಮರ್ಲ ಇತ್ತೆ ನಿಕಲು ಜೋಕುಲ ಟಿಕೆಟ್ ಪಣೋಲಿ ಎಂಕಾಯಿ ಹಾಗೆ ಪಣೋಲಿ ಎತ್ತು ಕೊಡೆ ಎಂಕ್ಲಿಗೆ ಪಣೋಲಿ ಮಲ್ಲೆ ಆಪುಂಡು ಎಂಕ ಆಪುಜಿ ಎಂ ಪೋಪೆ ಮಾಮ ಮಾಮ ಬಸ್ ಸಿಲ್ದ ಪೊಡೆ ಎಂಚ ಮಾಮ ಬೊಕ ಯಾನ್ ಪನ್ಪುನೆನ್ ಕೇನು ಜೋಕುಲೆಗ್ ಪಣ್ಣೊಲಿ ಬಂಡರ್ತೆ ಪಣ್ಣೊಲಿ ನೆಲಕ್ಕ ತಾಗುಂಡು ಐಕ್ ಕೊಡೆ ಜೋಕುಲೆಗ್ ಪಣ್ಣೊಲಿ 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 ಅತ್ತು ಮರ್ಲ ಅಂದೆ ಅಂಚ ಎಲ್ಲ ವಿಷಯನೇ ಮರ್ಲ ಯಾನ್ ಐಕೊಂಜಿ ಆನಿ ಹಾಕ್ ಆನಿ ಮಂಡೆ ಅತ್ತ ಉಲಾಯಿಡ್ದು ತಾಲ್ ದಾಂದೋಲು ತಾಲ್ ನಂಜಿ ನಾವು ಹೆಂಜ ಚಿಲ್ಲರೆ ಊರು ನಾನು ತಾಲ್ರ ಈರು ಒಟ್ರಾಸಿ ಆ ಮಾಮುಡೆ ದುಂಬುಡಿದೆ ಮೋಕೆ ನಾ ಬಾಯಿಡ್ ಪಣ್ಣೊಲಿಯವು ಎಂಕಾಯ ಆಗಿ ಜಾನುಂದು ಅಂಚ ಆಪಣ ಮಗ ಆಪುಜಮ್ಮ ಆಪುಜಿ ತಾನೇಮೋ ಅಕ್ಕಿಗೊಂದು ಗೂಡು ಅಕ್ಕಿ ಅಕ್ಕಿಗೊಂದು ಗೋಣಿ ಅತ್ತಿ ಅಕ್ಕಿಗೊಂದು ಗೋಣಿ ಅಕ್ಕಿಗೊಂದು ಗೋಣಿ ಒಲ್ಪಾರ್ದು ಅವಳು ಸಿಕ್ಕೊಂಡು ಪಡಿತಾರ ಅಲ್ಪ ಅತ್ತ ಮರ್ಲ ಹಕ್ಕಿ ಹಕ್ಕಿ ಹಾರುತ್ತಿದೆ ಗಿಳಿ ಬಿಳಿ ಪಕ್ಕಿ ಪಕ್ಕಿ ಅದೇ ಪಕ್ಕಿ ಪಕ್ಕಿ ಹಕ್ಕಿಗೊಂದು ಗೂಡು ಹಕ್ಕಿಗೊಂದು ಗೂಡು ಮನುಷ್ಯನಿಗೊಂದು ಮಾಡು ಮನುಷ್ಯನಿಗೊಂದು ಮಾಡು ಅವು ಪಾತೆರ ಅವು ಮಾತ ಬೋಡು ಬೋಡು ಅವು ದಾದಾ ಪಕ್ಕಿಗೊಂಜಿ ಕಾರಿ ಇಲ್ಲದ ಎದುರುಡೆ ಒಂಜಿ ದಾರಿ ತೋಡು ತೋಡು ಪಾತೆರಗೊಂಜಿ ವಿಷಯ ಪನ್ಪುಣ್ಯ ಪಕ್ಕಿಗೊಂಜಿ ಗೂಡು ಬೋಡು ನರಮನೆಗೊಂಜಿ ಇಲ್ಲದಡಿ ಬೋಡು ಇಲ್ಲದಡಿಂದ ಇವ ಇಟ್ಟೊಂಜಿ ಪೊಣ್ಣು ಆ ಪೊಣ್ಣು ಆಯನ ಬುಡೆದ್ದಿ ಬೊಕ್ಕ ಜೋಕುಲು ಇಂಚ ಅಂಡ ಸಂಸಾರ ಬುಳೆ ಒಂದು ಬೋಪಣ ಒಂದು ನರಮನೆಯನ ಜೀವನ ಇಲ್ಲದಡಿಗಿತ್ತೆ ಏರ್ನ ಬುಡಿದೀನಿ ಗಣಪಿನಿ ಏರ್ನೇನು ಕೊಣಪ್ಪ ಎಂಕ ನಿನ್ನ ಬಗ್ಗೆ ಒಂಚೂರು ಅಪಪ್ರಚಾರ ಬೈದನ್ ಮಾರ ಈ ಏರೆಲ್ಲ ತಾರ್ಪ ಪನು ಪನು ಅತಿ ಯಾನ್ ಏರೆಲ್ಲ ಎತ್ತೊಂದು ಬತ್ತನ ಇರೆಗ್ ಸಮಾಧಾನ ಒಂದು ಪನು ಎಂಕ ಏರೆಲ್ಲ ತವತ್ತಲ್ಲ ಸಮಾಧಾನ ಮಾಮು ಎಂಕ ಆಸೆ ಆಪುಜ ಆಯ್ಲೆ ತಾವನ್ನ ಅಂಬುಕ ನಿಕ್ಲ್ ನಿಕ್ಲ್ ಆಯಾಗ ಇರೆ ಪಾತೆರಂದಲ್ಲ ಎಂಕ ದಾಯ್ತಾರ ನಂಜಿ ಮಲ್ನೆ ಅಂಚ ಅತ್ತ ಮಾರ ಏರೆನಲ್ಲಿ ತಾರ್ಪಣತ್ತು ಒಂಜಿ ಪೊಣ್ಣಂತೋದು ಮದಿಮೆ ಆಪುಣ ಯಾನ್ ನನ್ನ ಬದುಕಿನಾತ ದಿನ ಬದುಕು ಅಂದ್ರೆ ಬದುಕು ಜಾರು ಮಾಮು ಎಂಕ್ಲೆಗ್ ಮದಿಮೆ ಬೋಡ್ಚಿ ಎಂಕ ಮದಿಮೆ ಬೋಡ್ಚಿ ಬೋಡು ಬೋಡ್ಚಿ ಮದಿಮೆ ಬೋಡು ಬೋಡ್ಚಿ ಮದಿಮೆ ಬೋಡ್ಚಿ ಅನ್ನೆ ಉಲ್ಲೆ ಅನ್ನೆ ಉಲ್ಲೆ ಅಂದ್ ಮಣ್ಣ ಆಪುಜಿ ಮಾರೆ ನಿನ್ನ ಸಂಸಾರ ಬುಳೆವರೆಜ್ಜೆ ಸಂಸಾರ ಬುಳಿಪು ನೋಡ್ಚಿ ಅವು ಬುಕ್ಕತ್ತು ಕೊಂತ ವರ್ಷ ಪೋಡ್ ಬುಕ್ಕ ಮಂತೆ ಬೋಡ್ಚಿ ಅವು ದಾಯ ಗೊತ್ತುಂಡೆ ಎಂಕ್ಲಿ ಎತ್ತ ಊರ್ದ ಕೆಲವು ಜವನಿರೇನು ಮತ್ತ ತೂತ ದಾದ ಮಾರೆ ಅಕ್ಲು ಒತ್ತಾಯಗ ಮದಿಮೆ ಅದು ಮತ್ತ ಏರೇರಿ ಓಡೇಡಿ ಪುರ ಪೂತಿನ ಮತ್ತ ಕತೆ ತೂಂದುಲ್ಲ ನಾ ಮಾತ ನಮ್ಮ ಇಲ್ಲಲ್ಲ ಆಪುಣೊಂದಾಯ್ತು ಅರ್ಥ ಆತು ಇತ ಒರಿಯಾಗ ಇತ ಸೈಪುಣು ಗೊತ್ತಿಪ್ಪುಣು ಅಪಂಡಾಯ ಮೀಯರಿಜ್ಜ ಸುದೆತ್ತ ಬರಿಟ್ಬೋದು ಅತ್ತ ಬೊಕ್ಕ ಸೈಜ್ ಬೊಕ್ಕ ಮೀಪ ಬೇರತ್ತ ಬೊಕ್ಕ ದಾಯ ಮೀಪು ಮದಿಮೆ ಆಯ್ಜಾರ್ನ ಎನ್ನ ಆಜ ಉಂಡು ಆಜುಂಡು ಒವ್ವು ಆಜುಂಡು ಇರ್ನ ಎಣ್ಣೆ ಆಜುಂಡು ಮಂಡಾರು ಎಂಚಿನ ಆಜುಂಡು ಎನ್ನ ಆಜ ಉಂಡು ಬನ್ನಿ ತಿರ್ಗಿ ಗೊತ್ತಾಪುಜಿ ನೆಲಕ್ಕಾಯಿ ಹಾಕದ ಬನ್ಪೆ ನಿಖಲು ಮದಿಮೆ ಆಯ್ಜಾರ್ನ ಈ ಇಲ್ಲಲ್ ಒಂಜಿ ಬೊಟ್ಟ ನೀರ್ ಮುಟ್ಟ ಬೋಡ್ಚಿ ಮಾಮ ಪಾಪ ಬೊಚ್ಚಿ ರಡ್ಡು ಜನ ಒಟ್ಟಿಗೆನೆ ಅವಡು ನನ್ನ ನಿಕ್ಕೊಂಜಿ ಬೇತನೆ ಪೊಣ್ಣು ತೂದು ನಿಕ್ಕೊಂಜಿ ಚಪ್ಪರ ಬಾರ್ದು ಖರ್ಚು ಅಲ್ಪರ ಏರು ನಿಖಲ್ ಅಮ್ಮೆರ್ನ ಆಸ್ತಿನಿ ನೆಕ್ಕೆ ಮದಿಮೆಗೆ ಮುಗಿಪೋರ ತಾಯಿ ಮದಿಮೆ ಆವಡಿ ಯಾನ್ ತೂಪೆ ಬೊರ್ಚಿ ಯಾನ್ ಮದಿಮೆ ಆಯ್ಬೊಕ್ಕ ಎಂಚಿ ಸೌಂಡ್ ತೂಪಿ ಅಂಚತ್ತು ಯಾನ್ ತೂಪೆ ಆಯ್ ಸಂಸಾರ ಬೊರ್ಚಿ ಒಂದ್ ವರ್ಷ ಕರಿದು ಬುಕ್ಕ ಬೊರ್ಚಿ ಯಾನ್ ತೂತೆ ಅಂದ ಮಾಡೂರ್ದ ಮಾದುನ ಮಗಲ್ ಮಾಳವಿಕ ಅಂದುಲ್ಲು ಭಾರೀ ಪೊರ್ಲುದ ಮಾಡೂರ್ದ ಮಾಧವಣ್ಣನ ಮಗಲು ಮಾಳವಿಕ ಮಾಳವಿಕ ಪೂರ ಮಾಟೆ ಉಲ್ಲೇರ ಮಾಟೆ ಉಲ್ಲೇರ ಮರ್ದ ಒಂದುಂಡೈಕೆ ಮರ್ದ ಒಂದುಂಡ ಒಯ್ಕೆ ಅವೇ ಮಾಧವಣ್ಣನ ಮಾನಸಿಕವು ಮಾನಸಿಕ ಅತ್ತ ಮಾರ ಮಾಳವಿಕ ಮಾಳವಿಕ ಮಾಲ್ದಿಕ್ವ ಸ್ವತಂತ್ರ ಅಂಡದಿಕ್ಕ ಮಾಳವಿಕ ಮಾರ ಮಾಳವಿಕ ಮಾಳವಿಕ ಬಾರಿ ಬರಲದ ಪೊಣ್ಣು ಅಲ್ಲೇನು ಭಾವಚಿತ್ರ ಅಂತ ತೂತೆ ಪೊಣ್ಣಲ್ಲ ತೂತೆ ಬಾರಿ ಗುಣತ್ತ ಪೊಣ್ಣು ಅಂದು ಎಂಕಲಿತ ರಡ್ಡು ಜನ ಒಡ್ತೀನಿ ಹ್ಯಾಪಿ ಈ ಅಲ್ಲೇನು ಆಲ ಮಾರ ಯಾನ್ ಆಲೇನ ನಿಕ್ ಬೇತ ತೂತೆ ಅಟ್ಟಿ ಅಂಗಡಿದ ಹರಿಯಪ್ಪನ ಮಗಲ ಹರಿಣಾಕ್ಷಿ ಬಾರಿ ಬೊರ್ಲು ಅಕ್ಕಲು ಪೂರ ಹಾಟೆ ಉಲ್ಲೇರ ಮೊಕಲು ಮಾಟುಲ್ಲೇರ ಅಕಲು ಹಾಟ್ ಅಂಚ ಆಟಿ ಅಂಗಡಿದ ಹರಿಯಪ್ಪನ ಮಗ ಆಯ್ ಹರಿಯಪ್ಪಿ ದುಮ್ಮುಡು ತಿಂಚಿ ಎನ್ನ ಬಾರಿ ಮಿತ್ರಿ ಅಂಚ ಆ ಎಲ್ಲಿ ಪುಣ ಒಂಜಿ ಒಪ್ಪಂದ ಇತ್ತನು ಎಂಕಲು ಬಾವೆ ಬಾವೆ ಎಂದ್ಲೆತ್ತು ಅಂತಾನೆ ಇಲ್ಲಿ ಪುನಃ ಅಪ್ಪ ಪಂಡಿತ ಎಂಕ ಪೊಣ್ಣಾಂಡ ನಿಕ್ಕು ಹೊರಪೆಂಬೆ ನಿಕ್ಕು ಪೊಣ್ಣಾಂಡ ಎಂಕ ಹೊರಡು ಈರೆಗಾತಿದ್ದಿ ಆರೆಗಾತಿದ್ದಿ ಪಂಡ ಆಗ ಪೊಣ್ಣು ಬಾಲೆ ಅದು ಎಂಕ ಆಣ ಬಾಲೆ ಅಂಡ ಎನ್ನ ಮಗಕ್ಕ ಆಣ ಮಗಳೇನು ಕೊರ್ಪು ಅತ್ತೆ ಎಂಕ ಪೊಣ್ಣು ಬಾಲೆ ಅದು ಆಗ ಆಣ ಬಾಲೆ ಅಂಡ ಎನ್ನ ಮಗಳೇನ ಆಗ ಕೊರ್ಪುಣ ಅಂದ್ರೆ ಗಂಟು ಬಾಲ್ತೆ ಇತ್ತೆ ಎಂಕ ಆಣ ಜೋಕುಲು ನಿಕ್ಲೆತ್ತ ಇತ್ತೆ ಪೊಣ್ಣು ಪೊರ್ಲುಂಡ ಪೊಣ್ಣು ದಾದ ಪನ್ಪ ಮಾರೆ ಇಂಚ ಸೆಡ್ಡಿಂದ ಬುಡ್ಕನೆತ್ತೆರ ಅವು ನೆತ್ತೆರಟ್ಟುಂಡು ನಾನು ಇರು ಸೆಡಿಯರೆ ದಯಬೂತೀನಿ ಪವತೆರಗ ಬನ್ಪುಣಿಯ ಪರ್ದು ತೌತೆದಲೆ ಕೊಲ್ಲಲೊಂದು ಅಂದ ಮಂಜಲ ಮಂಜಲ್ ಸಿಕ್ಕ ಮಂಜಲ್ ಸಿಕ್ಕ ತಾತ ಪೊರ್ಲು ಆ ಕಣ್ಣು ಅಲ್ಲೊಂದು ಕಣ್ಣು ತೋಣಗಣೆ ಕಣ್ಣು ಕಣ್ಣು ಕಳೆದಾಗ ಕಣ್ಣು ಮಾತ್ರ ಪುಣ್ಣ ಮೊನೆಡಿ ಮೂಗುಂಡು ಮೂಗುಂಡು ನಾಚಿಕವು ಸಂಪಿಗೆಯಂತೆ ಕಣ್ಣೆರಡು ಕಮಲಗಳಂತೆ ಮುಂಗುರುಳು ದುಂಬಿಗಳಂತೆ ನೀನಗಳು ಹೂ ಬೀರಿದಂತೆ ಬಾರಿ ಬೊರ್ಲದ ಬಣ್ಣು ರೂಪಡ್ಲು ಮಾತ್ರ ಗುಣಟ್ಲು ಅಂತೇನೆ ಬಾರಿ ಬೊರ್ಲದ ಬಣ್ಣು ಕೊಲ್ಲು ಬಂಡ ಕುಲ್ಲುವಳು ಲಕ್ಕ ಬಂಡ ಲಕ್ಕುವಳು ಅಂದ ಅವಿ ಅಲ್ಲ ಕುಲ್ಲು ಅಂಡ ಕುಲ್ಲು ಬೆ ಲಕ್ಕೊಂಡ ಲಕ್ಕ ಬೆ ನಿನ್ನ ಗುಣಕ್ಕ ಅಲ್ಲ ಗುಣ ಒಂದಾನಿಕೆ ಆಪುಣು ಅಂದ ಬಕ್ಕ ಐಕ್ ಏ ಪದಾನೆ ಅಂದ ಕಾಪುಣ ಬೊಡ್ಚು ಬೇಕಾ ಇನಿಯೇ ಪೋಯ್ ಅವು ಅವು ಅಟ್ಟೆಂಗಡಿ ಅಟ್ಟೆಂಗಡಿಗತ್ತು ಸುರುಕು ಮಾಡೂರುಗು ಪೋಯ್ ಮಾಡೂರುಗು ಅಟ್ಟೆಂಗಡಿ ಬೇರೆ ಸುಮಾರು ದೂರ ಆಪುಜಿ ಪೋಯ್ ಅವೇ ಸಾಧ್ಯ ಅತ್ತ ಅಂಚ ಸುರುಕು ಮಾಡೂರುಗು ಪೋದು ಮಾಲವಿಕದಲ್ಲಿ ಮಾಲವಿಕ ಅಂತ ತೂಕ ತೂದು ಇಂಬ್ಯಾಗ ಪತ್ತಣ ಅಂದ ಅಲ್ಪರ್ದ ಸೀದಾ ಅಟ್ಟೆಂಗಡಿ ಅಟ್ಟೆಂಗಡಿ ಪೋಯ್ ಅಟ್ಟೆಂಗಡಿ ಪೋದು ನಿಕ್ಕ ಪತ್ತುಂಡ ಅಲ್ಪನೆ ಪೋದು ನಿಗಂಟು ಮಲ್ಪುಗ ಒಲ್ಲ ನಿಕ್ಕ ಪತ್ತು ಜಿಂದ ಅಂಬ್ಯಾಗಲ ಮೂಲು ಪತ್ತು ಜಿಂದ ಅಂಬ್ಯಾಗ ಅಟ್ಟೆಂಗಡಿ ದೋಜ್ಪಾಗ ನಿಕ್ಕ ಮಾಡೂರು ದೋಜ್ಪಾಗ ಕೂಟ ಅಂಚ ಅವು ರಡ್ಡೆಟಿ ಅಂಚೆ ರಡ್ಡೆ ಬೊಟ್ಟು ನಡೆಸುದಾರ್ಪುನ ರಡ್ಡೆ ಆನುಲ ಬೇತೆ ಪೊಣ್ಣುಲ ಇದ್ದಿ ಬೇತೆ ಪೊಣ್ಣುಲು ಬೋರ್ಡ್ನಂದ ತೂಕ ಬೇತೆ ಪುರ ನಮ್ಮೆಟ್ಟೆ ಸುಮಾರು ಉಲ್ಲ ಒಂಜಿ 10 15 ಪೊಣ್ಣುಲು ಮೂಲೆ ಉಲ್ಲ ಬೇಲೆ ಅಂತ ನಮ್ಮನೆಟ್ಟೆ ಐತೆ ತೂಕ ಅವ ನಮ್ಮನೆಟ್ಟೆ ಉಲ್ಲತೆ ನಮ್ಮನೆಟ್ಟೆ ಉಲ್ಲತೆ ನಮ್ಮ ಇಟ್ಟೇನೆ ನಮ್ಮ ಇಲ್ಲದ ಬರೀಟೆ ಉಲ್ಲ ತೂಕ ನಿಕಲೆಗ ಆ ಉಂದಂಡ ಮಾಮು ಮದ್ಮೆದಾನಿ ಮತ್ತೆ ಕಪ್ಪು ಮಲ್ಪಡು ಮಂಡಿ ಒಯ್ನೆ ಮಂಡಿ ಮಲ್ಪಾಯೆ ಮಲ್ಪಾಯೆ ಕಪ್ಪು ಮಲ್ಪಾಯೆ ಯಾನು ಕಪ್ಪು ಮಲ್ತೆ ನನ್ನ ಜವನಿಯಿಂದ ಪೂಜಾ ಜವನಿಯಿಂದ ನನ್ನ ಅಪಣ ಹೊಡ್ಚಿ ನನ್ನ ನಿಕಲ್ನೊಂಜಿ ರಡ್ಡು ಜೋಕ್ಲೇನ್ ರಡ್ಡು ಜನ ತಲ ಜೋಕ್ಲೇನ್ ತೋಪುಣ ನಮ ಸೀದಾ ಒಟ್ರಾಸ್ ಸೈಪುಣ್ಣೆ ಆಂಡ ದಾದ ಗೊತ್ತಿನಿ ಮಾಮು ಇರು ಕಪ್ಪು ಮಲ್ತುಜಿ ಎಡ್ಡೆ ಈ ಮಧ್ಯರಾತ್ರಿ ಮತ್ತೆ ಇರು ಇಟ್ಟೆಲ್ಲ ಪೋನಾಗ ಈ ಕಾಲಿ ಕುಜಲ ಅಂಡ ತೋಜೊಂದು ಉಪ್ಪುಂಡು ಪ್ರಭುದೇವನ ಟೊಪ್ಪಿ ತಿರ್ಗಲಕ ತಿರುಗೊಂಡು ಒಲೆ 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 ನಿಕ್ ಮೆಗ್ಗೆ ಬೋಡ ಆಯ್ ಬೋಡ ಆಯ್ ಒಂತೆ ಪಾತೇರ್ನ ಅಂಚೆನೆ ಪಾತೇರ್ನ ಅಂಚೆ ಒಂತೆ ದಿಂಜ ಪಾತೇರ್ನ ಒಂತೆ ಸರಿ ಪಾತೇರ್ನ ಕಮ್ಮಿ ಆತಿ ಬೊಡ್ಸಣ್ಣನೆ ಪಾತೇರ್ನ ಎಲ್ಲ ಓದು ನೆಟ್ಟು ಬರೋಡು ಮಾವನಿಂದ ಅಲಿಯಾನ ಕೊಲೆ ಅಂದು ಬರೋದು ಉಂಡತ್ತ ನನ್ನ ಕೂಡ ಎಲ್ಲ ಬರ್ಪುಂಡು ಮಾಮು ನರಮಾನ್ಯಡ ಪಾತೆರ ಧರ್ಮಗು ತಿಕ್ಕುನ ಬಂಡ ಪಾತೆರ ಮಾತ್ರೆ ಮಾಮು ಮಾತ್ರ ನರಮಾನ್ಯ ಸಂತೋಷ ಪೋಡು ನೆರ್ಪುನ ಈರೆಗ್ ನೆರ್ಪುಜೇರ ಎಂಕ್ ನೆರ್ಪು ನೆರ್ಪುಜೇರ ಆರೆಗ್ ನೆರ್ಪು ನೆರ್ಪುನಕ ನೆರಿಯರೆಂದೇ ಒಂಜಿ ವರ್ಗ ಉಂಡು ಅಕ್ಲೆ ಪುಗಾರಿಯರೆ ಗೊತ್ತುಜ್ಜಿ ಪುಗಾರ್ರೆ ಗೊತ್ತಿಜ್ಜಿಂದತ್ತು ಅಕ್ಲೆಗೆ ಪಣವು ಕೊರ್ಪುನ್ನೇ ನೆರಿಯರ ಅತ್ತ ಅಕ್ಲೆಗೆ ನೆರ್ದು ಇತ್ತೆ ಒರಿದಿನ ಮುಕ್ಕಲು ರಡ್ಡು ಜನ ಮಾತ್ರ ಅಕ್ಲ ವಿಲಾಸ ಗೊತ್ತಿಜ್ಜ ಅಂದ್ರೆ ಅಕ್ಲು ಬಾಕಿ ಹೆಣ್ಮ ತಿಂಗಳು ತುಂಬಾ ಜನಕ್ಕುಲ ನೆರ್ತೀರ ಈ ಜನ ಒಂಜೆ ಬಾಕಿ ಒರಿದಿನ ಬೇಗ ದೇವೇರ್ತೇರ್ನ ಆ ಜನ ಪುರುಷೋತ್ತಲ್ಲೊಂಡು ಮದ್ಮೇಲೆ ಆತಿಜಿ ಒಂತ ನೆರಡ ದಿನ ಅಂದಿ ಮಾಮು ಯಾ ನೀರೆಗುಂಜಿ ಸೇಪನಡು ಮಾಮು ಒರಿ ಪೆತ್ತ ಕಡಪುನ ಎತ್ತೆಗೆ ಅಂದ ಒಂಜಿ ದಿನ ಪೆತ್ತೋನು ಕಡಪೇರು ಬೆಂಚ ಪೋನಾಗ ಪೆತ್ತ ಕಣ್ಣ ನೀರು ಪಾಡ್ನಿಗೆ ಐಕ ಐಕೆಂಡಿಗೆ ಈತ್ತ ಎನನು ಯಾನೆ ಕಡ್ಪೇನ್ ಮಂಡದು ಬುಲ್ಪುಣ್ಣ ಅಂದ್ ಪೆತ್ತಡ ಕೆಂಡೆ ಐಕ ಪೆತ್ತ ಬಂಡನಿಗೆ ಐಕ್ ಕಣ್ಣ ನೀರು ಬತ್ತಿನ ಅತ್ತು ಮಾರ ಯಾನು ಎಲ್ಲಿ ಎಪ್ಪುನಗೆ ನಾನು ಕೊಣತ್ತೇರು ಕೊಣತ್ತಿನ ಕೊಂಡ್ರುನಾಗ ನಿನ್ನ ಅಮ್ಮೆ ತಟ್ಟಿದ ಇಲ್ಲ ಇತ್ತಿ ಏನನ್ನು ಕೊನತ್ತದು ಏನನ್ನು ಬುರಿದು ಐಟ್ ಪೇರು ಮಾರದು ಐಟ್ ಮಾದು ಎನ್ನ ಕಂಜಿನ ಸಾಂಕದ ಇಂಚ ಮಾತ ಆದಾದಾದು ನಿಕ್ಲಿತ್ತ ಕೋಟಿದಾಡೆ ಮುಟ್ಟ ಎತ್ತುದಾರು ಯಾನು ನಿಕ್ಲಿನ ಜೀವನನು ಎಡ್ಡೆ ಮಲ್ಪೆರ ಆತು ಪುನೈನ ಎನ್ನ ಮರಣನೆ ಈತು ಗೋರ ಉಂಡು ನಿಕ್ಲಿಗೆ ಆತು ಉಪಕಾರ ಮಲ್ತನ ನಿನ್ನ ಮರಣ ಎಂಚಪ್ಪು ಯಾನು ಕಣ್ಣ ನೀರು ಪಾಡ್ನೆ ಅಂದ್ ನೆಟ್ಟು ದಾದ ಅರ್ಥಾಂಡ್ ಅರ್ಥಾಂಡ ಐರೆಗೆ ಎಂಕದಲ್ಲ ಅರ್ಥ ಆಯ್ಜಿ ಯಾನು ಪನ್ನೆದಾದ ಗೊತ್ತುಂಡಿ ನಾಲು ಜನನು ತಿಳಿಪವನ ನಂಕೇ ಈ ನಮನೆ ನೆರ್ಪೇರಿ ನಂಕ್ ನೆರ್ಪುನ ಅಕ್ಕಲ್ನ ಅವಸ್ಥೆ ಸೈಯರನಿಗೆ ಎಂಚಪ್ಪು ಯಾನು ಬಂಡೆ ನಮ್ಮತ್ತೆ ಒಣ್ಣು ತೀರ ಎನ್ನ ಮಾಮು ಬಲಗೆ ಎನ್ನ ಮಾಮು ಎನ್ನ ಮಾಮು ಎನ್ನ ಮಾಮು ಮಾಮು ಭಾಗವತರೇ ಸತ್ಯ ಪನ್ಪೆ ಯಾನ್ ಎಂಕ್ ಬೋಡದು ಮದಿಮೆ ಆತನಿ ಅತ್ತು ಮದಿಮೆ ಆದ ಆಂಡತ್ತ ಒಂಜಿ ವಾರ ಆಂಡಿ ಆ ಎಂಕ್ ಮದಿಮೆಗೆ ಈತ ಮಹತ್ವ ಉಂಡು ಗೊತ್ತಾಯ್ನೆ ಮದಿಮೆ ಆಯ್ನಿರ್ದು ಬೊಕ್ಕನೆ ಏರೆಗ್ಲ ಪನ್ನಿಯರೆ ಪೂತುಜಿ ದಾಯ ಪಂಡ ಪಂಡನ ಆಂಡ ವ್ಯವಸ್ಥೆಗೆ ಪೂರ ಇತ್ತದ ಕಾಲೋಡು ಬಂಗ ಆಪುಂಡು ಯಾನ ತುಲೆ ಸಮ್ಮಲೆಲ್ಲೆಗ್ ಮಾತ ಎಂಕಲ್ನ ಈ ಅಲಿಯ ಕಟ್ಟಡು ಮಾತ ಏತ್ ಮಹತ್ತರವಾಯಿನ ಸ್ಥಾನಮಾನ ಉಂಡು ಗೊತ್ತಾಯ್ನೆ ಎಂಕಲ್ನ ಅಪ್ಪೆಮ್ಮೆ ಇಜ್ಜೇರಿಂದ ಉಂಡದು ಅಪ್ಪೆಮ್ಮನ ಜಾಗನ ಜಿಂಜಾದಿನಿ ಏರಿಂದು ಪಂಡ ಎನ್ನ ಸಮ್ಮಲೆ ಆರ್ನ ಮಾರ್ಗದರ್ಶನೋಡೆ ಎಂಕಲ್ ಈತ ಬೊರ್ಲುಡು ಸುಖ ದಾಂಪತ್ಯ ಆಪುಣುಂದಾಂಡ ಸಮ್ಮಲೆಗ್ ನಮ್ಮ ತುಳುನಾಡು ಏತ್ತೊಂಜಿ ಮಹತ್ತರವಾಯಿನ ಸ್ಥಾನಮಾನ ಉಂಡು ಆವಡಿ ಬೊಕ ದೇವೆರ್ ಎಂದು ಪಂಡದು ಒಂಜಿ ಉಲ್ಲೇರತ್ತಿ ದೇವಿರ್ತೆ ಸಮ್ಮಲೆಂದು ಇಂಚನೆ ಬೋಲೆಂದು ಪಂಡೇರ್ದಾಂಡ ಐನ ಪಿರಾವುಡು ದೇವಿರ್ನ ಮಾರ್ಗದರ್ಶನ ಇಜ್ಜಂದೆ ಆಪುಂಡ ಆರಿಗೆ ಆತ ಮಹತ್ತರವಾಯಿನ ಗೌರವ ಕೊಡ್ತಿನಕ್ಲಿ ಎಂಕ್ ರಡಿ ಅಲ್ಲ ಆರ್ ಎಂಚಿನ ಬಂಡೇರ ಅಂಚ ಪಲ್ಲೆಗಂದು ಎನ್ನ ಬಡಿದಿನ ಯಾನ್ ತೂತ ಈರ್ ತೂತಾರ ಅಂಚತ್ತಿ ಯಾನ್ ಆಲೇನ ಪಿದಾಯಿಪುರ ದಿಂಜ ಕಡಪುಡ್ನೆಜ್ಜಿ ಕಡಪುಡ್ನೆಜ್ಜಿ ಆಲೆಗ್ ಈ ಗಾಲಿ ಜಾಸ್ತಿ ಹಾಕಣ ಆಪು ಜಾಲಿಗೆ ಅಂದ ಶೀತ ಶೀತಲ ಆಪುನು ಬೊಕ ಉಬ್ಬೆಸೆ ಒಂತೆ ಅವು ಬೊಕ ಮೂಳಿತ ಬೊಕ ಅಬ್ಬೆಸ ಆಪುಂಡು ಅವು ನಮ್ಮ ಪರಿಸರಗು ಒಗ್ಗಂದೆ ಅಲಂಚಿ ರಾತನೆ ಆತಿ ಅಪ್ಪೆ ಜೀವನ್ ಪಮಾರೆ ಪರಮೂಲ ಪರಪೊತ್ತ ಅವು ಬುಡೆದಿ ಅಣ್ಣ ಅವು ನಿಕ್ಲೆಗೆ ಅವು ಅಪ್ಪೆ ಲೆಕ್ಕ ಒಂಜಿ ದೇವರೇ ಅಲ್ಪ ಒಂಜಿ ರಾಶಿ ಮೂರ್ದು ನಾ ಕುಂಟು ಇರ್ದ ಒಂಜಿ ದಿನೊಟ್ಟು ಏತು ಜೊತೆ ಮಾಡುವರಿ ಮಾಲವೀಕ ಕುಲ್ಲು ಏರು ಒಂಜಿ ಮಾಲವೀಕ ಅಂದ್ ಮಾಲವೀಕ ಕುಲ್ಲು ಕುಲ್ಲು ಮಾಲವೀಕ ಅದೇ ಹೋಯ್ತು ಬರ್ಬುಡಿ ಅವ ಆರೇನ ಮಾಲು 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 ಬೊಕ್ಕ ಒಂಜಿ ಮಾಲು ಗಣತ್ ಕೊರ್ಸಾತಿಗೆ ವೀಕ ವೀಕ ಕುಲ್ಲು ಕುಲ್ಲು ದಾನೆ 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 ಬೊಬ್ಬೆ ಪಾಡೊಂದೇ ಬತ್ತಿ ಬೊಬ್ಬೆ ಮಾಡಂದೆ ಜೋಲ್ಲೇನೆ ತಾಯಿ ದೇವಿರಿ ಎಡನಿಡಿ ಕಾಂತದುಗೆ ತಾಯಗೆ ಕೀಚಿಗೆ ಆ ಆ ಮಾಯದ ಪಾತಿರಡು ಮಾಯದ ಪಾತಿರಡು ಕೆಲವನು ಆಯನ ಹುಡಿದಿರುವುದು ತಾಯಗ ದೇವಿರಿಗೆ ನಿಡಿಕಲ್ತರು ತಾಯಗಿ ಈ ಶಿಕ್ಷೆ ದೇವಿರಿ ನಿಕ್ಲೆ ಊಳ ಗೊತ್ತಾಯರೆಜ್ಜಿ ಎಂಕ ಅವು ಒಂಜಿ ಅರ್ಥ ಆಯ್ಜಿಯ ದಾಯ ಇಡೆ ಕಲಂದರ್ ಪಂಡ ಕಲಂದರತ್ ದಾಯ ಇಡೆ ಕಣತಾರ ಕಣತಾರ ಆನಿ ಈರ್ನ ಮಾಮಣ್ಣೆ ವೀರು ಬರ್ತದೆ ವಾ ಕೊಂಡಾಟದ ಪಾತೆರ ವಾ ನಮ್ಮನೆ ಮಾಯ ಮಲ್ತದ ಒಂಜಿ ಕೊಣದತ್ತಲೆಗೆ ಕೊಣತತ್ತಾರತ ಅಂದೆ ಈರೆಗಳು ಇನ್ನ ಮೆಗ್ಗೆಗಳು ಒಟ್ಟು ಮದಿ ಮೇನಂದ ಅಂದಪ್ಪ ಸಾಧಾರಣ ಏತು the ಸಮಯ ಇತ್ತಲ್ಲಿ ಇನ್ನ ಮೆಗ್ಗೆನ ಬಿಡಿದಿ ಆಲ ಅಪ್ಪೆಲ್ಲಾಗ ಪೋಪೆ ಬಂದ ಆಪೆಲ್ಲಾಗ ವಾಡು ಆಪೆದಿಲ್ಲಡೆ ವಾಡು ಇದು ಈ ಇಲ್ಲ ಕಣತ್ತಿನ ಏನಲ್ಲ ನಾಳೆಲ್ಲ ಅರ್ಜನಲ್ಲ ಒಟ್ಟು ಗದ್ದ ಅಂದ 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 ಅಂದ್ ಆಲ್ ದಾಯಿಲ ಕೊಂದು ಬಯಲು ಆಲ್ ಒಂಜಿ ಅಪ್ಪೆಲ್ಲಾಗ ಪೋದು ಬರ್ಪೆ ಅಂದ್ ಪೋಯಿನತ್ತ ಪೋಯಿ ನೀರಿನ ಮೆಗ್ಗಿ ಸರಿ ಜನ್ನಿಗೆ ಪೋಯಿನಿ ನಾನೆಲ್ಲ ಕೇಳಿ ಈ ಇಲ್ಲಲ್ಲಿ ಯಾನು ಒಡ್ತೇ ಬೆಂದದು ಸೊಂದುದು ಸಯ್ಯರಂದು ಇತ್ತನಲ್ಲ ಎನ್ನ ಮೆಗ್ಗಿ ಸರಿಜ್ಜಿ ಎಂದು ಏರು ಬಣ್ಣಿ ಏರು ಬಣ್ಣಿ ಸರಿ ಇತ್ತನ ಅಲ್ದು ಉತ್ತು ಜಲ ಆಲ ಅಪ್ಪೆಲ್ಲಾಗಂದು ಇದೆ ಪತ್ತನೇ ಬಿಟ್ಲಿಗೆ ಎನ್ನ ಮೆಗ್ಗಿ ಅಂಚ ಎನ್ನ ಮೆಗ್ಗಿ ಇಂಚ ಅಂತ ಪಟ್ಪರತೇರು ಬರಂದಿಪ್ಪರತ ಈ ರೋಜು ಭಾರಿ ಮಲ್ಲ ಗೊತ್ತದ ಇಲ್ಲ ಅಲ್ಲಗಳು ಎನ್ನ ಮಾಮಣ್ಣ ಎಂಚ ಸಮ್ಮಲ್ ಇಂಚ ಅಂತ ಮಾಡ್ಯಾರತ ಮದಿಮೆ ಮಲ್ಪುನಾಗ ಈ ಇಲ್ಲಡೆಗೆ ರಡ್ಡು ಜನ ಒಟ್ಟು ಪೊಗ್ಗುದ ಅಂದ ಅಂದು ಇತ್ತ ಯಾನು ಒರ್ತಿಯನ ರಕ್ಕ ಬರ್ರ ಇಪ್ಪು ನಮ್ಮ ಜನರಿನಿ ಬೆಂಬದು ತುಲ್ಪಿನ ಯಾನು ಮೂಳಿ ಇತ್ತನೆ ಬೈಪದಾಡ್ ಪಂದ ಅಪಗ ನಮ್ಮ ರಡ್ಡೇ ಜನ ತಿನ್ಪುಣ್ಣ ತಿನ್ಪುಣ ಆಯ್ಲ ತಿನ್ಪುಜನ ಇರ್ನ ಮೆಗ್ಗಿ ಅಂಚತ್ತೆ ಮಾಲು ಈ ಬರಿಯರೆ ದುಂಬು ಯಾನ್ಲ ಎನ್ನ ಮೆಗ್ಗಿಲ ಎಂಚ ಇತ್ತ ಅಂದ ಪಂಡ ಆ ಎನ್ನ ಮೆಗ್ಗಿಂದ ಯಾನು ಇನಿ ಊಟ ತೂತಿನೇ ಎನ್ನ ಬಾಲೆಂದೇ ಯಾನು ತೂತಿನೇ ಎಂಕ್ಲಿಗೆ ರಡ್ಡು ಮೂಜಿ ವರ್ಷಗು ಪ್ರಾಯೋಡು ಒಂಚೂರಿ ವ್ಯತ್ಯಾಸ ಇತ್ತನಂದ ಅಪ್ಪೆಮ್ಮೆ ಇಜ್ಜೇರಂದು ಪನ್ಪಿನ ಆ ಜಾಗೇನು ಯಾನು ದಿಂಜಾದಯಾಗ ದಾಯ ಪಂಡ ಆ ಶಾಲೆಗಳು ಎತ್ತೊಂದು ಪೋನಾಗ ಯಾನೇ ಕೈಟು ಬತ್ತಲು ಎತ್ತೊಂದು ಪೋತಿನೇ ಎಂಕ್ ಉಣ್ಯರೆ ಬಂಗ ಅಪ್ಪುನ ನಾಯನ ಬಾಯಿಗೆ ಯಾನೇ ನುಪ್ಪು ಕೊಡ್ದು ಸಾಕಿನೇ ಒಂಜಿ ಮದಿಮೇದಿ ಎನ್ನ ಬೊಡಿದಿ ಎನ್ನ ಇಲ್ಲಾಗ ಬತ್ತಾಳಂದು ಬಂಡದು ಎನ್ನ ಮೆಗ್ಗಿನ ಎನ್ನ ಬೊಡಿದಿ ದೂರ ಬಾಲ್ದ ಇನ್ನು ಕೇನು ನಂಚಿನ ಯಾನಿತ್ತೆ ದೂರಿಯನ ಅವು ಪಂಡೈ ಅತ್ತೆ ಪೂರ ಈರೆ ಅತ್ತ ಮಾತ ಈರೆ ಆ ಪದಲ ಇರ್ನವೆ ಅರ್ಥಲ ಇರ್ನವೆ ಇತ್ತ ಈ ಪದ ಎನ್ನ ಈ ಪದ ನಿನ್ನ ಯಾನ ಅರ್ಥ ಆತೇರು ಅರ್ಥ ಪಾತೆ ಯಾನ ದೂರ ನೆತ್ತು ಯಾನು ಪಡ್ಡಿ ಆಯೆ ಸರಿ ಇತ್ತದು ಆನ ಬುಡಿದ್ದಿ ಮೂಳೆ ಇತ್ತದು ಬೆನೊಂದಿತ್ತು ಅಲ್ಲ ಯಾನು ಒರ್ತಿ ಬೆದ್ದದು ನೀವು ರರ್ಜನ ತಿನಿಯರ ಬರ್ಪಣ ಏತು ಸರಿ ಇದು ನ್ಯಾಯನ ಒಂಜಿ ಲೆಕ್ಕ ಬರ್ಲಿ ಆಲೋಚನೆ ಅಲ್ಪುಲೆ ಕರೆಕ್ಟ್ ತುಂಬೋಡು ಮೆಗ್ಗಿ ಅಮ್ಮೆ ಜೋಕುಳು ಮಿಗ್ಗಿ ಬಂದು ಬಲಗ ಪೂರ ಬೋಡು ಏಪ ಬೋಡು ಎಂಚ ಬೋಡು ಆಗಬಿಡಿದ್ದಿಜ್ಜ ಆಯನೊಂಜಿ ಅಂಗಿ ಗುಂಟ ಅರ್ಧರಲ್ಲ ಪೂಜ ಮುಳ್ಳು ದಾನೆ ನಾನ್ಲ ಎಲ್ಲಿಯ ಬಾಲೆನಾ ಮದಿಮೆ ಆತನತ್ತ ಆಯನ ಬಿಡದಿ ಒಂಜಿ ಕುಂಟ ಅರ್ಧದ ಒಂಜಿ ಮುಳ್ಳು ದಾನೆಲ್ಲ ಇತ್ತನೆ ಮಲ್ತೊಂದು ಇಪ್ಪೊಲೆತ್ತ ಪೂಜವು ಈ ಪನ್ಪಿನಿ ಮದಿಮೆಗ್ ದುಂಬು ಇತ್ತಿಲೆಕ್ಕ ಮದಿಮೆ ಆಯ್ನೇರ್ದು ಬೊಕ್ಕ ಉಪ್ಪೆರೆ ಬಲ್ಲಿಂದು ಪನ್ಪಿನ ಈ ಅಂಚತ್ ಜವಾಬ್ದಾರಿ ಬೋಡು ಇದು ಯಾನ್ಲ ಅಪ್ಪಿಲ್ಲಡೆಲ್ಲ ಕೊಂದು ಪೀರು ಬರ್ಪರ ಮುಳಿ ಈತು ಮಾತ ಆಸ್ತಿ ಬದುಕಿನ ಮುಳು ಏರು ಬೆನ್ಪುಣಿ ಯಾನೆ ಬೆನೋಡತ್ತಿ ಅಂದ ಆತ ಜವಾಬ್ದಾರಿ ಆಗಿಜ್ಜ ಒಂಜಿ ಪುಲ್ ಲಕ್ಕುಡಿ ಒರ್ಬರೆ ಪತ್ತು ಪತ್ತಾರೇಕು ಬರ ಲಕ್ಕುಡಿ ಜವಾಬ್ದಾರ್ದ ಸಂತಾನಜ್ಜಿ ಯಾನಂದಿ ಮುಕ್ಕಳಿಗೆ ಬೇರೆ ಕಡ್ಡನೆ ಇಂಚ ಬೈಪಾದ ಮಾಡುಡೆ ಆಯಾಗಲ ಬೈಪಾದ ಮಾಡುಡು ಕೂಡ ಆನೊಟ್ಟು ಕೆಲವು ಪಡರ್ಲು ಬರ್ರೊಡ್ಡು ಇನಿ ಆಟ ಓಪೆ ಇನಿ ಹೊಡೆದಾಟ ಓಪೆ ಇನಿ ಆಡೆಗೆ ಓಪೆ ಮದಿಮೆ ಓಪೆ ಅಂದ್ ಆನೊಟ್ಟು ಕೆಲವು ಬರ್ಪ ಮಾರಿಲ್ ಬೇರೆಗೆ ಪಂಡದ ಭಾಷೆ ತಯಾರಜ್ಜಿ ಬೇರೆ ಮಿಗ್ಗಿ ಮಿಗ್ಗಿ ಆಡು ತಿಂದಿನ ಬಟ್ಟಲ ದಿಕ್ಕು ಇನಿ ಐಲ್ನ ಯಾನೇ ದಿಕ್ಕದು ಸೈಯೋಡು ಯಾನು ಬಣ್ಣದ ಎಂಚೆತ್ತೆ ಉಚ್ಚಿದಿಪ್ಪುನಗ ಜನ ಬರ್ತೆ ಓ ದೇವರ ಪಂಡ ಒಂಜಿ ಒಂಜಿ ಅಂಗಿ ಗುಂಟ ಅರ್ಧೋನೆಲ್ಲ ಜಾಯ್ದಾನೆ ಎಲ್ಲೇ ಬಾಲೆನೆ ಗೋಣ ಸಂಕರೆ ಯಾಂದಾಯ್ತ ಮುಳು ಚಾಕರಿಗೆ ಬರ್ತದ ಯಾನ್ ನಾಲ್ಕು ಜನ ನಡುಟ್ಟು ಅಲ್ಪ ಹಿರಿಯಾಕ್ಲು ಇತ್ತದ ಹಿರಿಯ ಕರಿಮನಿ ಕಟ್ಟದ ನೆನ್ಪುಂಡತ ಯಾನ್ ಮಲ್ಪುಡ ಪತಿ ಇಲ್ಲಲ್ದ ಬೇಲೆ ಮಲ್ಪೊಡು ಕಡ್ಡನ ಸೇವೆ ಮಲ್ಪೊಡು ಮೈತ್ರನ ಸೇವೆ ಮಲ್ಪೊಡ್ದ ಲಜ್ಜತ್ತ ಮದಿಮೆ ಆತನತ್ತ ಇತ ಬೊಲ್ಲ ಎಲ್ಲಿಯ ಬಾಲೆ ಮದಿಮೆ ಆತಜೆ ಮದಿಮೆ ಆಯಿ ಬುಕ್ಕಾಲಿಗೆ ಬತ್ತನಾಲ್ ಸರಿ ಮಲ್ಪಾಲು ಆಂದಿತ್ತನ ಸರಿಯಪ್ಪ ಮಾಲು ಜೋರು ಓಡೆ ಮಾಲು ಅತ್ತೆ ಜೋರು ಜೋರು ಬಾತೆ ರೋಡ್ಚಿ ಜೋರು ಬಾತೆ ರೋಡ್ಚಿ ದಾಯ ಬಣ್ಣ ನೆರೆಕರೆ ತಕ್ಕಲು ಪೂರ ಕೇಂದ್ರಂದ ಮದಿಮೆ ಆಯ್ನೇರ್ದು ಬೊಕ್ಕ ಮುಕ್ಕಲ್ನ ಇಲ್ಲದ ಅನ್ನ ಗಡಿಬಿಡಿ ಆತನ ದೇವರೇ ಮಾತೇರ್ನ ಇಲ್ಲದಲ್ಲ ದೋಸೆ ಹೊಟ್ಟೆಲಿ ನಮ್ಮ ಇಲ್ಲದ ಕಾವಲಿ ಹೊಟ್ಟೆ ಆತದ ಅದು ಸರಿ ಮಲ್ಪುಳೆ ವನ್ಬಿನಿ ಯಾನ ಯಾನ ಸೊರೆಯರ್ ಸೈನೆ ದೆಟ್ಟತ ಕೋಪಡತ್ತ ಎಂಕ ಅರ್ಥ ಬೇಜಾರಾಪುಡಿ ಎಂಕ ಅರ್ಥ ಆಪುಂಡು ಅಂದ ಎಲ್ಲೆ ವಿಷಯನ ಮಲ್ಯಾಲ್ ಪೊಡ್ಚಿ ಯಾನ ಇದು ಒಂಜಿ ಪ್ರಶ್ನೆ ಇತ್ತೆ ನಿಕ್ಲು ಲಕ್ಕೆರದು ಲಕ್ಕು ಎಲ್ಲ ಲಕ್ಕದು ಇಲ್ಲ ಅಡ್ತದು ಒಚ್ಚಿದು ಆ ಪಾತ್ರ ಬುರ ದಿಕ್ಕದು ಐಡ್ದೊಕ್ಕ ಜಾಲ ಅಡ್ತದು ನಿಕ್ಲೆಗ್ ಬಂಜಿಗ್ ಬೋಡಾಯ್ ನಿನ್ ಬೇಯ್ಪಾದ ಬಾರ್ದು ಯಾನು ತಿನ್ನಗ ಮಧ್ಯಾಹ್ನ ಮಧ್ಯಾಹ್ನ ಇಚ್ಚಿನಿ ಬೊಲ್ಪುದ ಪದ್ರಾಡಾರೆ ಆಪುಂಡು ಮಧ್ಯಾಹ್ನದಲ್ಲ ಬೊಲ್ಪುದಲ್ಲ ಒಟ್ಟಿಗೆ ಅವು ಆಂಡ್ ಎಂಕೇತ್ ದೋಸೆ ನೀರ್ ದೋಸೆ ಅಂದ್ರೆ ಒಂಜಾರೆ ದೋಸೆ ನಿಕ್ಕ ನಿನ್ನ ಈ ಸರ್ರೋಗ ಒಂಜಿ ದೋಸೆನೆ ಯಾವು ಈರೆಗ ಅವು ಬೋಡ್ಚಿ ಏತು ನಾನು ಲೆಕ್ಕ ಏನಾತು ಒರಿಯು ಆಂಡ್ ಆಂಡ್ ಐಡ್ದೊಕ್ಕ ನಿಕ್ಲು ಬೇಲೆ ಬಾಯಾರ ಬೇಲೆಗೆ ಬಾಯಾರು ಐಡ್ದೊಕ್ಕ ಮಧ್ಯಾಹ್ನಕ್ಕೆ ಬೇಯ್ಪಾದ ಬಡ್ಡು ಐಡ್ದೊಕ್ಕ ನಿಕ್ಲ ಬಂಡಾರ ರಡ್ಡು ಮುಜ್ಜನತ ಕುಂಟುನ ಅರ್ಧದು ಈರ್ನ ಮಾಮಣ್ಣೆ ಬತ್ತಿನ ಅರ್ನಾಲ್ ಒಂಜಿ ರಾಸಿ ತಿಪ್ಪುಡು ಐನೇ ಪೂರ ಅರ್ಧದು ನುಂಗಾದು ಐನೇ ಮಾಡಿತ್ತದು ಐನು ಕೊಂಡು ತಲ್ಪ ಅವಳು ತಿಗಲ್ದಾಟದಿ ಆ ತನಕ ಬಯ್ಯದವು ಸರಿ ಅಂಡ್ ಬಯ್ಯಾದ ಬಯ್ಯಾಪು ಜಾತೋಡ್ತು ಬರ್ಪಿ ಓ ಬೇರೊಂಜಿ ಮಿಗ್ಗನ ಅವಸ್ಥೆದು ಓಡು I ಬೇಜಾರತಿ ನಡಪುನ ಘಟನೆ ಮನ್ಪುಡು ಆಯ್ ಬರ್ಪುಡು ದಲ್ಲ ನೀವು ಅಗರ್ ದೆಪ್ಪೆರ ಬತ್ತದು ಬೇಲೆ ಹೋದು ಬತ್ಲೇಕ ಅತಿಗೆ ಅಂಗಿ ಉಂಡು ಅತಿಗೆ ಬಟ್ಟಲ ಉಂಡು ಯಾಂದನೆ ಕಿರುಕುದಲ್ಟ ದೀಪನ ಈ ಮೆಲ್ಲ ಒಯ್ಪು ನಿನ್ನ ಎಕ್ಕು ಅಂತ ಎಪ್ಪುನು ಸುಂಕ ಪೋನದ ಕೇಳದು ಕೂಡ ಅಧಿಕಾರಡು ಎಂಕ್ ಎಂಕ್ ಸತ್ಯ ಅಲ್ಪ ಓರೋರ ಎಂಕ್ ಕಂಡ ನೀರು ದೇವತಾಪಜಿ ಪಂಡ ಮೂಲ ರಡ್ಜಂತಲ ಅಧಿಕಾರಡಿ ಬರ್ತದೆ ಅತಿಗೆ ಏನ ಲುಂಗಿ ಉಂಡು ಅತಿಗೆ ಎನ್ನ ಪರ್ಪುಣ ಉಂಡು ಪರ್ಪುಣ ಮರ್ದು ಕೂಡ ಆಂಡ್ ಅರ್ಧದ ಪಾಡ್ದ್ರ ಮಾರಾಯ್ನು ಇದು ಮುದ್ದೆ ಮುದ್ದೆ ಆಗ್ತದೆ ಎಕ್ಕಿನ ಆಟೋಗು ಬಾಯಾರುಂಡು ಐಕೊಂಜಿ ಬೆಚ್ಚ ಬೆಟ್ಟಿಗೆ ಬಾರ್ದು ಒಯ್ಪುಳೆ ದಾಯ್ ಐಕ್ ಬೆಚ್ಚೆ ಬೆಟ್ಟಿಗೆ ಬಾರ್ದು ಒಯ್ಪುಣು ದಾಯಿ ಜೆಪ್ಪುನಗ ತಲೆಂಬುದು ಆಯ್ತದ ಇದಾಯ್ತು ಮೇಲ್ದು ಜೆತ್ತಣ್ಣ ನಾವು ಒಂಜಿ ಬೇಲೆ ಒರಿಯುಜ ಲೆಗುಲು ರಡ್ಜಲ್ಲ ಒಂಜೇ ತಲೆಂಬುಡು ಬೋಂಡ ಕುಲೋಲ್ನೆ ಎಂಕ್ ಬೇಜಾರಿಜ್ಜಿ ಆಂಡ್ ಈತು ಪುರ ಅಂಡ ಅಲ್ಪಾಡ್ದು ಕಣಿಗ್ಲ ಮಧ್ಯಾಹ್ನ ಬಗಿದು ಬಯ್ಯಾಗುಂಬಿಯ ಬತ್ತೆ ಆಯ್ ಪೋಪುಣದು ಓಡೊಂಜಿ ಪುಗೇಲು ಗಿಂಚ ಒಂಜಿ ಚೀಲ ಮಾಡೊಂದು ಬಿಯ ಬಾರಿ ಮಲ್ಲ ಸೇನೆರ್ ನಮ ಗೆದ್ದೆಲ್ನೋಡು ಆ ಆಯಗೊಂಜಿ ಲಾಲ್ ಜನ ಜವಾನಿ ರಾಯನೊಟ್ಟುಗು ಅಲ್ಪ ಆಟಡ್ದು ಬಲ್ಪನೇ ಮಂಡು ದಯಗ ವಾರ್ತೆ ಊರುದು ಬರ್ಪ ಆಂಡೆ ಐದು ಕತ್ತಲೆಗ್ ಈರು ಉಂಡು ಜೆಪ್ಪೋರ I ಪತ್ತು ಪದ್ರಾಡಕ್ಕೆ ಪತ್ತು ಬಾಕಿಲು ಬೊಟ್ಟು ಉಂಟು ಎಂಗ್ ತಿಗಲೆ ದೊಂಕುಲೆ ಸತ್ಯಲ ಬಾಕಿಲ್ ಎತ್ತನೆ ಮ್ಯಾ ಕೂಡ ಉಣಿಯರ ಬಲಸೋಡು ಅವು ಕೂಡ ಕಜಿಪು ಅರತ್ತನ ಬುಜಿ ಬೆಚ್ಚೆಂಚತ್ತಿಗೆ ಎಂಚ ಉಡುಪುಣೆ ಮುಗುಲೆ ನಿಗಲೆ ಸಣ್ಣ ಲೆತ್ತಿಗೆ ಅಲ್ಲಿ ಏನಾಡ್ದು ಏಪಲ ಮಾಲು ಒಂಜಿ ವಿಚಾರ ಪನ್ಪೆ ನಿಖಲು ಲಕ್ಕೆರೆ ದುಂಬು ಯಾನ್ ಇಲ್ಲದ ಬೇಲೇನು ಮಾತ ಯಾನ್ ಉರ್ತಿಯ ಮಲ್ಪೊಡುಂದು ಅವು ಈಂದತ್ಯ ಪ್ರತಿ ಇಲ್ಲದ ಗೃಹಿಣಿಯರ್ನ ಧರ್ಮ ಅವು ಅಲ್ಲ ಕಂಡನಿ ಜೋಕುಲು ಮತ್ತ ಲಕ್ಕೆರೆ ದುಂಬು ಇಲ್ಲದ ಪ್ರಾತಃ ಕಾಲೋಡು ಓ ಮಾತ ಬೇಲೆ ಮಲ್ಪೊಡು ಅವೇನು ಮಾತ ಮಲ್ತದ ಕಂಡನಿ ಲಕ್ಕೆರೆ ಅನಗ ಪೂರ ತಯಾರು ಮಲ್ಪೊಡು ಕರ್ತವ್ಯ ಬೊಡೆದಿಯಲ್ನ ಧರ್ಮ ಕರ್ತವ್ಯ ಇನ್ನು ಮೆಗ್ಗೆಲ ಬಿಡಿದಿಗ ಕರ್ತವ್ಯ ಜಬಳು ಓ ಅವಳು ಊರು ತತ್ತದ ಕೂಡ ಧರ್ಮರಾಯಲಕತ್ತು ಉಪದೇಶ ಆಲ್ಪಡೆ ಈ ಪಾತಿರ್ನು ಎನ್ನ ಮೆಗ್ಗಿಯಾಗ ಕೇಂದ್ರ ನಾಯ ಮನಸ್ಸಿಗೆ ಬೇಜಾರ ಬೇಜಾರ ನಾನು ಇಲ್ಲ ಕೇಳ್ದಿಜ್ಜಿ ಸಮಾಧಾನ ಯಾನೆ ಆನ ಲೆತ್ತದಕ್ಕೆ ಏನು ಎತ್ತ ಬಾತೇರೋಡು ಬಲ ಒಲ್ಲ ಆಯನವರ ಸಮಾತು ಉಲಗೆ ಒಂಜಿ ಬೊಡೆದಿಯಲ್ಲೇನ ಅಪ್ಪೆ ಇಲ್ಲಗ ಕಡಪುಡಿ ಸಾತಗ ಒಂಜಿ ಕಂಡನಿಯೇನೆ ಏತು ಕುಸಿಟ್ಟುಳ್ಳೆ ಬಂದು ಅಂತುದು ತಾಯ ಪೇಟದಿಂದುಲೆ ರಾಜಸ್ಥಾನದ ಮಂದಿರಿ ವಾರನೆ ಕುಸಿಟ್ಟು ಬತ್ಲೆಗ ಬಾರ್ಪಣ ಅನ್ನೆ ಮುರನಿ ಬಂತೆ ಇಂದು ಅಂದು ಎಂಕ್ ಅಂಚ ದಾನೆ ಅಲ್ತೋ ಇಂತಾಯಿ ಯಾನ ಇತ್ತಣ್ಣ ದಾನೆ ವಿಷಯ ಒಂಜಿ ಸುತ್ತು ತಿರ್ಗೊಂದು ಹೊರ್ಕೊಂಡು ಪೋಯಿ ಬೊಡೆದಿನ ಅಪ್ಪೆ ಇಲ್ಲ ಕಡಪುಡಿ ಅಂದೆ ಅವೆಂಜನ ಕಿರಿಕಿರಿ ಆತನಿಗೆ ಆತ ಮುಕ್ಲಿ ಮುರನಿ ಅಂದ ಅಲ್ಲಿ ನಾನು ಬರ್ಪುಜ ಅಂತಲ್ಲ ಒಂಜಿ ಒಂಜಿ ನಾಲೈನ್ ತಿಂಗೊಲ್ಲ ಅಂಡತ ಆಯ್ತ ಮಕ್ಕಳು ಇಂಚಿನ ಕಿರಿಕಿರಿ ಮಲ್ತೊಂದಿರ್ಗೆ ಯಾನ್ ಬೊಕ್ಕಲ ತೀರ್ನಾಥ್ ಬಂಡೆ ಅಲ್ಪ ಬೋಡ್ಚ ಅವು ಅತ್ತಿಗೆಂಡ ಏತು ಪ್ರಾಯಡ್ಲು ಮಲ್ಲಾರತ ಅವಂತೆ ಸುಧಾರ್ತೊಂದು ಪೋಡು ಅಪ್ಪೆಗೆ ಸಮಾನ ಅಂದ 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 ಅತ್ತೆ ಇತ್ತೆ ಯಾನೇನಿದ್ದೀನಿ ಎಂಚ ಬಂಡ ನಿಕ್ಕಲ ನಿನ್ನ ಬೊಡಿದಿಗಲ ದಾದನ ಉಲಾಯಿರ್ದು ಉಲಾಯಿರ್ದು ಆದ ಅಲಪ್ಪೆ ಯಾನಿತ್ತೆ ಪೋಪುಜ ಯಾನ್ ವಾರ ವಾರ ಪೋದ ಅಲ್ಪ ಅತ್ತಿಗೆಗಲ ಆಯಗಲಟ ಅತ್ತೆ ನೀರು ಪಡ್ಡ ಪೊಣ್ಣ ಗೊಂಜಿ ಬೊಲ್ಪು ಬೇಗ ಲಕ್ಕೊಡು ಆ ಬೇಗ ಲಕ್ಕದ ಇಲ್ಲದ ಬೇಲೆ ಆಲ್ಪಡು ಬಲಿಗ್ ಬಾಕಿಲ್ಗ್ ದುಂಬು ಮುನ್ನೆಟ ಬಲ್ಲಕ್ಕು ಜಾಲ್ ಐನೊಂಜಿ ಯಾನೊಂಜಿ ಯಾನೊಂಜಿ ಎನ್ನ ಮಿಗ್ದಿ ಅಂದ ಅಲಿತ ಇಲ್ಲ ಬೇತೆ ಬೇತೆ ಆಡು ನಿಕ್ಲು ಒಂಜಿ ಅಮ್ಮೆನ ಜೋಕುಲ್ದೆ ಅಪ್ಪ ಯಾನ ಎನ್ನ ಅಪ್ಪನ ಮಗಳ ನೆನ್ಯೊಚ್ಚಿ ಈತೊಂಜಿ ಬೊಲ್ಪು ಬೇಗ ಲಕ್ಕೊಡು ಮಗ ಯಾನೊಂಜಿ ಬಾಲೆಗ ವಲ್ಲೆಗ ವಡ್ಡಿ ಆ ದೇವೇರೆ ದೊಂಕುದಾರ್ಗೆ ಓಲು ದೊಂಕುದಿನಿ ಯಾನಾಲು ಆಲು ದೊಂಕಿ ಅಲ್ಲ ನಾವು ಪೂರ ಕಾಯುವ ಯಾರು ದೊಂಕುನ ಓಟೆಗ್ ಆಲೆಂಚಲ ಬಂದು ನಂಬು ಬಿಲ ನಂಬಿ ಅತ್ತ ಅವು ಬೇಜಾರಾಪಡಿ ಯಾನ್ ದಾನೆ ಮಲ್ತೆ ಅಲ್ಪ ಸೀರೆ ಇಂಚ ಅಕ್ಕಡ್ದು ಇತ್ತದೆ ಐದು ದೇತೊಡ್ರೆ ನಾನು ಅಲ್ಲಿ ಲಕ್ಕಡ ಉಪದ್ರ ಇಂಚ ಮಲ್ತೆ ತೊಂಡಿ ಜಾರ್ದು ಕಾರ್ ಒಂಚೂರು ತಾಗಡ್ರು ಆಡಿ ಯಾನ್ ಅಪ್ಪೆತ್ತ ತಕ್ಕಂಡ ಅಪ್ಪೆಗೆ ಸಮಾನ ಆಯ್ತು ನೀನು ವಿಷಯ ಎತ್ತಿಂದಾನೆ ಅತ್ತಿಗೆ ದಾಲಜ್ಜಿ ವಿಷಯ ಮಂದರು ಪಣು ಇಲ್ಲದ ಖುಷಿ ಟುಪ್ಪುನೆಗೆ ಎನ್ನ ಬುಡಿದಿಗೆ ತುಯ್ಯಾರ ಆಪುಜ ಈರ್ ಪೊಕ್ಕಳ ಜೆಲ್ಲ ಎನ್ನ ಮಿತ್ತುನ್ನಾಲ್ ಬಚ್ಚೆ ನಮ್ಮ ಇಲ್ಲದ ಉಲಾಯಿ ಆಪಿನ ವಿಷಯ ಪಿದೈದಕ್ಲೆ ಎಂಚಿಲ ಆಂಡ್ರಿಂದ ನಕ್ಕ ಮದಿಮೆ ಆಂಡ್ ಮದಿಮೆ ಆಯ್ಬೊಕ್ಕ ನಂಗೆ ರಡ್ಡು ಜನಕ್ಲ ಈ ಇಲ್ಲದ ಜವಾಬ್ದಾರಿ ಉಂಡು ಲೆಕ್ಕ ತುಲ ಇತ್ತೆ ಯಾನ್ ಪಿದೈಡ್ ಬೆಂದದ್ ಬತ್ತ ಇಲ್ಲ ಪೂರ ಕಣತ್ತದ ಬಾಡುವೆ ನಿಕ್ಕಲ ಮದಿಮೆ ಆತನ ನಿಕ್ಕಲ ವರ್ತಿ ಬುಡಿದಿ ಯಾಲ್ನ ಕಣಪೆತ್ತೆ ಅನ್ನ ಕಾಜಿಪುಗು ಕಣಪೆ ಕೆಲವು ಸರ್ತಿ ಬಣ್ಣಗೆ ಎಂಚೆಂಜಿನ ಬೋರ್ಡ್ ಪಾತೊಂದು ಬರ್ಪೆ ಕಣಪೆತ್ತೆ ಅಲ್ಲ ಆಲ್ ಪನ್ಪಿನ ಎಂಜಿನ ಅಂದ ಬಂದ ಯಾನೇತು ಕಣಪೆ ಆಲ್ ಪನ್ಪಾಲ್ ಆಲ್ ಪನ್ಪಾಲ್ ಗಡಿ ಗಡಿ ಏನಾನ ಆಂಡ್ ಬೊಡ್ಚಿ ಎನ್ನ ಭಾವನೆ ಅರ್ಥ ಮಾಡ್ತೋನು ತುಲ ಯಾನಿ ಏತು ಬೆನ್ಪೆನ ಅದೇ ಬೆನೋಡು ಇಂದು ರಡ್ಡು ಜನಕ್ಲ ನಂಕೆ ಇಲ್ಲುಪ್ಪುನು ಅಂಚದಪ್ಪುನು ಈಲವಂತೆ ಬೆಂದದು ಕಣ ಅಣ್ಣ ಬುಡದಿನ ಪಾತೆರ ಕೆಂಡಿದು ಗಿಲ್ಚಲ ಪಣುವನದಾಯಣ್ಣ ಅಣ್ಣ ಅಣ್ಣ ಈ ಎಂಚಿನ ಈ ಯಾರನ್ನ ಅತ್ತಿಗೆನ ಬಾತರಿಗೆ ಈ ಎಂಚಿನ ಬಾತಿರ್ನಿ ಪಕ್ಕಡೆ ಅತ್ತಿಗೆ ನಿಕ್ಕ ಅತ್ತಿಗೆ ನಾನು ಎಂಕ್ ಬುಡಿದಿತ್ತು ಇಂದ ತೂಲ ಅಣ್ಣ ಮುಲ್ಪತ್ತೆ ಎನ್ನ ಬುಡಿದ್ದಿಲ್ಲ ಅಕ್ಕೊಂದು ಅಪ್ಪೆಲ್ಲಡೆ ಪೋಯರ ಕಾರಣ ಬೇರೆ ಮುಕ್ಳಿಗೆ ಎಂಚಿನ ಕಿರಿಕಿರಿ ಆತನಿಗೆ ಬೇರೆ ಆಳು ಪತ್ತನ ಸರಿಯಾಗಿ ಮುಟ್ಟನ ಸರಿಯಾಗಿ ಇಂದು ಬೊಲ್ಪುಡ್ದು ಬಯ್ಯ ಮುಟ್ಟಲ ಬೊಬ್ಬೆ ಆಡೊಂದಿತ್ತನ ಏರಾಲ್ನ ಉಂತೋಡ್ಚ ಎಂಕ್ಲ ಗೊತ್ತುಂಡು ಎನ್ನ ಬುಡಿಯದ್ದಿ ನಿಕ್ಕು ಬೇರೆ ಬಂಡದ ಗೊರ್ನ ದೆಚ್ಚ ಬಂಡದ ಗೊರ್ತಲ್ಲ ಯಾನ ಎನ್ನು ತಾಳೆ ತರಕ್ಕದೆ ತೊಂದುಜಿ ಅಣ್ಣ ಬನ್ನಾಗ ಈ ಏಪಲ್ ಉಂಡತ ಎನ್ ಸೀದ ಉಂಡು ಎಂಜಿ ಬುಡಿಯದ್ದಿ ಗುಲ ಮಲಕ ಮಲ್ಪೆರಲ್ಯ ಆರು ಪನ್ನೆನು ಮಾತ ಕೇಂದು ಇಂದ ಯಾನೆಲ್ಲ ಇಲ್ಲಡೆ ಬರ್ಪುನ ಇತ್ತೆ ಒಂತೆ ಒಂತೆ ಕಮ್ಮಿ ಮಲ್ತನ ಕಾರಣ ಲವ್ವಿ ಆರು ಎಂಚಿನ ಪೇರಿಂದಲ ಎಂಕ್ ಗೊತ್ತುಂಡು ಗಂಜಿ ವಲಸದ ಗೊರ್ನಗಲ್ಲ ನೇರೊಂದು ಉಪ್ಪೇರಿ ಅಲ್ಪ ಎಂಕ್ ಕೇನುಂಡು ಗೊತ್ತುತ್ತದಲ್ಲ ನೇರೊಂದು ಉಪ್ಪೇರಿ ಬೋ ಎಂಕ್ ಗೊತ್ತಾವಡು ಬಂಡದಲ್ಲ ನೇರೊಂದು ಉಪ್ಪೇರಿ ಐಕ್ ಬಡದು ನಿಕ್ಲ ಆರು ಈ ಎಣ್ಣ ಅಣ್ಣೆ ಆರಿತ್ತೆ ಅತ್ತಿಗೆ ಬಂಡೆ ಅಪ್ಪೆಲಕ ಐಕ್ ಬಡದೆ ಮನಿ ಪಂದೆ ಕುಳ್ಳಿದೆ ತೂಳೆ ಅಣ್ಣ ಯಾಲ್ನ ಇತ್ತೆ ಇಂಚನೆದಲ್ಲ ಮುಲ್ ಪಪ್ಪುಜಿ ಯಾಲ್ನ ದಾಯ್ತ ನಂಜಿ ಸರಿಗಟ್ಟಾಡ ಜೆಲ್ಲೆ ಬೇಲೆ ಮಿನಿ ತೂದು ಯಾಲ್ನಂತೆ ದೂರ ಪೋಪೆ ಈ ಇತ್ತೆ ಮತ್ತೆ ಪೊಕ್ಕಡಿರ ದಾಯತ್ತೆ ಗಣ್ಣ ಆರ್ನ ಮತ್ತೆ ಪಾತೆರೆ ಬುಡದಿ ಪಾತೆರೆ ಸರಿ ಹೆಚ್ಚಿನ ಸರಿ I ಬಣ್ಣ ಎಲ್ಲ ಬುಡಿದಿ ಪಟ್ಪಾಲು ಯಾನಕ್ಕೆ ಎದ್ದಿಜಿ ಅಪ್ಪ ಈರು ಬುಡಿದಿ ಗುಲಾಮಿನ ಈರು ಯಾನ ಪಲ್ಲೆಕ ಇಪ್ಪುಣ್ಣ ಈರಿಗೆ ದಾಲ ಸೊಂತಿಗೆ ಇಜ್ಜ ಅತ್ತೆ ಈರು ಇಂಚ ಇತ್ತಿದೆ ಈತ ರಾಪರ್ ಮಾರಿ ಈರಂತೆ ತೋರತ್ತದ ನಂಜೆ ಎಂಚಿನ ಬಾತೇನೆ ಬಕ್ಕಡಿಲ್ಲ ಏಪಲ ಮಣಿಪಂದಗಳು ಬಂದು ಒಟ್ಟಾರೆ ಬಾತೇನೆ ಒಟ್ಟಾರೆ ಈರೆ ಬಾತೇನೆ ಮುಖೇರು ಬಾತೇನೆ ಕಂಡನೆ ಅಂದ ಇದೇ ಮುಟ್ಟ ಯಾನೆ ಅಂದ ಅಂದ ಅಂದೆ ಆ ಯಾನಮ್ಮನೆ ಬಾಯಿಗೆ ಬಾಯಿ ಬಾತನದುಲ್ಲೆ ಬಾಯಿಗೆ ಬಾಯಿಗೆ ಬಾತನ ತನ್ನೆ ಮಣಿಪಿ ಜಂಡ ತೀರ್ಲ ಬಾರಿ ಬಾತನ ಅಲ್ಲ ಇಡಿ ಇತ್ತ ಯಾನ ಎದುರು ಎನ್ನ ಕಣ್ಣೆದುರುಡೆ ತುಯ್ಯೆ ಎಂಚಿನ ಎನ್ನ ಬುಡೆದ್ಯಾಳು ಅಂದ ಎನ್ನನ್ನು ನಂಬುದು ಎನ್ನ ಇಲ್ಲಾಗ ಬತ್ತಿನಾಳು ಈ ಎನ್ನ ಮೆಗ್ಗಿ ಎನ್ನ ಮೆಗ್ಗಿ ನಿಕ್ಕ ಅಪ್ಪೆಗೆ ಸಮಾನ ಆಳು ಈ ಆಲೆಗೆ ಎನ್ನ ಎದುರುಡೆ ಇಂಚ ಪಾತೆರ್ನಾಯೆ ಪಿರಾವ್ರದ್ದು ದಾದ ಪಾತೆರೆ ಅಂಚೆ ಅಂಚ ಅತ್ತನೆ ಅಂದಳ ಪಾತೆರ್ ಪಾತೆರ್ನ ನಿಕ್ಕ ಅವಕಾಶ ಇಜ್ಜಿ ಈ ಮೂಲುಂತೆರ ಬಲ್ಲಿ ಮೂಲುಂತೆರಲ್ಲಿ ಉಂಡು ನಿನ್ನ ಅಧಿಕಾರ ಎಂಕ್ಲಜ್ಜೆ ಇಲ್ಲ ಮುರಾಣಿ ಬತ್ತನ ರೀತಿ ಪಾತೆರ್ನ ಮುರಾಣಿ ಬತ್ತ ಮುರಾಣಿ ಅಂಚೆ ಮುರಾಯಿ ಬಂಡ್ರೆಜ್ಜಿ ಯಾನ ಬೈತೊಂದು ಅತ್ತನತ್ತು ಅಂದೆ ಅಲ ಅಲ ಅಂಚೆ ಎನ್ನ ಬುಡಿಯದಿಲ್ಲ ಬೈತೊಂದು ಬತ್ತನ ತೀರ್ಪು ಕಾಲಿಗೆ ನಿನ್ನ ಬಡಿಸಿಲ್ಲ ತೊಂದು ನಿನ್ನ ಪಾತೆರ ಕೇನಂದೆ ಸೀದಾ ಅಪ್ಪೆಲ್ಲ ಬೋದು ಕುಳ್ಳುದತ್ತ ಎನ್ನ ಪಾತೆರ ಕೇನಂದೆ ಯಾನೆ ಮಂತ್ರಿ ಬೋದಲ್ಪ ಕುಳ್ಳುಲ್ಲ ಆಲ ಅವಳು ಕುಳ್ಳಿ ಆಲ್ದಂಡ ಈ ಲಾಲ್ನೊಟ್ಟಿಗೆ ಬೋದು ಅವಳೆ ಕುಳ್ಳುಪು ಮೂಲುಂತೆರ ಬಲ್ಲಿ ಯಾನು ಪಣೊಂದುಲ್ಲೆ ಈ ಮೂಲು ಉಂತೆರ ಬಲ್ಲಿ ನಿನ್ನ ಫಲಯ ಪನ್ಪಿನಿ ಯಾನು ಈ ಅಂಚಿನ ಪಕ್ಕಡೆಲ್ಲ ಆ ಪಂಜವನ ಪಾತೆರಗೆಂದು ಒಟ್ಟಾರೆ ಪಾತೆರ ಪೊಂಜವತ್ತು ಅಗ್ನಿ ಸಾಕ್ಷಿಯಾದಾಲೆ ಕರಿಮಣಿ ಕಟ್ಟದು ಸಪ್ತಪದಿನ ದೊಂಕುದು ಯಾನ್ ಇಲ್ಲಲೆ ತಂದು ಬೈದಿನಿ ಅಂದ್ ಇಲ್ಲಡೆ ಎಂಚಲೆ ಬೈದಂತ ಕೆನ್ನತ್ತು ಈ ಪಕ್ಕಡೆ ಎಂಡ ಈಲ ಈಲ ಒಟ್ಟಾರೆ ಪಾತೆರ ಚಾಲ್ನ ಮಣಿಪುಜಿ ಬಂದು ಗೊತ್ತಾನ ನಿನ್ನ ಅಧಿಕಾರ ಎಂಕ್ಲೊಂಡಿಯಾ ಯಾನಿತ್ತೆ ದಾನೆ ಅಲ್ಪುಡುಂದು ಪನ್ಪಿನಿ ದಾನೆ ಅಲ್ಪಡ ಆನೆ ವ್ಯವಸ್ಥೆ ನಾಯಿ ತೂವನಾಡು ಪಕ್ಕಡೆ ಎಡ್ಡೆಡು ಪನ್ಪಿನಿ ಈ ನಿನ್ನ ಸಾದಿ ನೀ ತೂವನು ಎಂಕಲ್ ಕಂಡನಿ ಹೊಡೆದು ಪೊರ್ಲು ಎಡ್ಡೆಡು ಉಪ್ಪು ಆಂಡತ್ತ ನನ್ನ ಊರ್ದಕ್ಲೆಗೆ ನಮ್ಮ ಪಂಪಿನ ಮತ ನಾಲ್ಕು ಜನ ಕೇಂದ್ರ ನಮ್ಮ ಇಲ್ಲದ ಮರ್ಯಾದಿದ ಪ್ರಶ್ನೆ ಅವು ನಿನ್ನ ಸಾಧಿ ನೀ ತೂವನು ಯಾನ್ಲ ಇಕ್ಕೆ ಮಣಿಪಂದೆ ಕೊಳ್ಳುದಿನಿ ಬೊಕ್ಕದಲ್ಲ ಎಂಕಲ ಪಂಜೋಡದಲ್ಲ ಪಾತೆರೆ ತೀರಂದತ್ತಿ ಬೊಕ್ಕಡೆ ದಾಯ್ತಕ್ಕೆ ನಮ್ಮ ಗುಳಿ ಕಟ್ಟಿ ಹೊಡೆದು ನಮ್ಮನೆ ಊಸು ಮಣಿಪಂದೆ ಕೊಳ್ಳುದಿನ ನಮ್ಮ ಇಲ್ಲದವ್ ನಂಕೆ ಇಪ್ಪಾಡು ಬಕ್ಕೋರೆ ಗೊತ್ತಾಪ್ ನೋಡ್ತೀನಿ ಕೇನು ನಕ್ಲು ಉಳ್ಳೇರು ಎಂಕ್ಲೇರ್ಲ ಕೇನು ನಕ್ಲು ಉಳ್ಳೇರು ಇರಂಜಿ ಪೊನ್ನತ್ತ ಮಾರ್ರೆ ಒಂಜಿ ಪೊಣ್ಣೆ ಎಂಚಪ್ಪಡು ಗೊತ್ತಿಲ್ಲ ನಮ್ಮ ಪುಟ್ಟುದು ಬುಳೈನ ಇಲ್ಲ ಪೊಗ್ಗುನ ಇಲ್ಲ ಒಂಜಿ ಬೆಳಕವಳೆ ಕಪ್ಪೋಡು ಕರೆಂಚವಳೆ ಕಪ್ಪೇರಲ್ಲಿ ನಿರ್ದೇಶನ ತೊಂದರೆ ಪೊಣ್ಣೆ ಎಂಚ ಇಪ್ಪೋಡು ಎಣ್ಣೆ ಇಲ್ಲ ಪೊಣ್ಣು ನಿರ್ದೇಶನದ ತೊಣ್ಣ ತೀರು ಸುರುಕು ತೋರಾಯರಂಜಿ ಮಾರು ತೋರಾಯರ ಮಾಡ್ತೇ ತೊಣ್ಣೆ ಗೊತ್ತುಂಡು ಮಾಲು ಇದೆ ಇದೇ ಬಲ ಆಯ್ ತುಳಿ ಆಯ್ ಓ ದೇವರ ಈ ತಾಂಡಲ ಬುಡ್ಪುಜೆ ಈರು ಮೂಲಿ ಇಪ್ಪುಣಗಡೆ ಈ ನಮನೆ ಪಾತ್ರ ನಾಯೇ ಇಜ್ಜಂದಿ ಇಪ್ಪುಣಗ ಹೆಚ್ಚಿನ ಮಾತ ಮಲ್ಪಿದ್ದು ಗೊತ್ತುಂಡೆ ಈರಿಗೆ ಎನ್ನ ಒಂಜಿ ಚೂರು ಹೆಚ್ಚಿಗೆ ಅಂಡ ಹೆಚ್ಚಿನ ಹೆಚ್ಚು ಅತ್ತ ತುಳಿ ಈರ್ಲೆದ್ರೆ ಪ್ಲೇನ್ ತೋರ ಅವಡಿಗೆ ಅಣತ ಕೋಯತ್ತ ತುಕ ನಮ್ಮ ನೀರಿಲ್ಲ ತಾರಪ ತುಕ ಈರಂಜಿ ಈರ್ಲ ಜಾಯಲಿದ್ರೆ ಏರೇನೋ ಲೆತ್ತೊಂದು ಬರ್ಪೆಂದು ಉಂಟು ಪೋತಿ ಏರೇನು ಲೆತ್ತೊಂದು ಬರ್ಪೆಂದಲ್ಲ ಇದೆಗೆ ಬರೋಡತ್ತ ತೂಕ ಏಸಿಗೆ ಮಾತ ಏರೆಗಾವಿ ನೆಕ್ಕಲ್ನ ಎಂಜಾನ್ ಒಂಜಿ ಇತ್ಯರ್ಥ ಮಲ್ಪ luck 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 ಕರೋ ಕರೋ ಸುದ್ದಿ ಸುದ್ದಿ ಪಣಂದೆ ನಿನ್ನ ಬುಡೆದ್ದಿ ಬಚ್ಚೋಳ ಅಂತೆ ನನ್ನ ಬಚ್ಚಿನ ಕಣ್ಣಿಗೆ ತೋಜ್ಜಲ್ ಮಾಯಕಾಪುಣ ಎಂಚಲ್ಲ ಬಾ ಹಾ ದೇವರ ದೇಟು ಇರ್ನ ಆಶೀರ್ವಾದೋಡು ಎಂಕಲ್ನ ದಾಂಪತ್ಯ ಜೀವನ ಪೊರ್ಲುಡು ಪೋಂದುಂಡು ಎಂಜಿನ ಮಾರ ನಿಕಲ್ನ ಜವನಿಯರ್ನ ಇಲ್ಲಾಲ್ ಪೂರ ಮಚ್ಚು ಮಚ್ಚಿಗೆ ದಾದಾ ಎಂಜಿನ ಹಾ ಎಂಜಿನ ಬರಣು ಬೇಗ ಪಕ್ಕಡಿ ಜನ ಐನೆ ಮನಸ್ಸಡಿ ಮೇಂಜಿ ದಿವಣ್ಣ ಏಂಜಿ ದಿವಣ್ಣ ಮಗ ಎಲ್ಲ ಏಸಿಗೆ ಮಲ್ತದೆ ಅವು ಈರ್ನ 66 ಏಸಿಗೆ ಮಲ್ತದೆ ದೆಪ್ಪಲೆ ಹೊಂಡ ಯಾನ್ ಹೊಡೆ ಒಬ್ಬನು ಎಂಕ್ಲೆ ಒಟ್ಟುಕ ಮದಿಮೆ ಈರೇ ಎದುರು ಜವಾಬ್ದಾರಿ ದತ್ತದ ಮದಿಮೆ ಆತನ ಯಾನೆ ಮಲ್ತನಂತ ಮರ ಮದಿಮೆ ಹಿಡಿದು ಬೊಕ್ಕ ಮಾಮ ಯಾನ್ ಪನ್ನಿಯರೆ ಬತ್ತದಿಜಿ ಬೇರೆ ಚೂರು ಕಿರಿಕಿರಿ ಮಲ್ತೊಂದು ಇತ್ತೇರಿಗೆ ಅಲ್ಲಿ ಬೇರೆ ಅಂಚಾಲತ್ತೆ ಪೋದ್ರ ಅಡ್ಡು ತಿಂಗೊಲ್ಲಾಂಡ ಅಪ್ಪೆಲ್ಲ ಪೋದುಲ್ಲಾಲು ಏರಿ ಎನ್ನ ಬಿಡೈತಿ ಅಲ್ಲ ಪೊಣ್ಣು ತೋರ ಹತ್ರ ಒಂಜಿ ಶಬ್ದವಾತ ಇರ್ದಿಜೋಲಾಲು ಅತ್ತಿ ಯಾನೆ ಪಂಡನೆ ಅಲ್ಲ ಪೋದ ಅಲ್ಪ ಕುಳ್ಳಂದು ಬೇರೆ ಏಪಲ ಅತ್ತಿಗೆ ಏಪಲ ನೆಪ್ಪುನೆ ಬೊಕ್ಕಾಲಿಗೆ ಇನ್ನು ಪೆಟ್ಲ ವಾಡ್ದಿರಿ ಐನೇ ಬಣ್ಣ ಮಾರೆ ಪೊಣ್ಣು ತೋರ ಪೋನಾಗ ಬಾಜೆಲ್ ಕೊರ್ನಾಗ ಪೊಣ್ಣು ಆನಾವದಿ ಇನ್ನಿಗೆ ಎನ್ನಾಗ ಸಮಿತ ವಾತ ಇರ್ದಿಜೋಲು ಮಂಡೆನೆ ಆಡಾದನ ಇಂಬಲ್ ಈತ ಮಾತಾಡುವಲ್ಲ ಆಡ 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 ಹಾ ಅಂಚ ಆಳು ಆಳಿತ್ತೆ ಚೂಡಿ ಎದುರು ಕಟ್ಟುನೆ ಇಂಚ ಏರಿ ಆಳು ಎಣ್ಣ ಬಿಡೈತಿ ನನಗೆ ಬೇರೆ ಪಿರ ಮಂಡೆಗೆ ನೂತು ದೀತ್ ಮಲ್ಲ ಮರಂಡೆಲ್ಲ ರಡ್ಡೆ ತೋಡಿ ನಿಂತ ಸೂಡಿ ಕಟ್ಟು ಆ ನಮ್ನೆ ಐಕ್ ಐಕ್ ಐದು ಕಪ್ಪೆಲ್ಲ ಐಕ್ ಉಪ್ಪಿ ನೀರಿದ್ದ ಶೇಕ ಕೊರ್ಜ ಉಪ್ಪಿ ನೀರಿದ್ದ ಶೇಕ ಓರಿ ಉಪ್ಪಿ ನೀರು ಅತ್ಯ ಉಪ್ಪಿ ನೀರಿದ್ದ ಶೇಕ ಉಪ್ಪಿ ನೀರಿದ್ದ ಓಡಿ ಅವು ಅಂಚ ಐಕಾಲಿ ಅಲ್ಪನೆ ಕುಳ್ಳು ಬೊಕ್ಕಡೆ ಮುಕ್ಕಳು ಲಡಾಯಿ ಮಲ್ತೊಂದು ದಾಪನ ಬೊಡ್ಚಿಂದು ಅಂಚ ಐಕೆ ಕೆನ್ನೆ ಕಾಯಿ ಅಣ್ಣ ಗುಂಟೆ ಕುಟ್ಟುದು ಕೊಟ್ಟು ಇತ್ತೆ ಏನು ಮಾಡ್ತೀನಿ ಅದೇ ನಮ್ಮ ಸಿರ್ದಾರ ಮಾಮು ನಾ ನೀಕೊಂಜಿ ಇತ್ತೆ ಸೂಡಿ ಎದುರುಗಕ್ಕೆ ಪಿರಮಂಡೆ ಬಿಟ್ಟರೆ ಅವ ಆಯನ ಪೂರ ಕೇಂದ್ರ ಕುದುರೆ ಬೇರೆ ಮಾಮು ಸಿರ್ದಾರ ಮಾಮು ಸಂಸಾರಡು ಒಂಜಿ ದದನ ಒಂಜಿ ಸಂಶಯೋಡು ಸಸರ ಒಂದು ಪೋಂದುಲ್ಲ ಯಾನೊಂಜಿ ಪನ್ಪೆಮ್ಮ ರಕ್ತ ಸಂಬಂಧ ಅಂದು ಮಂಡೆ ಎಂಜಿನ ಗೊತ್ತು ನನಗೆ ರಕ್ತ ಸಂ ನೆತ್ತೇರು ಕೊರ್ಪುನಾಕ್ಲು ನೀಕ್ ಗೆಬ್ಬುಗು ದೀವಡಿಯ ಪಾತೆರ್ನೇ ಅಧಿಕ ಪ್ರಸಂಗಿ ರಕ್ತ ಸಂಬಂಧ ಮಂಡೆ ಎಂಜಿನ ಕೋರಿದ ನೆತ್ತೇರು ನರಮನೆಯಾಗ ಆಪುಜಿ ನಮ್ಮ ನೆತ್ತೆರ್ದ ಸಂಬಂಧ ಅಂದ ಲೆಕ್ಕ ಕಡ್ತದ ಕಡ್ತೊನ್ನಡೆ ಮುಟ್ಟ ನೆತ್ತೆರ್ ಬರ್ಪುನಡೆ ಮುಟ್ಟ ಸಂಬಂಧ ಬುಲೆಪ್ಪುನತ್ತು ಒಂಜೇ ನೆತ್ತೆರ್ದ ಸಂಬಂಧ ರಕ್ತ ಸಂಬಂಧ ಬಂಡ ನಮ್ಮ ನೆತ್ತೆರ್ದ ಸಂಬಂಧ ಇತ್ತನಕಲ್ ಪಗೆ ಪುರ ಶಾಶ್ವತ ಅತ್ತು ಗೊತ್ತಾನತ್ತ ನಮ್ಮ ಇತ್ತ ಪಣೋಲಿನಿ ಅವು ಎನ್ನ ಉಂದಾಯಣ ಅವು ಒಕ್ಕರಿಯಣ ಅಂದು ಎಲ್ಲ ಕಡ್ತಂದಾಂಡ ರಡ್ಡು ಜನ ತಲ ನೆತ್ತೆರ್ ಒಂಜೆ ನಿನ್ನ ಪಚ್ಚೆ ಆಯನ ಮಂಜೋಲ್ ದಾಲ ಇಜ್ಜಾತ ಆಯನ ಪಚ್ಚೆ ಹೊಡ್ದಂಡ ಉಚ್ಚೆ ತುಚ್ಚೋಡ್ಚ ಕೇಂದೇನೆ ಆಯ್ತು ಬಿನಿ ಅದಕ್ಕೆ ಬರ್ಸಕ್ಕೆ ಬೇಗ ತಿಕ್ಕದೊಂಜಿ ಅಯ್ಯೋ ಅಲ್ಲಿ ಇಜ್ಜಲ್ಲ ತಾಳ್ನ ವಿಷಯದ ಏನಕ್ಕಿತ್ತೆ ಆನ್ಲೈನ್ ಎಂಜಿನ ಇಂದ ಓ ಬಲೆ ಮಾನಸಿಕ ಮಾನಸಿಕ ಮಾಲವಿಕ ಮಾಲವಿಕ ಈ ಪೊಂಜೋಕಲ್ನ ಪುದರ್ಲ ನೆನಪೋರಿ ಯುಜಿ ಮಾನಸಿಕ ಚನ್ನಡವ್ವಿ ಇಗ್ಲೇಗ್ ಆಲು ಅರಿನಾಂಗ್ಸಿ ಪೋತಾಳ್ ಪೋಯ್ನಾಲ್ನ ವಿಷಯ ನನದ ಅತ ನನ್ನ ಪಾತೆರ್ನ ಬೊಡ್ಚಿ ಆಲಿತ್ತ ಆಲ್ನ ಅಪ್ಪ ಇಲ್ಲ ಅಲ್ಲೋ ಅವು ಅಕ್ಕಲ್ನ ಕಣ್ಣನ ಬಿಡಿದಿನ ದಾಂಪತ್ಯ ಇತ ನಿಖಲ್ನ ಕಣ್ಣನ ಬಿಡಿದಿನ ದಾಂಪತ್ಯ ನಾಯಿ ಪಾತೆರ ಬರ್ರೆಜ್ಜಿ ಆಯನ ವಿಷಯ ನಿಖಲ್ ಪಾತೆರೆಜ್ಜಿ ಇತ ಯಾನೊಂಜಿ ನಿಖಲ್ನ ಕುಟುಂಬ ಇಪ್ಪುನ ಹಿರಿಯ ಯಾನ ಮಾರ ಎನ್ನ ಪಾತೆರ ಕೇನ್ ಬರ್ ಪನ್ಪುಣ ವಿಶ್ವಾಸ ನಿಖಲ್ ಎತ್ತದೆ ಅಂದೆ ಮಾಮು ಯಾನ್ಲ ಇಲ್ಲ ಯಾನ್ಲ ಇಲ್ಲ ಖರ್ಚು ಮಾಡಿದೆ ಇಲ್ಲ ಇತ್ತಿನ ಪ್ರತಿಯೊಂದು ವಸ್ತು ಇಡ್ಲ ಯಾನ್ಲ ಕೊಣತನ ಎಂಕ್ಲ ಒಟ್ಟು ಮದಿಮೆ ಎಂಕ್ಲ ಒಟ್ಟು ಗುತ್ತಿನ ಒಟ್ಟುಗೆ ಎಂಕ್ಲ ಕೊಣತನ ಮಾತಪ್ಪುನಗ ಇತ್ತೆ ಆರ್ನ ಪಾತೆರೆಗೆ ದಿಂಬಿ ಮುರಣಿ ಮಂತೆ ನನ್ನ ಬರಿಯರಲ್ಲಿ ಅಂಚೆ ಅಂಚ ನಾನು ಐಕ್ ಸೀದಾ ಇರ್ನಲ್ಪ ಅವತ್ತು ಎರಡು ದಿನ ಕುಳ್ದು ಬುಕ್ಕ ಈರನ್ನೆಲ್ಲ ತೊಂದು ಹೋಗ್ತೇನೆ ಅವ ಮತ್ತೆ ಪಾತೆರೆ ಸರಿ ಮಾಡ್ಪ್ಲೆ ಗಿರ್ದಾರ ಏರಿ ಹೊರ ಗಿರ್ದಾರೆ ಅನ್ಪಾರ ಹೊರ ಸಿರ್ದಾರೆ ಸಿರ್ದಾರೆ ಎಂಚಿ ಸಾವು ನಿನ್ನ ಪುದಾರು ಸಿರ್ದಾರೆ ತ ಅಂದ ಗಿರ್ದಾರೆ ನಿಕ್ಲೆ ಕೊಂಚ ಪಾತೆರ ವನ್ಪೇಣ ನಿಖಲ್ನ ಅಪ್ಪ ಅಮ್ಮೆ ಬಂಗವತ್ತದ ಕಟ್ಟದನ ಇಲ್ಲ ಅಂದು ಆ ಇಲ್ಲನು ಕಟ್ಟಲಾಗ ಅವ ಎಂಕಡ ಕಡೇಕ ಅಮ್ಮೇರ ಸೈಯೋಡ್ದು ಬರ ಬಂತೇರಿ ಅವು ಎದುರ್ದ ತಾರೆದೈ ನಡ್ನಗ ನಿಕ್ಲನ ಸಮ್ಮಲೆಲ್ಲ ಬತ್ತಿ ಇತ್ತೆ ಒಂಜಿ ಎಲ್ಲಂಜಿ ಬೊಂಡ ಮಾತ್ರ ನಮ್ಮ ತಾರೆ ಹಿಡ್ದೆ ಕೊಂಡು ಓಡಾಗಿಂದು ಮೂಜಿ ಕಾಸ್ಟ ಯಾನು ಇಲ್ಲ ಕಟ್ಟಿನ ಕತೆ ಬಣ್ಣೊಂದುಲ್ಲೆ ಎಂಗ್ ಬೊಂಡ ದಿವಾರ ವಿದಾರ್ತೆ ದೂಪಿಗೆ ಮರ್ಲಿ ಆ ಇಲ್ಲ ಕಟ್ಟಡಗ ಏತ ಮಕ್ಕ ಬೈದತಿ ಎಕ್ಕೊತ್ತಡ ಬೇ ಅಂದಿಗೆ ಅಂಚ ಅವ ಅಪ್ಪೆಮ್ಮೆ ರಡ್ಡು ಜನ ಸೇರ್ದ ಕಟ್ಟದನ ಇಲ್ಲ ಆಯ್ತು ಇಲ್ಲ ಎಂಚಿನಲ್ಲ ಎತ್ತುವ ಸಾಣಗ ಇತ್ತ ದಾಲ ಒಂಜಿ ಸಮಸ್ಯೆ ಬಂದಾಗ ನಿಕ್ಕೇತ ಅಧಿಕಾರ ನಾತ ಅಧಿಕಾರ ಆಗಲ ಜಾ ಬೊಕ ಒಂಜಾಪಣ ಪುಟ್ಟಮಲ್ಲಿನ ಜೋಕ್ಲ ತಾನಿಕ್ಲು ಪುಟ್ಟಾರವಲ್ಲಿ ಪುಟ್ಟಾರವಲ್ಲಿ ಅತ್ಯ ಪುಟ್ಟಮಲ್ಲಿನ ಜೋಕುಲ ತನ್ನ ತಂಗಡಿನ ಅಪಗ ರಡ್ಡು ಜೋಕುಲ ಒಂಜಿ ಕಣ್ಣಗೆ ಎಣ್ಣೆ ಒಂಜಿ ಕಣ್ಣಗು ಸುಣ್ಣ ಅನ್ನುಂಡ ಇಜ್ಜತ್ತ ರಡ್ಡು ಕಣ್ಣುಗಳ ಒಂಜ ರಡ್ಡು ಕಣ್ಣುಗಳ ಸುಣ್ಣ ರಡ್ಡು ಕಣ್ಣುಗಳ ಎಣ್ಣೆ ಅಂಚೆನತ್ತ ತೀರ್ಮಾನ ಎಂಕ ನಿಕಲು ರಡ್ಡು ಕಣ್ಣುದ ಲೆಕ್ಕ ಮೂಲು ಭೇದ ಇಜ್ಜಿ ಗೊತ್ತಾಡತ್ತ ನಾನೈತ ಆಯನ ಬುಡಿದಿನ ಪೋಯ್ನಾಲ್ನ ವಿಷಯ ನಮಕದೆ ಪೋಯ್ನಾಲ್ ಬೋಡು ಅಲ್ಲಿಗೆ ಬರ್ರ ತೀರ್ನ ಬರುವಳು ಅತ್ತ ನನ್ನ ಐಕ ಬೇತೆ ವ್ಯವಸ್ಥೆ ಅಲ್ಪಗ ಯಾನ್ ಲೆತ್ತೊಂದು ಬರ್ಪೆ ಅಲ್ಲೇ ನಿತ್ಯ ಇತ್ತ ಇಂದೊಂಜಿ ಪಾತೆರೆ ಸರಿ ಮಲ್ಪ ಒಬ್ಬ ಕಾರ್ ಅತ್ತಿಗೆ ಚುರುಪಲ್ ನ್ಯಾರುಲ್ ಅಂತ ಮಣಿಪಂದೆ ಕುಳ್ಳು ನಾನು ಯಾರು ಲೆತ್ತೊಂದು ಬರ್ಪೆ ಇತ್ತ ಎಂಕ್ಲ ಒಟ್ಟುಗು ಪೋರ್ದು ಎಂಕ್ಲ ಆಸೆ ಇದ್ಯಾ ಉಂತುದೆ ಉಂತು ಯಾನು ತತ್ತೆ ನಾನು ಈ ಒಂಚೂರು ಒಂದು ತತ್ತದ ಅಂದತ್ತು ಕೋಪ ರಾಜೀವ್ ಕೋಪ ರಾಜೀವ್ ಬೆಲ ಈ ಆಯ್ನ ಅಂತ ನಿನ್ನ ಜೆಪ್ಪುನ ಕೋಣೆಗೆ ಪೋಯಿ ಬೊಕ್ಕ ಕೆಬಿ ಕೊರ್ಪು ಕಮ್ಮಿ ಜೆಪ್ಪು ಈ ಕೆಬಿನ ಪಿದೆ ದೀದಿಪು ಅಂಚಾಪುಡ ಒಂಚೂರು ದಯವಂಡ ಬೆಂದದು ಬರ್ಪಣೆ ಆಯ್ತಾ ಬೇಗ ಜೆಪ್ಪು ದಿಂಜ ಪೊರ್ತು ಪಾತೇರ್ನ ಪುರ ಜೆಪ್ಪಾಡ ನಿನ್ನ ಅಮ್ಮನ ಜೆಪ್ಪುಡ ಹೋದು ಆಯ್ ಸರಿ ಮಲ್ಪರತು ಒಂದುಲ್ಲ ನಡುಟು ಬತ್ತು ಸಂಕ ಕರ್ತೊಂದುಲ್ಲಿ ಮರ್ಲಿ ಅಂಚ ಅನ್ನೆ ಎದ್ದೆ ಜನ ಇಂದು ಒಂಚೂರು ನಮ್ಮ ಪೊಂಜೋನಕಲ್ನ ಪಾತ್ರ ಕೇಂದ್ರ ಬಲ್ಲಿಂದತ್ತು ಕಂಡಾನಿ ಬಿಡ ಜೀವಂಡ ಇಂಜಿನ ಕಂಡಾನಿ ಬಿಡ ಜೀವಂಡ ಒಂಜೆ ಪಾವಳಿದ ರಡ್ಡು ಮೋಣೆದ ಲೆಕ್ಕ ಐಟ್ ಎದುರ್ದ ಪಾವಳಿ ಕಂಡಾನಿ ಅಂಡ ಅಡಿತ ಪಾವಳಿ ಪೊಣ್ಣು ಪೊಣ್ಣು ಅಂದ ಅಡಿತ ಪಾವಳಿ ñಕ್ಕಿ ಆತನತ್ತೆ ñಕ್ಕಾಯಿನ ವಿಷಯ ಆಯ್ತು ರೂಪದ ವಿಷಯ ಬಣ್ಣತ್ಯಾನು ಒಂಜಿ ಅಂಗಡಿ ಆ ಪಾವಳಿನ ಕೊಡಲು ಕೊರ್ನಗ ಖಾಲಿ ಒಂಜಿ ಮೇಯ್ತ ಮೋನೆನ್ ತೂದು ಆ ಪಾವಳಿಗೆ ಕ್ರಯ ಬತ್ತು ನತ್ತು ರಡ್ಡು ಮೇಯ್ತ ಮೋನೆಗಳ ತೂದು ಬಿಲೆ ಕಟ್ಟುನಿ ಗೊತ್ತಾಡತ ಕಂಡಾಣಿ ಬಿಡತಿ ಬಂಡ ಅಂಚಾಯ್ಪೋಡು ಬುಡತಿನ ಪಾತ್ರನ ದಕ್ಕೇರಿಜ್ಜಿ ಕಂಡಾಣಿ ಅಂಚಂದು ಕೇನ್ನಗಲ ಆಲೋಚನೆ ಮಲ್ಪೋಡು ಮಾತೇನ್ ಕೇನ್ನ ತಮ್ಮ ಒರಿ ಪನ್ಪೇಂದು ಪಂಡದು ನಮಕ್ ಸ್ವಯಂಡತ್ತ ನಮ್ಮ ಮಂಡೆ ಕಾರ್ದಡಿ ಟಿಂಚ ದೀದಿಜ್ಜತ್ತ ನಾಲಿಡೆ ಅಂಟದುಂಡತ್ತ ಒಂಚೂರು ಆಲೋಚನೆ ಮಲ್ಪೋಡು ಓಯ್ನ್ ಕೇನೋಡು ಓಯ್ನ್ ಕೇನ್ರೆ ಅಲ್ಲಿ ಅರ್ಥ ನೀರ್ನ ಪಾತ್ರ ನೀನಿ ಮುಟ್ಟ ನೀರ್ದು ನಡತನೇನೆ ಮೀರ್ತಿನಂಟ ಮೀರ್ತಿಜ ನಲ್ಲ ಮೀರ್ರವಲ್ಲಿ ಬೇನೆ ಕುಂಟಾರ್ದುನೆ ಅತ್ತಿಗೆ ಕೆಲವು ಸರ್ತಿ ತಟಾಪ್ನೆ ಬಣ್ಣಗ ಮತ ಕುಂಟಾರ್ದು ಗೊತ್ತು ಬರ್ತದೆ ಈ ನಿದ್ದೆ ಶಾಲೆ ಸೇರ ಬರ್ತಾರೆ ಮುರಾನಿ ಆಲೆಗ್ ಸೂತಕ ಅಂಚೆ ಕುಂಟಾರ್ದೇರ ಆಪು ಜೀವಂಡಾಲು ನಿಖಲ್ನ ಸಂಸಾರದ ಕುಂಟ ಅರ್ಧಾಡು ಮಲ್ಲೆಜ್ಜಿ ಯಾಲ ಸುಮಾರು ಅರ್ಧದೆ ಇತ್ತೆ ಯಾರು ಯಾರು ಒಂಜಿ ದಿನ ಈರಾಡ್ತದ ನಂದ ಅವಳು ಈತ ಗುಟ್ಟಿ ಎನ್ನ ಗುಟ್ಟಾಡ್ತದನ ಮಮತಾ ಅಲ್ಲ ಕಟ್ಟನೆಟ ಆಲ್ನ ಸೀರೆನ ಅರ್ಧತಲ್ಲ ಇಂತು ತಾರೇರೆ ನಾವು ಮಾನಸಿಕ ಓ ಮಾನಸಿಕ ನಿಕ್ಕ ಮಮತನ ವಿಷಯ ಬೊಡ್ಚಿ ನಿನ್ನೆ ಮಾತ್ರ ಮಾನಸಿಕ ಇದೆಯಾ ಮಾನಸಿಕ ಆಂಡ್ ಮಲ್ಲಿಕಾನ ಮಲ್ಲಿಕನ ವಿಷಯ ಗೊತ್ತದ ಮಲ್ಲಿಕನ ಕಂಡನಿ ಮಲ್ಲಿಕಾ ಕಂಡ ಗಡ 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 ನಡುಗುವಿ ಗಡಂಗಡಿಂಚಲ ನಡುಗುವಿ ಗಡ ಗಡ ನಡುಗುವಿ ದಾಯಿ ಆಯ್ ಬರೋದಿತ್ತ ಬುಡ್ಪಾಯಿನ ಏರು ಮಲ್ಲಿಕ ದಾಯಿ ಆಯ್ ಸರಿ ಆಯ್ದೆ ಪರ್ನಿ ನಿನ್ನ ಅಮ್ಮೆ ವರ್ಧನ್ನೆ ಮಾತಾವಣ್ಣ ಮಗಲ್ಯಾ ವರದನ ಮಗಲ್ ಬಲ್ಪ ఆయన ಜಾತಕದ ಬುಧಾರ ವರ್ಧನ್ನೆ ಮಾಮು ಮಾಮು ಎಂಕಲ್ನ ಅಟಿಲ್ದ ಕೊನೆ ತೂತಾರ ಗೋಡೆ ಇಡೀ ಚಿತ್ರೋಡು ಪೈಲೆ ಕಾತನು ಹೌದೇನೆ ಅವ್ನ್ ಕಡೆ ಪುಣೆತ ಮುರಣ್ಣರು ಚಡ್ಡನೇ ಕಡೆ ಒಂದು ಪುನಗನೆ ಮುಚ್ಚಿ ಎಲ್ದಿತ್ತಿನ ಯಾರೆಪ್ಪು ಮತ್ತ ಗೋಡಿ ಇಡು ಗೋಡಿ ಇಟ್ಟೆ ಸೀನ್ ಬರ್ಪೆ ಮಾಮು ಪಿಲಿಯ ಸವಾಡ್ನಾಕಲೇಕ ಎಂಚಿ ಒಂಜಿ ನಾಚಿಗೆಟ್ಟಿ ಜನ್ಮ ಮಾರೆ ಸುರುವತ್ತೆ ಕಂಡಣಿ ಮಂಡಂಗಿನ ಉಡಿಯರ ಬಲ್ಲಿ ದೇಕಿ ಕಂಡಣಿ ದೇಕಿ ಏನಂತೋದು ಕಲ್ಪ ಮಲ್ಲೆ ಕಾಯಿ ಮುರಣಿ ಪ್ರಜ್ವಲೆ ದಾನೆ ಮುರಣಿ ನಾಲ್ ದಿನ ಇಲ್ಲಾಗೆ ಬುದ್ಧಿ ಆಲಕೇನಿ ಎನಡೆ ಕೇನು ಎನ ಲೆಕ್ಕ ಬೋಡು ಅವ ಇಂದು ಆಯ್ ಆಯ್ ಉಪ್ಪಾಡು ಇಲ್ಲಲ್ಲಿ ಇಪ್ಪಾಡು ಆಯ್ ಉಲ್ಲಲ್ಲಿ ಇಪ್ಪಾಡು ಪನ್ಪುಣ ಮಾತ್ರ ಇಲ್ಲಲ್ಲಿ ನಿಕ್ಕೇತ ಹಾಕೊಂಡು ಆಗಲಾತೆ ಹಾಕೊಂಡು ಬೊಕ ಎನ್ನ ಮೆಗ್ಗೆತ್ತಾಯೆ ಬೊಕ ಬೊಕ ಬೊಡದಿನ ಪಾತೆರಗೆ ನಾನು ಫಿದಾಯಿ ಬಾಡುವನೆ ಆತ ಒಂಜಿ ಎಂಕ್ ಗೇನ ಜೆಂಕ್ ಪೆಟ್ಟಲಾಡಾಯ್ ಬುಡೋಡು ಆ ತರ್ಕದ ಮಾತಾಡಲೆ ಬಲೆ ಪೋಪುಡ ಬೇತಿನೇ ಬೋಡು ಎಕ್ಕು ಮುಳು ಚಾಕ್ರಿ ಪೆರೆ ನಡ್ಸಾತಿದ್ದಿ ಆ ಪರಪಡ ಬಲ್ಲಿ ಪರಪಡ ಮುಳು ಬಣ್ಣದಲ್ಲ ಕಬ್ಬಿ ಒಲ್ಪಿಜತ ಹಿರಿಯರ ಪೊಡ್ತು ಹೊಡ್ತು ಬಾಡ್ಡತ ಏನಾಡ್ದು ಬಲ್ಲಿ ಚಾಕರಿ ಮಲ್ಪೆರೆ ಮಾತೇನ ಪೋಪುಡ ಬೇತೆ ಕುಳ್ಳು ಕುಳ್ಳಾಡು ಅದು ಬೇತೆ ಕುಳ್ಳಾಡು ನಾರು ಬಂಡಿ ಒಟ್ಟಿಗೆ ಬೇತೆ ಕುಳ್ಳಿಯರಪ್ಪನ ಐತ ಮಾಮು ಬಾತೇರ್ದಿತ್ತೆ ಸರಿ ಅಂಡತ ಕಾರ್ ಎಂಚಿನ ಬೇತೆ ಕುಳ್ಳಾಡು ಬೇತೆ ಕುಳ್ಳಾಡು ಅನ್ಬಿಡ ಬೆಸುಗೆ ಮಾಮು ಮಾಮು ಪಾತೇರಿ ಇರ್ನಲ್ಲ ಇತ್ತೆ ಒರ್ರ ಪಾತೇರಿ ಆರ್ ಆರ್ನ ಇಲ್ಲ ಅಲ್ಲ ಆಂಡಲ ಬೇರೆ ಇತ್ತೆ ಆರಲ್ಲ ಒಂಚೂರು ಚೂರು ಸರಿ ಮಲ್ತು ನೋಡ ತಣ್ಣ ಅತ್ತ ಎಂಕ ಆಲು ಅಣ್ಣ ಪಾತೇರಿ ಉಂಡು ಮೀರಿಯರ ಆಪುಜಿ ಮೇರೆ ಅತ್ತ ನಾ ಇಡಲಿ ಮಾಲು ಮಾಲು ಇಡಲಿ ಏನು ಮೂರು ಆಲು ಬಣ್ಣ ಆಲು ಬಣ್ಣ ಅದು ಗುಟ್ಟು ಚೀರೆ ಬಣ್ಣ ಮಾಲು ಖಾಲಿ ಇಲ್ಲ ಆಪುಜಿ. ಒಂಚೂರು ಈರು ಪಲ್ಲಿ ಹೋದು ತೀರ್ಮಾನ ತೊಲ್ಲೆ I ಪೋಪುಡ ಪೋಡು ಬೇತೆ ಕುಳ್ಳು ಕುಳ್ಳಾಡು ಈರು ದಾಯಿ ಓಪೆನ ಪೋಡುಂದು ಆರು ಮಾಮು ಪಾತೇರಿ ದಿತ್ತೆ ಸರಿ ಅಂಡ್ ಪೋಡು ಪೋಡುಂದು ಮಂಡಂದು ಯಾನ್ ನೋಡಿದ್ ಮಂಡು ಈ ಪಾತೇರ್ ಹೊಡ್ಚಿ ಎಂಗ್ಲ ಕಂಡನಿ ಬುಡ್ದಿ ಪಾತೇರ್ನಾಗ ಮೂಜಿನದೇ ಅಗತ್ಯ ಜೀವನ ಈ ಪಾ ಯಾನ್ ಇರ್ದಗೆನ್ನು ಇತ ಆನ ಬುಡದಿ ಬೋತಲತ ಆಯ್ ಪೋಪುಡ ಪೋಡು ಬಣ್ಲೇನು ಆಯ್ ಮುಳು ಇಪ್ಪಂದು ಅಲ್ದೆ ಎನ್ನ ಬುಡದಿ ಬೋತಲ್ಲ ತಂದು ಬುಡದಿ ಓಡಲ ಏರ್ನಲ್ಲ ಒಟ್ಟಿಗೆ ಬೋತನೆ ತಪ್ಪೆಲ್ಲ ಬೋತನೆ ಬರ್ಪಲ್ಲ ಈ ನಡುಟು ಪಾತೇರ್ನಿದೆ ಈಗ ನಡುಟು ಪಾತೇರ್ ಕಾರ್ ಬೊಕ ಎನ್ನ ಬುಡದಿ ಯಾನ್ ಆಲೆನೆ ಬೊಕ ತುಲೆ ಈರಿಪ್ಪುಡನೆ ಈತು ಪಾತೇರ್ವೆ ಈರಿ ಚಲಿ ಒಂಜ ಇಲ್ಲಲ್ಲಿ ಯಾನ್ ಇಪ್ಪುಡು ಇಚಿನ ಆಯ್ ಇಪ್ಪುಡು ಒರ್ಚಿ ಒರ್ಚಿ ಎನ್ನ ಇಲ್ಲಲ್ಲಿ ಎನ್ನ ಬುಡದಿ ಎನ್ನ ಎನ್ನ ಬುಡದಿ ಪಡೆದ ಮನೆಯವರು ಎನ್ನ ಎನ್ನಲ ನಮ್ಮ ಒಟ್ಟಿಗೆ ಎತ್ತನೆ ಇಲ್ಲ ಯಾವ್ದುಂಬು ನಡಪು ನಡಪು ಮನೆಯರೇ ತೂಲ ಎನ್ನ ಬುಡದಿ ತೆಳಗೆ ಬೊಕ ಈರು ಉಂತಲೆ ಮಾಮು ಎನ್ನ ಬುಡದಿ ತೆಳಗೆ ಬೊಕ ಬೇರೆ ಎಂಚಿನ ಬೀರೇಲು ತೋಜಾರ ಪೊಲಿ ಗಿರಿ ಉಂತೋ ಉಂತೋ ನಾ ಇಂದ್ಯಾ ಓ ಇತ್ತೆ ಯಾನೊಂಜಿ ವಿಷಯ ಪಂಡ ಬೇಗ ಬಣ್ಣದ ಮುಗಿಪೋಡು ಎನ್ನ ತಾಳ್ಮೇನ ಪರೀಕ್ಷೆ ಮಲ್ಪೋಡು ತಾಳ್ಮೇನ ಪರೀಕ್ಷೆ ಮಾಮಿಯ ಮರ್ಯಾದೆ ಮಾಮ ಅಂಡ ನಿಕ್ಕಾಂಡ್ ಎಂಕ್ ಮಾಮ ಎನ್ನ ಬೊಡೆದಿ ಬೋಡ ಬುಡದಿನ ಸರಂಗ ಬಾತಂದು ಪಪ್ನ ಈ ಮಾಮುಗೆ ಜಿನಿ ಬಾತೆ ನಾ ಬೊಡೆದಿ ಅಂದಲ ಖಂಡದ ಮದಿ ಮೇಲೆ ಲೆತ್ತೊಂದು ವೈದಿನ ಎತ್ತ ನಾಲ್ ಜನ ಎದುರು ಅಲ್ಲ ಕೆಕ್ಕ ನಾಲ್ ಜನ ಎದುರು ಲೆತ್ತ ನಿಕ್ ನಾಲ್ ಎನ್ನ ಬುಡದಿನ ಸೈರಂಜಿನಿ ಬಾತೆ ಉಂತ ಉಂತ ಉಂತಾಳೆ ಬನ್ನಿ ಉಂತಾಯ ಪಲ್ಲೆ ಪಲ್ಲೆ ನಿಕ್ ಈ ಬುಡೆದ್ದಿನ ನಾಡ್ದ ನೀರನ್ನು ಗೊತ್ತುಂಡ ನಾಡ್ದ ನೀರು ಅಂಡ ಆಲೆ ನಿತ್ಯ ಮೂಲು ಮದಿಮೆ ಆದಲೆ ತೊಂದು ವೈದ್ಯ ನೀರು ನೀರೇ ಗೊತ್ತುಂಡ ಅವು ಗೊತ್ತುಂಡು ಮದಿಮೆ ಮಲ್ಪಾದನ ಯಾನು ಗೊತ್ತಾಯ್ತಾ ನನ್ನ ಇನ್ನು ನಿಖಲ್ ನಿನ್ನ ಭಾಷೆಡು ನಿನ್ನ ಲೆಕ್ಕ ಪಾತೇರ್ನ ಎಂಕಲ ನಿಕ್ಕಲ ಎತ್ವಾಸ ಉಂಡು ಐನು ಪಾತೇರ್ದ ಪ್ರಯೋಜನ ಗೊತ್ತಾಯ್ತಾ ನಿಕ್ಕ ನಿನ್ನ ಬುಡೆದ್ದಿ ಬುಡೆದ್ದಿ ಗುಲಾಮಿ ನಿಕ್ಕದಾನೆ ನಿಕ್ಕು ನಿನ್ನ ಬೊಡೆದಿನ ಇಲ್ಲ ಉಂತಾಯನ ಯೋಗ್ಯತೆ ಯೋಗ್ಯತೆ ನಿನ್ನ ಬುಡೆದಿ ಮೆತ್ತ ಬಿತ್ತ ಕೈ ಮಾಡಿ ಜಾಗೃತ ಮಗ ಮೆತ್ತ ಬಿತ್ತ ಕೈ ಮಾಡಿದ್ರೆ ಅಮ್ಮೇರಿಗೆ ಸಮಾನ ಕೈ ಮಾಡಲಿಯ ಮೆತ್ತ ಬಿತ್ತ ಕೈ ಮಾಡ್ರೆ ದಾದ ಉಂಡು ಕೈ ಮಾಡಿ ಸುರು ಕಾಯ ನೋತಿನ ಯಾನು ಪಾತೋಣ ತೆಂಡಲ್ ನೋಪೇರತಿ ಜಾಗಿ ಎಂಚಿನ ಜೋಕ್ಲೇನು ಬುಲೆಪಾಯ ಮಾರಾಯನು ಈ ನಮ್ಮನೆ ಒಂಜಿ ಕೆಕ್ಕಿಲು ಕೈ ಬಾಡೊಂದು ನಿಕಲ್ ನಿಕಲು ಕರ್ತೊನ್ನಡೆ ಮುಟ್ಟ ಎತ್ತುವರನ್ನು ಗೊತ್ತಿತ್ತದು ಅಂಡ ಎಲ್ಲಿಪ್ಪುನಾಗನೆ ನಿಖಲ್ನ ಅಪ್ಪೆಮ್ಮೆ ಸೈನಾಗ ನಿಖಲ್ನ ದೊಂಡೆಗಲ ಒಂಜಿ ಒಟ್ಟು ಸುಣ್ಣದ ನೀರು ಮುರಿದು ಅಪ್ಪಗನೆ ಕೇರ್ತುವೆ ಮಾರೆ. ಯಾನ ಅಪಗನೆ ಲಾಕೊಂಡ್ ಬೋತೆ ಇತ್ತೆ ಇಂಚಾಪುಣದು ಗೊತ್ತಿತ್ತು ಗೊತ್ತಾಂಡ್ಯಾ ಉಂತೋಡುಂದ ಲಜ್ಜಾನೆ ಗೊತ್ತಾಂಡ ನಿಖಲ್ ಒಂಜಿ ಮೆಗ್ಗಿ ಬಾಲ ಲೆಕ್ಕ ಪೊರ್ಲುಡು ಇಪ್ಪೊಡು ಬಂಡದ ಯಾನ ಈತ ಬಂಗಾವತ್ತ ಸಾಂಕಿನ ತಂದೆ ನಿಖಲು ಇಂಚ ನೋತೋನ್ ವರಂದು ಗೊತ್ತಿತ್ತುದುಂಡ ನಿಖಲನಿ ಏಪನೆ ಅನಾಥಾಶ್ರಮ ಬಾರ್ದುವೆ ಮಾರಿ ಸಂತಾನಲೆ ಇನಿಗ್ ತಡೆ ಪರವತ್ತನೆ ಎನ್ನ ಕೆಕ್ಕೆಲ ಕೈ ಮಾಮು ಮಾಮು ಯಾನ ಈರೆಗೆ ಮರ್ಯಾದೆ ಕೊರ್ತೆ ಯಾನ ಈರೆಗೆ ಮರ್ಯಾದೆ ಮುಚ್ಚಿ ಬಾಯಿ ನಿಕ್ಕು ನಿನ್ನ ಬುಡೆದ್ಯ ಮಲ್ಲ ಎಂಕಿ ಎನ್ನ ಬುಡೆದಿಯ ಮೂಲು ಪ್ರಧಾನ ಯಾನು ಸಮ್ಮಲೆ ಬಣೊಂದುಲ್ಲೆ ಈ ಇಲ್ಲಡು ನಿಕ್ಕೇತ ಅಧಿಕಾರ ಉಂಡು ಆಗಲಾತ ಅಧಿಕಾರ ಉಂಡು ಸರಿ ಐಕ್ ನಿನ್ನ ಬುಡೆದ್ದಿನ ಪತೋನು ಇಲ್ಲಾಗಿ ಆಯನ ಪಾಲನಾಯಕ ಕೊರು ಆಯ ಆಯನ ಅತಿ ಒಂಜಿ ಬರಿಟ್ಟು ಬದುಕೊಂದಿಪ್ಪೆ ಆಯನ ಬುಡೆದ್ದಿನ ವಿಷಯ ಪಾತ್ರ ಈ ಪೋಡ್ಚಿ ಆಗಲ ಕೊರು ಯಾನೊಂಜಿ ಇಲ್ಲಿ ಮಲ್ತೆ ಆಯನ ಅತಿಗೆ ಗುಲ್ಲಡು. ಸರಿ, ಆ, ಒಳ್ಳೆ. ಅವ ಅವತ್ತ ಅವ ಉಂತೆ ಉಂತೆ ಪಾತೆರಡಿ ಪಾತರ್ವೆ ವ್ಯಂಜನ ಇತ್ತ ಈರು ಪನ್ಪಿನಿ ಪಿತ್ರಾರ್ಜಿತವಾದ ಬತ್ತಿನಾಜಿನ ಈ ಸೊತ್ತುಡು ಎಂಕೇತ ಹಾಕೊಂಡ ಆತ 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 ಉಂಡಾಗ್ಲ ಸರಿ ಆಗ ಏತು ಪಾಲ್ಗೆ ಬುರ್ನ ಆತೇನು ಪಾಲು ಮಲ್ತು ಕೊರ್ಲಿ ಆಯನ ಅತಿಗೆ ಸರಿ ಆಯನಾತೆ ಪಾಲು ಕೊಡ್ಚಿ ಮಾಮ ಎಂಕೊಂಜಿ ಚೂರು ಜಾಗಲೆ ಎಂಕೊಂಜಿ ಎಲ್ಲಿ ಒಂಜಿ ಗುಡ್ಚಿ ನಿನ್ನದಾದೆ ಇತ್ತೆ ಆಯಗ್ ನಿಟ್ಟು ಪಾಲ್ ಕೊಟ್ಟ ನಂಕ್ ದಾದಂಡು ಯಾನ ಮದಿಮ್ಯಾದ ಬಂಡಾಗ ಸಮೇತ ಜಾತಿ ಕೊರ್ಪುಂಡೆ. ಪಡ್ಲಿತ್ತು ಯಾನ ಎನ್ನ ಅಮ್ಮೇರ್ನಿಲ್ಲಲ್ದು ಒಂತೆ ಇತ್ತನ ದೆಂಡು ಪೂರ ಕೊಣತದು ಬಜ್ಜೆ ಐದು ದೆಂಡು ಪೂರ ಹೊಡ್ತು ತೋಟ ಮಲ್ತೀನಿ ಐಕ್ ಸಾಲ ಮಲ್ತದು ಕಂಗದ ದೀಪ ನೀರು ಇತ್ತಂದೇನು ಪೂರ ಕೊಡ್ದು ಅದನ್ನ ಸಾಲ ಪೂರ ಕಟ್ಟು ನೀರು ಪಾಲಾಯ ಕೊಡ್ದು ಸಾಲ ಕಟ್ಟುವೇನ ಆಗಿತ್ತ ಇಂಚೆಲ್ಲ ಇತ್ತ ಯಾನ ಈತ ಖರ್ಚಿಗೆ ಬಾರ್ದು ಜಮಳು ನಿಗ್ಲೆ ನಂಬುದು ಆನೆ ಬುಡಿದಿನ ಅಲ್ಪ ಕೊಡೋದು ಖರ್ಚು ಮಲ್ಪಡಿ ಜನ ಅಲ್ಪ ಪಾಲ್ಗೆ ತೊನಡು ಉದ್ದಾಯ ಗುರುಡು ಈ ಒಂಜಿ ನಾಲ್ ವರ್ಷಗು ದುಂಬೆ ನನ್ನ ಮದಿಮೆ ಆತು ನಾನು ಈ ಜಾಗ ಪೂರ ನಂಕೆ ಆತು ಬೊಕ ಆತ ಬಟ್ಟೆ ಬೋಡೆ ತಿಕ್ಕು ನಂಗನೆ ಬೊಡ್ತಾನಂದು ನೀರು ಪನ್ಪಿನಿ ದಾದ ಈ ಸೊತ್ತುಡು ಎಂಕೇತು ಪಾಲುಂಡ ಆಗಲಾತೆ ಪಾಲುಂಡು ನಿನ್ನ ಅಮ್ಮನೇ ಮಗಿಯತ್ತ ಎಲ್ಲ ಯಾನ ಖರ್ಚಿ ಬಾರ್ದೆ ದುಡ್ಡು ಮಾತಾಡ they ಆಯೆ ಖರ್ಚಿ ಬಾಡಾಡು ಖಾಲಿ ಖರ್ಚಿ ಪಾಂಡ ಯಾವುಜಿ ಬೊಕ ಬಲ್ ಬರ್ಪಿನ ಪೊರ್ತುಡು ಪೂರ ಬೊಟ್ಟಿ ಗಂಡ ಆದಿತ್ತುಂಡು ಬೊಕ್ಕ ನೆಕ್ ಪೂರ ಐನು ಗುಂಡಿ ದೆತ್ತದು ಐಕ್ ಕಂಗದ ದೈದಿದು ಆಪೆಡು ನೇಜಿ ನಡ್ದು ನೇನೀತು ಸಮೃದ್ಧವಾದ ಮಲ್ಪೊಡ್ದಾಂಡ ಒಂಜಿ ಆತ ಸಾಲಲ ಮಲ್ತದೆ ಬೇತೆ ಬೇತೆ ಜಾಗೆಲೆಡು ಮತ್ತೆ ಸಾಲ ಯಾನ್ ಇಲ್ಲಲ್ದಣ ಇದ್ರೆ ಬಲ್ ಇಲ್ಲ ಹಿಡ್ದನ ಕಣ ಇದ್ದಾಳೆ ಎಂಚಿನ ಕೊಣಾರ್ಪಣ ಮಾರೆ ಅಲ್ಲ ಅಮ್ಮೆ ಆಯ್ ಮಾಡೂರ್ದ ಮಾತಾವೇತ ಅಂದಂದೆ ಆಯ್ ದಿನಕ್ಕ ಇವ ಅನ್ನ ಅಜ್ಜಿ ತೋರ್ಲೆ ಅನ್ನ ಸೊನ್ಪದೆ ತೋರ್ಲೆ ಏನಡ ನಟ್ಟು ಅಂತಿ ಈರು ತೂಪು ಆಯ್ವಲ್ ಪಡ್ದು ಕೊಣಾರ್ಪಣಿ ಯಾನ ಎನ್ನ ಮಾಮಿನಾಲ್ ಪಡ್ತಲ ಕೊಣತ ಬಾರ್ದೆ ಬೊಕ ಎಂಕ ಅವಾಗ ತೆಜ್ಜಿ ಆಗ ಈ ಜಾಗಡ್ ಪಾಲು ಕೊರಿಯರೆ ಆಪುಜಿ ಆಪುಜಿ ಪುಜಿ ಮಾಮ ಐಕೊಂಜಿ ಅರ್ಥ ಉಂಡ ಸಿರ್ದಾರ ಸೀದಾ ಪಾಡು ಸೀದಾ ಏನ ಬಡದಿಲ್ಲ ಪಾಡು ಸಿರ್ದಾರ ನಿಖಲಂದ ಈತೆಲ್ಯ ಅವು ಅಭಾಗ ಇತ್ತ ಈತು ಮಲ್ಲೆ ಮಾನವಂಡ ಇಂಜಿನ ಗೊತ್ತಿಜ್ಜಾಂಡ ಮಾನವಂಡ ಅಲತೆ ಎಂದೇ ಅರ್ಥ ಮಾನವಂಡ ಅಲತೆ ಅಂದ್ ಒಂಜಿ ಅರ್ಥ ಅತ್ತು ಮಾನ ಅಂದ್ ನನ್ನ ಮರ್ಯಾದೆಗಳ ಮಾನ ಅಂದೆ ಉಂಡು ಅಲತೆ ಅಂದ್ వంಡ್ರೆ ಇದಲ್ಲ ದೇವೇರತ್ತು ಅವು ದೇವೇರಿಗೆ ಮಾತ್ರ ಅಲತೆ ಇಪ್ಪುಣ ನರಮನೆಗೆ ಮಾನ ಅಂದ್ ಬಂದ್ಪುಣ ಮೇಯ್ ಮುಚ್ಚುನೆಗೆ ಮಾನ ಅಂದೆ ಅನ್ಪುಣಿ ಕೊರ್ಲೆ ಆಯ ಎನಡ ಎನಡ ಬಸದ ಮಾನ ಅವ ಪಂಜೋ ಬಂಡು ದೊರ್ಪುಣ ಪಂಜೋ ಬಂಡು ನಾ ನಿಕೊಂಜಿ ಪಾತ್ರ ಅನ್ಪೆ ಎಲ್ಲಿಪ್ಪುಣಗ ಮಾನದ ಪರಿವೆಜ್ಜನ್ನ ಪಗ ಒಂಜಿ ತುಂಡು ಒರ್ಬಡಿ ಕೊರ್ದು ನಮಗ ಮಾನ ಮುಚ್ಚೊಲ್ಲೆಂದು ತೊಜಿಪಾಯನೆ ಯಾನು ಯಾನು ಸಮ್ಮಳೆ ಬಣೊಂದುಲ್ಲೆ ಬೊಕ್ಕ ಎಲ್ಲೆ ಸಮ್ಮಲೆಡ ನಿಷ್ಠುರ ಮಲ್ತೊಂಡೆ ಪೊಕ್ಕಡೆ ಸಮ್ಮಲೆ ಇರುವತ್ತೆ ಆಕಲು ನಿಷ್ಠುರ ಮಲ್ತೊಂಡರಿಗೆ ಆಪಣ ಹೊಡ್ಚಿ ಹಾಗೆ ಕೊರುಡು ಆಯ್ನೇನು ಕೊರು ಬೊಕ್ಕಡೆ ಬೊಕ್ಕ ನಿನ್ನ ನಿನ್ನ ಬುಡೆದ್ದಿ ಮಲ್ಲೆ ಅಂದಂಡ ತರೆಟ್ಟದಿ ಒಂದು ಬಲಿಬಾಲ ಎಂಕ್ಲೇದಾನೆ ಅತ್ತೆ ಈ ಸಮ್ಮಲೆ ಈ ಜನ ಆತ ಅಂಚ ಮಲ್ತೆ ಇಂಚ ಮಲ್ತೆ ಅನ್ಬಿಡತ್ತ ಈ ಜನ ಮೂಳೆ ಬರ್ತದೆ ಮೂಳೆ ತಿನ್ನೋದು ಇಪ್ಪುಡು ವರ್ಷದ ತಿಂಗಳಿಗೆ ನಾಲ್ಕೈದು ಸರ್ತಿ ಬರ್ಪುಡು ಈ ಜನ ಅಗತ್ಯ ಐತೆ ಏರಿಗೆ ಸಮ್ಮಲೆ ಜಾಯಿಗೆ ಇದು ಎಲ್ಲಿ ಪುಳಗ ಆತ ಮಲ್ತಿರ ಬೊಕ್ಕಡೆ ಮಲ್ತಿರ ದಾರ್ಲ ಲಾಭ ಇದ್ದಲ್ಲ ಮಲ್ತೀರಾ ಎಲ್ಲಿ ಪುಳಗದ ಇತ್ತೆ ನಮ್ಮ ಮಲ್ಲೆ ಜನ ಬೊಕ್ಕ ನನ್ನ ಅಗತ್ಯ ಆಯ್ತಾ ನಂಗಿತೆ ನನೋರಿಯನ ಬುದ್ಧಿ ಬಾತೆರ ಮಾರ್ಗದರ್ಶನ ಅಗತ್ಯ ಉಂಡ ನಂಗೆ ಓಪುಡ ಪರಬ್ಬಿಲ್ಲ ಬಾಡು ಲೇ ಎಡ್ಡೆಡು ಪನ್ಪಿನಿ ಮಾಮು ನಾನಮೆ ಇರಿ ಇದೇ ಮುಟ್ಟ ಎಂಕ್ಲೇನ ಬೊಳೆ ಪಾದಾರು ಎಂಕ್ಲ ಫಿರೌಡು ಈರ್ನ ಉಂಡು ಎಂಕ್ಲೆ ಗೊತ್ತುಂಡವು ನಿಕ್ ಗೊತ್ತಾವಡು ನಾನು ಮಲ್ತು ನತ್ತು ಎನ್ನ ಕರ್ತವ್ಯ వంಡದು ಮಲ್ತದೆ ಆಂಡ್ ಇದೇ ಮುಟ್ಟ ಇತ್ತೆ ಎಂಕ್ಲೆಗ್ ಬುದ್ಧಿ ಬತ್ತಂಡು ಎಂಕ್ ಮದಿಮೆ ಆತಂಡು ಎನ್ನ ಜೀವನಗು ಮಾರ್ಗದರ್ಶಕಿ ಅದು ಎನ್ನ ಬುಡೆದಿ ಉಳ್ಳಾಲು ಹೆಚ್ಚಿಗೆ ದಾಲ ಪಾತಿರ್ಜಿ ಆಯಂತು ಇಲ್ಲ ಜತ್ತು ಪೋಲಂದು ಪಂಡದ ಆತಂಡು ನನ್ನ ಈರೆಗ್ಲ ಪನ್ಪಿನಿ ಈರ್ಲ ಮರ್ಯಾದಿರಿ ಮುಲ್ತು ಪೋಲೆ ನನ್ನ ಬರೆಯಲ್ಲ ತಾನೆ ಪ್ರತಿ ಒಂಜಕ್ಕಲ ಕಾಲ ಉತ್ತರ ಕೊರ್ಪುಂಡು ಕೊರು ಹಾಗೆ ಏರ್ಲ ಇಜ್ಜೇರು ನೆಂಜೊರ್ಚಿ ಎಂಕಾನು ಜೋಕುಲಿಜ್ಜಿ ಎನ್ನ ಮಗೆ ಎಂಕ್ಲ ನಿನ್ನಾತೆ ಆಸ್ತಿ ಉಂಡು ಏ ಮಾಮು ಓ ಯಾನ್ ಈರ್ನಿಲ್ಲಡೆಲ್ಲ ಬರ್ಪೆಂದು ನೆನಪುಡ್ಚಿ ಎಂಕಲ ಸ್ವಾಭಿಮಾನ ಉಂಡು ಎನ್ನ ಅಕ್ಕದೇನೆ ಕೊರ್ಪು ಜಗನ್ನ ಈರ್ನಲ್ಪ ಬರ್ತದೆ ನನ್ನೊಂಜಿ ದಿನ ಇಂಚಿತ್ತು ನನ್ನ ಸಮಸ್ಯೆಗೆ ಬರ್ಪು ಕೊಡ್ಚಿ ಈರೆಡ್ದ ಆಪುನ ಎಂಕೋಲನ್ನೊಂಜಿ ಎಲ್ಲೆಲ್ಲ ಬಾಡಿಗೆದ ಇಲ್ಲು ಮಲ್ತದು ಕೊರ್ಲಿ ಐದು ಮುಖ ಒಂಜಿ ವರ್ಷ ಬೆತ್ತದ ಅನ್ನ ಸಂದ ನನ್ನ ಮಾತ್ರ ಏನು ಸೈತಿಲ್ಲ ಎನ್ನ ಮೋನೆ ತೀರ ಬರಿಯರಲ್ಲಿ ಬುಡೆದಿ ಭೂತೋಗು ಸಮಿತ ಲೆಪ್ಪಾಯ ಮಗ ನೀನ ಈ ಕೋರಿಲ ತಿಂದ್ರೆ ಏಲುನೇ ಅಗ್ಗಿ ಒಂದು ಗುಲ್ಲು ಇದು ಪೂರ ಎಲ್ಲೆ ಪೀರ ಬರಬ್ಬೆ ಅಲ್ಲಿ ತಿನ್ನಿರ ಕಮ್ಮಿ ಬರ್ಪುಡಿ ಇರು ಮಂಡೆ ಚಾಲ್ಪಿಚ್ಚಿ ಯಾನ್ ಅವಳು ಮಲ್ತಿದ್ದೆ. ಬರ್ರವಂತೆ ಒರಿಯ ಬಲ ಒಂದು ಮತ್ತೆ ಏನೋ ದಾನೆ ಬರಿಯರೆ ಬಂತಾರಿಗೆ ನಾನು ಒರಿಯನ್ ಬರ್ರವಂತನತ್ತ ಒರಿಯ ಬಲವಂತೆ ಒರಿಯೇ ಬಲ ಅಂದ್ ಬಂಡ ಯಾನ್ ಏಪಲ ಮದಿಮೆ ಐನಿರ್ದು ಬೊಕ್ಕ ಎನ್ನ ಬುಡಿದಿನ ಬುಡ್ದಿಯನ್ನು ಬೇತೆ ಒರಿಯೇ ಬೋತಿನ ಎಂದಿಜ್ಜಿ ಅಂಚೆ ಆಲೇನು ಬರಿಯರೆ ಬಂತೆ ಮಾತ್ರ ಅಂಡ ದಾಲವಳು ಈ ಪಾತೆರ್ರ ಬಳ್ಳಿ ಇಂದು ಪನ್ಪಿನ ಸೂಚನೆ ಎಲ್ಲ ಕೊಡ್ತೆ. ಅಂಡ ಈರ್ನ ಇಲ್ಲಡೆಗೆ ಏನಂದಾಯ ಬರಿಯರೆ ಬಂತಾರ ಪನ್ಪಿನ ಎನ್ನ ಪ್ರಶ್ನೆಗೆ ಈರು ಉತ್ತರ ಕೊರಡಿತ್ತೆ. ಯಾನು ದಲ ಸಂಬಂಧದ ಮಂಡದು ನಿನ್ನಲ್ಲೆತ್ತು ನಲತ್ತು ಬೊಕ್ಕ ಒಂಜಿ ಸಮ್ಮಲೆ ಅಂದ ಪನ್ಪುಣ ಅಂಚಿತ್ನ ಹೊಣೆಗಾರಿಕೆ ಅಂಕಿತ್ತು ನಡೆದ ಅರಲೆತ್ತದೆ ಸಮ್ಮಲೆ ಪನ್ಪಿನ ಹೊಣೆಗಾರಿಕೆ ಇತ್ತಿನಾರ್ ಏನನ್ನು ಲೆತ್ತೇರ್ದು ಪಂಡದು ಆರ್ನ ಅರುವದೇ ಪನ್ಪಿನ ಆ ದೀವೊಂದು ಅವೇ ನೀರ್ನ ಇಲ್ಲಗ ಬೈದಿನಿ ಯಾನ್ ದಾಯಲೆ ಇದ್ದಾರಂದು ಪಂಡದು ಕಾರಣ. ಗಿರಿಧಾರಿ ಆಯನ ಬಿಡಿದ್ದಿನ್ಲೆತ್ತ ಆತದ ಒಂಜಿ ಬಾಡಿಗೆದ ಇಲ್ಲು ಮಲ್ತು ಮುಲ್ಪನೆ ಇತ್ತೆ ಕೈತಾಲು ಸುಮಾರು ಒಂಜಿ ಆಜಿ ತಿಂಗಳು ಕರಿ ದಾದನ ಒಂಜಿ ಮಾರಣಾಂತಿಕ ಕಾಯಿಲೆ ಬೈದನಿತ್ತೆ ದಾಲಜ್ಜಿ ಒಟ್ರಾಸು ಪಂಡಿತರ್ ನಾಡೆ ಬೋರ್ಲ ತೀರಂದೆ ನೆತ್ತೆರ್ ಕಾಕೊಂದುಲ್ಲೆ ಅಂಚ ಯಾನ್ ತೀರ್ನಾತ್ ಒಂಜಿ ಸಹಕಾರ ಮಲ್ತೆ ಅಂಡ ಯಾವ್ಜಿಗೆ ಪಂಡಿತರ್ ಪನ್ಪೇರು ಒಂಜಿ 10 15 ಲಕ್ಷ ಮುಟ್ಟ ಬೋಡಾವ ಯಾನ್ ಒರಿಪಾವುಡುಂದ ಅಂಡ ಅಂದು ಅಂಚಾದ್ ಇತ್ತ ಕಡೇತ ಪೊರ್ತು ನನತ್ತೆ ಎಂಕ್ ಬೇತ ಸಾದಿಜ್ಜಿ ಈ ಒಂಜಿ ದನಿ ಮಂಡದು ಒಂಜಿ ಬೋಡೈನಾತ ಆಸ್ತಿ ಇತ್ತನೆ ಮಂಡದು ಕೈ ಮುಗ್ಗಿದ್ದು ಕೇನೊಂದುಲ್ಲೆ ಮಾರ್ರೆ ನಿನ್ನ ಮೆಗ್ಗಿ ಅತ್ತ ಒಂಜಿ ದಾಲ ಉಪಕಾರ ಮಿನಿ ಮಲ್ಪೋಣ ತಿರುಗಿಸುತ್ತಿನ ಒಪ್ಪ ಪುಟ್ಟಿನ ಬೆಗ್ಗನ ಕರಬೂತಿದಿನಿ ಪಂಡಿದು ಮರಪುದ ಕರಿದಿ ಬಾಳ್ವಿನಿ ಒಟ್ಟು ಬರವು ದೇವಿರಿ ನಿಲ್ಚನಾಯ ಮರಪುರಿಲ್ಚ ಕರಿದಿ ಬಾಳ್ವಿನ ಗುಟ್ಟು ಬರವು ದೇವಿರಿ ನಿಲ್ಚನ ತಿರಿಯೇ ಸುದ್ದಿನ ಆ ಆ ಮಾಮು ಎಂಚಿತ್ತಿನ ವಿಷಯ ನೀರು ಪಂಡರ್ ಎಂಕ್ಲೆಗೆ ಹೊಂದಾಣಿಕೆದ ಕೊರತೆಡ ಮತ್ತು ದಾದನ ಒಂಜಿ ಅಭಿಪ್ರಾಯದ ಬೇದೊಡೋ ಎಂಕ್ಲ ಎಂಕ್ಲ ಅನ್ನೆ ಮೆಗಿ ಎಂಕ್ಲ ಮೂಲು ಲಡಾಯಿ ಮಲ್ತೊಂದನಿ ಅಂದು ಗಲಾಟೆ ಮಲ್ತೊಂದನಿ ಅಂದು ಅಂಡ ಇನಿಕಾನಗ ಎನ್ನ ಮೆಗ್ಗಿ ಆರೋಗ್ಯದ ಸಮಸ್ಯೆಡು ಗಂಭೀರ ಸ್ಥಿತಿಟ್ಟು ಉಳ್ಳೇಂದು ಪಣ್ಣಗಲ ಐಕಲ ಸ್ಪಂದಿಸ ಅಂದೆ ಯಾನ್ ಇತ್ತೆಂದಾಂಡ ಯಾನ ಯಾನ ಫಲಯಾಪಿ ನೆಕ್ಸ್ಟ್ ದಾದ ಸಾರ್ಥಕುಂಡು ಮಾಮು ಮಾಮು ಪಲ್ಲೆ ಎನ್ನ ಮೆಗ್ಗಿ ಹುಷಾರ್ ಆಪೆಂದಾಂಡ ನನ ದುಂಬು ದುಂಬುದ ಲೆಕ್ಕನ ಆಪೆಂದಾಂಡ ಏನಾರ್ದ ದಾದಾವಡು ಹಾಗೆ ಯಾನ ವ್ಯವಸ್ಥೆ ಗಾಡಲ ದುಂಬು ಒತ್ತ ಬದಕಿಲಿ ತಿರಿದೆ ಇತ್ತಿ ಬಗೆನೊರ ಪುಡುದು ನಿಕುಲು ಬದುಕುಲಿ ಇತ್ತಿ ಬಗೆನೊರ ಪುಡುದು ನಿಕುಲು ಸತ್ಯ ಪನುವೆಯ ಬಾಲೆ ಪತ್ತು ದಾಯಗಿನೋತಿ ಅರ್ತಿ ಮೋಕಿಡು ಮಿತ್ತಿಗಾಡಲ ದುಂಬು ಒತ್ತ ಬದಕಿಲಿ ತಿರಿದು ಇತ್ತಿ ಬಗೆನೊರ ಪುಡುದು ನಿಕುಲು ಬಾರೇ ಬಾಲೆ ಮಾಮು ಸಿರ್ದಾರ ಓ ಕೋಡೆ ಬಯ್ಯಡ ಆಯನ ಇಲ್ಲಡೆ ಪೋದಿತ್ತೆ ఆయన ಸ್ಥಿತಿ ತೂನಾಗ ಬೇಜಾರಾಪುಂಡು ಬಂಜಿಗೆ ನುಪ್ಪು ಪೋಪುಜಿ ತಿಂದನೇನು ಪೂರ ನೆತ್ತೆರ್ದ ರೂಪೋಡು ಕಕ್ಕೊಂದುಲ್ಲೆ ಬಚ್ಚಿದೀತು ಸಪುರಾತಿ ಎಲು ಜೀವೋಡು ಏತುಂಡು ಪನ್ಪುನವು ತೂನಗನೆ ಗೊತ್ತಾವೊಂದುಂಡು ಬದುಕುನ ಬಂಗ ಅಂದು ಪಂಡಿತೇರು ಪಂತೇರು 15 ಲಕ್ಷ ಕೊಣತಾರಂದಾಂಡ ದಾದಾನ್ಲ ಆಲೋಚನೆ ಮಲ್ಪೊಲಿ ಇಂದು ಪಂತೇರು ನಿಕ್ಕು ಮೆಗ್ಗೆ ಬೋಡುಂದಾಂಡ ಪಗೆನ ಬುಡ್ದು ಒಟ್ಟಿಗೆ ಬದುಕುಬಾರ್ದಾಂಡ ಆಗ ಒಂಜಿ 15 ಲಕ್ಷದ ವ್ಯವಸ್ಥೆ ಎಲ್ಲ ಮಲ್ಪ ಮಾತ್ರ ನಿಕುಲು ಮೆಗ್ಗಿ ಬಲಯ ಮಗ ಅಂದಪ್ಪ ಈ ಬ ಜೆತ್ತದ ಬತ್ತನ ಜಾಗಿಡ ಆಯಲ ಜೆತ್ತದ ಬತ್ತನೈ ಈ ಪರ್ದ ಬುಡ್ನ ಮಿರೆಪೇರಿನ ಆಯಲ ಪರ್ನೈ ಒಂಜೇ ಅಪ್ಪೆನ ಜೋಕುಲೆಗ್ ಅಭಿಪ್ರಾಯ ಭೇದೊಲಿಪ್ಪು ಆಂಡ ಗುಣ ಸ್ವಭಾವಲು ಬೇತಾವರ ಸಾಧ್ಯ ಇಜ್ಜತ್ತ ಇಜ್ಜಪ್ಪ ಐಕ್ ಬೋಡಾದ ಪಗೆ ಪನ್ಪುನವು ಏರೆಗ್ಲ ಶಾಶ್ವತತ್ತು ಐಟ್ಲ ಮೆಗ್ಗಿ ಬಲಾಯಡ ಎಂಚಿನ ಪಗೆ ಓಡೆ ಮುಟ್ಟ ಪಗೆ ದಿವನೊಲಿ ಸೈಪುನಡೆ ಮುಟ್ಟ ಮಾತ್ರ ಅಂಡ ಸೈಪುನ ಸ್ಥಿತಿಟ್ಟಾಯ ಉಲ್ಲೇಂದ ಆಯ್ಬೊಕ್ಕ ನನ ವಾಪಗೆ ಅಂಚಾದಿ ಯಾನು ಪನ್ಪುನ ಈತೆ ಮಗ ಎಂಕದ ಆಲ ಬೊಡ್ಚಿ ಯಾನು ಸೈತಂದಾಂಡ ಎನನ ಎಲ್ಲ ಎನನ ಬತ್ತ ತೂಲೆ ಎನನ ಪೊತ್ತಾಲೆ ಅತ್ತಂದಾಂಡ ಎಂಕು ಗೋರಿ ಕಟ್ಲೇನ್ ಯಾ ಅನ್ಪುನತ್ತು ಮೆಗ್ಗಿ ಬಲ ಆಯನ ಚಿತ್ರ ನಿಕುಲು ಎಡ್ಡೆಡಿಪ್ಪುಲೆ ಆಯನ ಬಂಗೋಗಿ ಈ ಸ್ಪಂದಿಸಾಲ ನಿನ್ನ ಬಂಗೋಗಿ ಆಯ ಸ್ಪಂದಿಸ ಒಂದು ಪೊರ್ಲುಡೆ ನಿಕುಲು ಎಡ್ಡೆಡಿತ್ತಾರಂದಾಂಡ ಯಾನೊಂಜಿ ಈತು ವರ್ಷ ಸಾಂಕಿನೇಕ ಸಾರ್ಥಕತೆ ಅಂಡು ಐಕ್ ಬಡದು ಯಾನ್ ಪನ್ಪುಣಾತಿ ನನ್ನ ಪಗೆ ಪೂರ ಬುಡ್ಲೆ ಮೆಗ್ಗಿ ಬಲ ದಾದನ ಒಂಜಿ ಹಾಲು ಗಲಿಗೆ ಆಂಡು ಪೋಂಡು ಎಂಕಲೈತ ಪಂತಿ ಜನ ಎಲ್ಲ ಕೇಂದಿ ಜನ ಎಂಕಲೈನ ಮನಸ್ಸು ಒಂದು ಕುಲ್ಲೋದೋಲಿ ಅಂದ ಎಂಕ ಎನ್ನ ಸ್ವಭಾವ ಅವತ್ತು ಅಂಚಾದ ಅವು ಪೂರ ಬೊಡ್ಚಿ ಐನ ಪೂರ ಬುಡ್ಲೆ ನಿಕಲು ಕಣ್ಣನ್ನು ಬಿಡಿಸಿ ರಡ್ಜಲ್ಲ ಸೀದಾ ಪೋಲೆ ಆಯನ ಇಲ್ಲಡೆ ಪೋಲೆ ಪೋದ ಆಯನ ಒಂಜಿ ಪೊರ್ಲುಡೆ ತೂದು ಆಯನ ಎಂಜಿನ ಹೆಚ್ಚು ಕಡಿಮೆ ಎಂಜಿನ ಐಕ್ ಬೋಡಪ್ಪನ ಒಂಜಿ ವ್ಯವಸ್ಥೆ ಮಲ್ತದು ನಿಕಲೊಂಜಿ ಪೊರ್ಲುಡೆ ಇಪ್ಪಲೆ ಯಾನ್ ಆತೆ ಅನ್ಪುಡೆ ಯಾನ್ ಬೇತೆ ಅನ್ಪುಜಿ ಈತು ಸಮಯಡು ಈತು ವರ್ಷಡು ಈರ್ನ ಪಾತೆರದ ಮುಖಾಂತರನೇ ಎಂಕಲ ಜೀವನ ಎಂಕಲ ಸಾಗಿಸಾಯಿನಕಲು ಇನಿ ಎನ್ನ ಮೆಗ್ಗಿ ಮಾರಣಾಂತಿಕವಾದ ಇನ್ಯ ಎಲ್ಲೆನ ಸೈಪುನ ಸ್ಥಿತಿಟ್ಟು ಉಳ್ಳೇಂದು ಬಣ್ಣಗ ಆಯನ ಈ ಪರಿಸ್ಥಿತಿ ಇಲ್ಲ ಆಯನ ಬದುಕಿಗೆ ಯಾನು ಸ್ಪಂದಿಸಾಯಿಜಿನಲ್ಲ ಯಾನ್ಲ ಒಂಜಿ ಮನುಷ್ಯನೇ ಮನುಷ್ಯತ್ವ ದಾಂತಿನ ಕಾಸು ಅವು ಕಾಸತ್ತು ಅವು ಕಾಲಿ ಕಾಕಜಿದ ಕಟ್ಟಂದು ಪಂಡದು ತೆರಿನಂಚಿನ ಸತ್ಯನು ತೆರಿನಂಚಿನ ನರಮಾಣಿ ಯಾನು ಮಾಮು ಈರು ಎಂಚ ಪಂಡರ ಅಂಚ ಆಗ ಬೋಡಾಪಿನ ವ್ಯವಸ್ಥೆನ ಯಾನು ಮಲ್ಪೆ ಮಾಮು ಕಂಡನಿ ಎತ್ತು ಎಡ್ಡೆ ನರಮ್ಮಂದು ಕಿನಿ ಗೊತ್ತಾಯ್ನಿ ಆ ಪರಬ್ಬಿ ಫಣಿಯರ ಈರೊಂಜಿ ತರ ಆಡ್ಯಾರ ದಟ್ಟೆತ ಏರಿ ಅಪರಾಧಿ ಯಾನ ಇಲ್ಲಿ ಗೊತ್ತಡ ಯಾನು ಮಾರಿ ಅತ ಯಾವ ನಿಕ್ಲು ಪೂರ ಒಟ್ಟಾಯ್ನ ಯಾವು ಈರ್ಲ ಉಂಡು ಈರ್ನ ಮೆಗ್ಗಿಲ ಉಂಡು ಈರ್ನ ಸಮ್ಮಲೆಲುಂಡು ಎಂಕೆನ್ನ ಅಪ್ಪೆಲ್ಲುಂಡು ಯಾನ್ ಈರ್ ಅಂಚು ಪೋಪರ್ದಂಡೆ ಎಂಕ್ ನಾನು ನಿಕ್ಲ ಸಾವಾಸ ಬಡ್ತು ಯಾವ ಬರ್ಪೆ ಯಾವ ಮುಖನ ಮುಖಂಚಿನೇ ನಿಕ್ಲ ನಾಟಕ ಆಹಾ ಒರಿಯನೇ ಬರಿಯ ಪರಬ್ಬಣಲ ಸೀತಿರತ್ತ ಒರಿಯನೇ ದಯಬರ್ರ ವಂಡಿ ಬೆಗ್ಗ್ಯಾಗ ಹುಷಾರಿದ್ದಿಂದಂಡೆ ಸುರುಕೆ ಹುಷಾರಿದ್ದಿಂದೆ ವಂಡಿದ ಕಡಪುಡ್ದೊಲೆತ್ತ ಇನ್ನೊಬ್ಬರ ನಾಟಕ ಆಯ್ ಬಾಡಿಗದಿಲ್ಲ ಅಲ್ಲಿಗೆ ಹುಷಾರಿದ್ದ ಈಡೆ ಕೊಣ ತಗೊಳ್ಳ ದೊಲೆತ್ತ ಈ ಅದ್ ಪರಬ್ಬಾಗ ದಾಯ ಮಲ್ತಜಿ ದಾನ್ನೋ ದೆಟ್ಟೊಂಜಿ ಕಪಾಟಂಟು ಮುಂಚೆನ ಡಿ ಪರಬ್ಬಣೆ ಅಣ್ಣಬ್ಬೆ ಇತ್ತ ಆಗ ಬೇತೆ ಕುಲ್ಲಿ ಬುಕ್ಕ ಗೊತ್ತಾಗ್ತದೆ ಸಂಸಾರ ಬಂಡೆಂಚಿನ ಮುಳಿತ ಬೇಯ್ಪದೊಡ್ರೆ ಎರ್ಲೆಜ್ಜಿ ಪೊರ್ತು ಪೊರ್ತು ನಿಂಗೇರೆಜ್ಜತ್ತ ಐಕ್ ದಾನೆಲ್ಲ ನಾನಲ್ಲ ಅಣ್ಣನೊಂಜಿ ಮುಟ್ಟ ಮಲ್ತನು ಕಂದು ಪರಬ್ಬೇಲ ಆಯಲ ಸೇರ್ದು ಮಲ್ಪುನ ನಾಟಕ ಐಕೊಂಜಿ ಈರೊಂಜಿ ಸರಿಯಾದ ಮಂಡೆ ಆಡ್ಯಾರ ಈರ ಕಂಚಲ ಪೋರ್ದು ಮನಸ್ಸಿತ್ತಲ ಪೋಲಿ ಸ್ವಾಮಿ ಎನ್ನ ಆಕ್ಷೇಪೆಜ್ಜಿ ಈರುಂಡು ಈರ್ನ ಮೆಗ್ಗಿಲುಂಡು ಈರ್ನ ಸಮ್ಮಲೆಲುಂಡು ಯಾವಪ್ಪ ನಿಗಳ ಸಂಸಾರದ ನಾಟಕ ಯಾ ನಿನ್ನ ಅಪ್ಪ ಇಲ್ಲಾಡೆ ಪೋಪೆ ಬರ್ಪೆ ನಿಜನ ನಿಗಾಂಟು ಬಲ್ತು ಮಾತೆಂದು ಬಲಿ ಅಲೆ ಪಣ್ಪಿನಲ ಅಂದೊಂದು ತೋಜುಂಡು ದಾಯಬಂಡ ಅಲಿತ ಈತ ಸಮಯಡು ಎನ್ನೊಟ್ಟಿಗೆ ಉಳ್ಳಾಲು ಎನ್ನ ಸಾದಿ ತಪ್ಪದು ಜಾಲು ಇಂಚ ಪೋಲೆ ಎಂದು ಮಾರ್ಗದರ್ಶನ ಕೊಡ್ತಾಲ ಒಂಜಿ ಮಾಮು ಇರು ಪಂಡಿನ ಪೂರ ವಿಷಯನ ಯಾನು ಕೇಂದಿನಾಯಿ ಆಯೆ ಬಂಗೋಡುಳ್ಳೆ ಎಂದು ಬಣ್ಣಗ ಆಯನ ಬಂಗೋಗಿ ಯಾನು ಸ್ಪಂದಿಸವೆ ಅಂದಲ ಅಂಚಿನ ಮನಸ್ಸಲ ಇಂಕ ಬತ್ತನು ಅಂಡ ಯಾನು ಈ ಪುರ್ತುಡು ಪನ್ಪುಣಿ ದಾಯಬಂಡ ಆಗ ಹುಷಾರಿಜ್ಜಿಂದ ಅಂಡ ಆಯಗೇ ಮೂಲು ಬತ್ತದು ಪಂತೊಲಿ ಅತ್ತ ರಡ್ನೇ ದಾರಿನ ಈರೇ ನೀಡೆ ಕಾಣತ್ತದು ಲೆತ್ತದು ಪಂಪಿನ ಅಗತ್ಯದಾದ ಅತ್ತ ಆಯಲೆ ಎಂಚಿನ ಮಾತ ಪಂತಿದ್ದಿ ಬೇರೆ ಗೊತ್ತಡ ಪ್ರಾಯ ಆತ ಬೇರೆ ಗೊತ್ತಾಪಜ ಆ ಗುವ್ವೆ ದಾಡ್ಪು ಗೂಡಂಗಡ್ತ ಗುಡ್ಡಪ್ಪಡ ದಾದಾಪುರ ಮಂತೆಗೆ ಆ ಮುಲ್ಪ ನಮ್ಮ ಕುಂಬ್ರ ಸುಂದರಟ ಎಂಕ್ಲ ಆಗಲ ಎಡ್ಡೆಂಡು ಸಮೇತ ಮಂತೆಗೆ ಇಂದು ಬೋಟ ಕೂಡ ಎಂಜ ಸೈತಲ್ಲ ಬರ್ರವಲ್ಲಿಂದ ನಿಂಪುಡಿರೆ ಬೊಕ್ಕ ಇತ್ತದಾಯ್ ಬೋಟಿ. ಮಾಮು ಈರು ಯಾನ್ ಇಲ್ಲಡೆ ಬಿದ್ದಾಂಡಿ ಬೊಕ್ಕಡೆ ನನ್ನ ಮುಳ್ಳು ಬೇರೆ ಉಂತು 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 ಪೋಡ್ಚಿ ಪೋಯಾರ್ದು ನಮ್ಮ ಒಟ್ಟಿಗೆ ಪೋಯಿ ಮಾಮು ಎಂಚಿನವೇ ಉಪ್ಪಾಡು ಭಾವನಾತ್ಮಕವಾದ ಎಂಕ್ಲೆನ ಕಟ್ಟದು ಪಾಡಿಯರ ತೂಡ್ಚಿ ನೆಟ್ಟು ಆಯನ ದಾದನಾ ಒಂಜಿ ಪಿರಾವುಡು ಗೊಬ್ಬಿಜ್ಜ ಅಂದೆ ಎಂಕ್ಲೆನ ರಡ್ಡು ಜನ ಈರು ಈರ್ನ ಇಲ್ಲ ಅಗಲಿ ಪುಡದು ಆ ದೃಷ್ಟಿಡ್ ಆ ಆಯನಾತೆಗೆ ಉಪ್ಪಾಡು ಈರ್ ಈರ್ನಾತೆಗೆ ಉಪ್ಪಲಿ ಎಂಕ್ಲು ಎಂಕ್ಲನಾತೆಗೆ ಉಪ್ಪ ಪೋಯಿ ನಮ್ಮ. ಭಾವನಾತ್ಮಕವಾದ ಕಟ್ಟುವಾಡೊಚ್ಚು ಎಂಕಲ್ನ ಈರು ಎಂಕ್ಲೇನ ರಡ್ಡು ಜನನು ಇಂಬ್ಯಾನ ರಡ್ಡು ಜನನ ಲೆಪಡಾದೆ ಅಂದ್ ಏರು ಬನ್ನಿ ಯಾನ್ ಇಂಬ್ಯಾನ ಒರಿಯನೇ ಬಲ ಅನ್ನುವಂತ ಇಂಬೆ ಇಂಬ್ಯಾನ ಪೆಟ್ಟಿಗೆನ ಕಟ್ಟೊಂದು ಬರ್ತನಕ್ಕೆ ಯಾನೋನೇನೋ ಒಂಜಿ ಪಾತೆರ ಅನ್ಪೆ ಇಂಬೆ ಜನ್ಮಗಾಲಗೂ ಬರ್ಕತ್ತ. ಒಂಜೇ ಕಲ್ಲಡಿ ಪುಟ್ಟುದು ಬತ್ತಿ ಪುರ್ಪನು ಮೂಲಿಂಚ ಒಂಜೇ ಕಲ್ಲಡಿ ಪುಟ್ಟುದು ಬತ್ತಿ ಪುರ್ಪನು ಮೂಲಿಂಚ ನಲ್ಜಿ ಮಚ್ಚರ ನಲ್ಜಿ ಮಚ್ಚರ ಕಟ್ಟಿದು ಬುಳೆಯನಿ ಕರ್ಪುದ ಕಲ್ಲಂಚ ನಲ್ಜಿ ಮಚ್ಚರ ಕಟ್ಟಿದು ಬುಳೆಯನಿ ಕರ್ಪುದ ಕಲ್ಲಂಚ ಬತ್ತಿನ ಪೊಳ್ಳನು ನಂಬುದು ನೀನನು ಕತ್ತಿಗು ಬಲಿ ಕೊರಿಯೇ பத்தின பொள்ளனு நம்புது நிலநிலி கத்திகு பலி கொரியே ಸತ್ಯದ ಮೋಕಿಗು ಮುಳ್ಳಾಯೇ ಇತ್ತಿನ ಭೂಮಿಗೆ ದುನ್ನಾಯೇ ಸತ್ಯದ ಮೋಕಿಗು ಮುಳ್ಳಾಯೇ ಇತ್ತಿನ ಭೂಮಿಗೆ ದುನ್ನಾಯೇ ಮಿಗ್ಯಾ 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 ಮಿಗ್ಯಾ. ಎಂಚಿತ್ತಿನ ವಿಚಾರ ನಾನು ಕೇಂಡೆ ಒಂಜೆ ಅಪ್ಪೆನ ಆ ಬುದಿಯಪ್ಪನ ಒಂಜಿ ದೇವಸ್ಥಾನ ಪ್ಲಾನ್ ಒಂಜೆ ಅಪ್ಪೆನ ಬಂಜಿನ ಜೆತ್ತದು ಬತ್ತಿನಂಚಿನ ಎನ್ನ ಮೆಗ್ಗಿ ರಡ್ಡು ದಿನಕ್ಕೂ ದೇವೇರ್ನ ಬಾದನು ಸೇರಿಯಗೆ ಎನ್ನ ಮಾಮ ಒಂಜಿ ವಿಚಾರ ಪಣ್ಣದಿತ್ತೇರಿ ಮರಣಾಂತಿಕವಾಯಿನ ರೋಗುಡ ಇನಿಯ ಎಲ್ಲೆನ ಉಲ್ಲೇನು ಆಡ ಯಾನ್ ಎನ್ನ ಬೊಡಿದಿನ ಪಾತೆರನ ಕೇಂದ ಇನ್ನು ಸಸಾರ ಮಲ್ತದು ಐತ ಒಟ್ಟುಗು ಮಾಮುಗಳ ನೆರ್ದು ನನ್ನ ಈರ್ನಡೆ ಬರ್ಪುಜಿಂದ ಪಿದಾಡ್ದು ಬತ್ತಿರೇ ಯಾನು ಎನ್ನ ಮೆಗ್ಗಿ ಎಲ್ಲಿಯ ಬಾಲೆಪ್ಪುನಗ ಅಪ್ಪ ಇಜ್ಜಿ ಅಮ್ಮ ಇಜ್ಜಿಂದ ಬಂಪಿನ ಸ್ಥಿತಿ ಬಣ್ಣಗ ಯಾನು ಶಾಲೆಗೆ ಮತ್ತ ಯಾನೇ ತಟ್ಟದಲ್ಲಿ ತಂದು ಪೋಂದಿತ್ತಿನಾಯಿ ಅಂಚಿತ್ತಿನ ಮೆಗ್ಗಿಯನ ಆ ಅನುಬಂಧನೆ ಕಡ್ತದ ಎನ್ನ ಮೆಗ್ಗಿ ಎನ್ನನ್ನು ಬಿಡ್ದು ದೂರ ಪೋಯೆಂದಾಂಡ ಇಂಕಲ್ ಹನ್ನೆ ಮೆಗ್ಗಿ ಒಟ್ಟುಗು ಬಂದು ತೋಡು ಬಾಂಧವ್ಯೋಡು ಇಲ್ಲು ಪೊರ್ಲುಡು ಇತ್ತದು ಅತ್ತ ಅಡ ದಾಯೈಕ ಕಾರಣರೇ ಎನ್ನ ಇಲ್ಲಿಗೆ ಪೊಗ್ಗು ನಂಚಿನ ಎನ್ನ ಬುಡಿದಿ ಒಂಜಿ ಇಲ್ಲಗ ಪೊಗ್ಗು ನಂಚಿನ ಒಂಜಿ ಪೊಣ್ಣು ಸಂಸಾರನು ರಡ್ಡು ಮಲ್ಪುನ ಕತ್ತೆರಿಯಾರ ಬಲ್ಲಿಗೆ ಸಂಸಾರನು ಒಂಜಿ ಮಲ್ಪುನ ಸೂಜಿ ಆವುಡಿಗೆ ಎನ್ನ ಬುಡಿದಿನ ಪಾತ್ರ ಕೇಂದಿಯನ ತಪ್ಪು ಮಲ್ತೆ ಮಿಗ್ಯಾ ಈ ಅವಳಿತ್ತಲ್ಲ ಎನ್ನ ಮಾಪು ಮಲ್ಪು ಮಿಗ್ಯಾ ಮಾಪು ಮಲ್ಪು ಈ ವಿಚಾರ ಎನ್ನ ಮಾಮುಡ ಪನೋಡು ಮಾಮು ಎನ್ನರ್ದು ಸರ್ವತಾ ತಪ್ಪಾತನು ಮಾಮು ಈರ್ನ ಪಾತೆರನ್ನು ದಂಡದ ಬೋದು ಎನ್ನ ಅಕೇರಿದ ಬೊಡ್ತುಡಿ ಎನ್ನ ಮೆಗ್ಯನ ಪುನತ್ತ ಮೋನೆಲ್ಲ ತೂಪಿನಂಚಿನ ಅವಕಾಶ ಇಜ್ಜಂದ ಅದು ಪೋಣು ಮಾಮು ಮಾಮು ಮಾಪು ಮಲ್ಪುಲೆ ಮಾಮು ಅತಿ ಎಮ್ಮೇರು ಜಿಚ್ಚಿಲೆ ಎಲ್ಲೆ ಜೋಕುಲ್ಲೆಕ ಸಾಯ್ತಿನ ಸಾಯ್ತಪ್ಪ ನಾನಿತ್ತ ನಾನು ದಾಯಿ ಬಡ್ಡೆ ಚಾಲ್ಪಣ ಇತ್ತನಾಗ್ಲು ಬದುಕು ಎಂಚದು ಎಂಚಲ ಆಸ್ತಿ ಪೊನ್ನನ ಜಾತಿಯೇ ಬುಕ್ಕ ಎಲ್ಲಿ ಜೋಕುಲ್ಲೆಕ ಎಂಚಿಲಿ ಪೊನ್ನ ಅದು ಪುಟ್ಟದು ಪೊನ್ನನ ಕುಲಕ್ಕೆ ಅವಮಾನ ಮಲ್ತಿನ ಅಂಚಿನಾಲ ಈ ಒಂಜಿ ಮದಿಮೆ ಅದು ಇಲ್ಲಗ ಪೊಗ್ಗುನು ದಾಂಡ ಆ ಸಂಸಾರನು ಒಂಜಿ ಮಲ್ಪೆರ ತೂವಡತ್ತಂದೆ ರಡ್ಡು ಮಲ್ಪಿನ ಅತ್ತಿಯ ನಿನ್ನಂಚಿನಾಲ ಇಂಚ ಬಾಯ್ಡು ಪಾತೆ ಆಯ ಸೈತ್ಯತ್ತ ನನ್ನ ದಾತ್ಯಾರುಂಡು ಆಯ ಸೈತ್ಯತ್ತ ಕೋಪದ ಅಂಚಿನ ಪೊಣ್ಣು ಸಮಾಜೋಡು ಬದುಕೆರೆ ಬಲ್ಲಿ ಸಿರ್ದಾರ ಮಾಮು ಆಕೊಂದುಲ್ಲತ್ತ ದಾಯ ಮಗ ಕೋಪ ತಡೇರ ತೀರುಜಿ ಮಾಮು ದಾಯ ಕೋಪ ಎನ್ನ ಮೆಗ್ಗಿಲ ಯಾನ್ಲ ಎಂಚಿನ ಬಾಂಧುತ್ವ ಬಂಧುತ್ವಡಿತ್ತ ಬಾಂಧವ್ಯೊಡಿತ್ತ ಸಂಬಂಧೊಡಿತ್ತ ಅಂಚಿತ್ತಿನ ಮದಿಮ್ಯಾದ ಇಲ್ಲಗ ಪೊಗ್ಗಿ ಸಾತಗ ಅಣ್ಣೆ ಮೆಗ್ಗಿನ ಬೇತೆ ಮಲ್ತು ತೂಯಿನಂಚಿನ ಬಲ ಬೊಡಿದ್ಯತ್ತು ಬಲ ಚಾಂಡಾಲ್ದಿ ಬಲ ಈ ನನ್ನ ದೊಂಕುಂಡತ್ತು ಅಲ್ಲೇನು ಕೆರ್ನನ್ನಾನ್ಲ ಸೈತನ ನಿನ್ನ ಮೆಗ್ಗೆ ಬರ್ಪೇನವನು ಈ ಹಾಕಿನ ದೊಂಕಿನ ತಪ್ಪು ಒಂದತ್ತು ನಿನ್ನ ಮಲ್ಪೊಡ ಆಯ್ನ ಇತ್ತತ್ತು ಮದಿಮೆ ಆಯ್ನ ಸುರೂತ ರಾತ್ರಿ ದಾನಿ ಅಲ್ಲ ಸೆರಂಗನ ನಿನ್ನ ಕಣ್ಣಗ ಕಟ್ಟೊಂದು ಕಣ್ಣು ಮುಚ್ಚಿದು ಭಾವನೆಲು ಸೈತನ ವಂಡದ ಎತ್ತತ್ತ ಆನಿ ತಿರ್ಗಾದ ಹಾಕೊಡಿತ್ತು ಇನಿ ಹತ್ತು ಮೆಗ್ಗಿ ಪಲಯೆ ಪನ್ಪುನಂಚೆತ್ತನ ಸಂಬಂಧಗ ಪುಲಿನ ಬುಂಟಿಯಲತ್ತ ಆನೆ ಅಲ್ಲ ಕೈನ ಉಂತಾದೊಡಿತು ನೀ ಪಲಿ ತಂಗಡಿ ಲೆಕ್ಕ ಒಂಜೇ ಇಲ್ಲ ಬದುಕೊಡಾಯಿನಂಚೆತ್ತನ ನಿನ್ನ ಮೆಗ್ಗಿಯನ ಬುಡಿದ್ದೀನಿ ಹಾಕದ ಮನಸ್ಸಿಗೆ ಬೇಜಾರು ಕೊರ್ದ ಇಲ್ಲ ಪಿದಾಯಿ ಕಡ ಪುಲಿಯಲತ್ತ ಆನಿ ಇದೊಂಕೊಡಿತ್ತಂದು ನನ್ನಲ್ಲ ಪನೋಡ ಮೆಗ್ಗೆ ಸೈಪುನ ಸ್ಥಿತಿಟ್ಟಿತ್ತಂಡ್ಲ ಎನ್ನ ಸೆರಂಗದ ಕೊಡೀಟಾಯವಿಲ್ಲೇ ಪಂಡದು ನೀನನ್ನು ಕಟ್ಟಬಾರ್ದು ಲೆತ್ತಬೋಯಲತ್ತ ಆನಿ ಹಾಕೊಡಿತ್ತಂಡು ಇನಿ ಅತ್ತು ಪೂರ ಮುಗ್ಗಿ ಬೊಕ್ಕ ಆಯ್ ನನ್ನ ಗಾಡಿಯೇ ತೋರ್ತು ಗುಂದು ಕೇಳನೆ ಕಾಣು ಈ ವಿಚಾರನ ಈ ಆನಿಯೇ ಆಲೋಚನೆ ಮಲ್ತದು ಅಂದಾಂಡ ಏತ್ತು ಪೊರ್ಲುಡಿಪ್ಪೊಡ ಆಯ್ನಂಚಿತ್ತನ ಸಂಸಾರ ನಮ್ಮ ತಾದ ಮಗ ನಿನ್ನ ಎನ್ನ 60 ಮದ್ಮೆ ಆಲ್ತು ಕೊರ್ನದಾಗ ಯಾನ ಒಂಜಿ ಕನ ಕಟ್ಟದಿತ್ತೆ ಎನ್ನ ಇಲ್ಲನ ಪೊಗ್ಗ್ಯ ಎನ್ನ ಇಲ್ಲನ ಬೆಳಗಾಬಾ ಪನ್ಪುರಂಚಿತ್ತನ ಒಂಜಿ ನಂಬಿಕೆದ ಮಿತ್ತ ನಿಕ್ಕ ಆಯನ ಮದ್ಮೆ ಆಲ್ತು ಕೊರಿಯೆ ಅಂಡ ಎನ್ನ ನಂಬಿಕೆನು ಸೊಲ್ಲು ಮಲ್ತತ್ತ ಮಗ ಸಿದ್ಧಂಬೆರೆ ಓ ಒಂಜಿ ಪೊಣ್ಣಾದ ಯಾನ್ ಮಲ್ತನ ಸರ್ವತಾ ತಪ್ಪೆ ಎಂಕ್ ಇತ್ತೆ ಗೊತ್ತಾವಲ್ದುಂಡು ದಯ ಪಂಡ ಇಲ್ಲು ಪಂಡ ಎಂಚ ಅಣ್ಣೆ ಬೆಗ್ಗಿ ಪಂಡ ಎಂಚ ಅಂದ್ ಅಡ ದಾದ ಮಲ್ಪುಡು ಪಲ್ಲೆಗೆ ಎನ್ನ ಸ್ವಾರ್ಥಗು ಯಾನಾರೇನು ಉಪಯೋಗ ಮಲ್ತೊಂದ ಆಯನ ಬಲಿ ಪಶು ಮಲ್ತೆ ಯಾನು ಲೋಕದ ಮಾತ ಪೊಣ್ಣುಲೆಲ್ಲ ಕೈ ಮುಗ್ಗಿದ ಕೇಳು ವಾ ಪೊಣ್ಣುಲ್ಲ ಈತ ಕಟುಕೆದೆ ಯಾರವಲ್ಲಿ ಸ್ವಾರ್ಥ ತಪ್ಪತ್ತು ಅಡ ಒಂಜಿ ಸಂಸಾರನು ಹಾಲು ಮಲ್ತದ ಅಣ್ಣೆ ಮಿಗ್ಗನು ಬೇತೆ ಬೇತೆ ಮಲ್ತದ ತನ್ನ ಸ್ವಾರ್ಥದ ಪ್ರಪಂಚನ ಐತ ಬಿತ್ತು ಕಟ್ಟೆರ ಬಲ್ಲಿ ನಿಕ್ಕಿ ಒಂಜಿ ಪಾತೆರ ಪನ್ಪೆ ಮಗ ಇನಿ ಸಮಾಜದ ಎದುರು ಪೋಲ ಒಂಜಿ ಪೊಣ್ಣಾಯಿನಂಚಿತ್ತನ ಎಂಕ ಅನ್ಯಾಯ ಆತನಂದು ಪನ್ಲ ಅಗತ್ಯ ಇತ್ತದ ಇಜ್ಜಂದೆನ ಏತ ಜನ ಲಕ್ಕ ಬೇರಂತೂಲ ಈಲ ಪೋ ಸಮಾಜದ ಎದುರುಗು ಯಾನೊಂಜಿ ಆನು ಎಂಕ ಪೊಣ್ಣಾಡ್ದ ಅನ್ಯಾಯ ಆತನಂದು ಪನು ನಿನ್ನ ಬೆರಿತಾಂಗಗೆ ಏತು ಜನ ಬರ್ಪೇರಂದು ಲೆಕ್ಕ ಪಾಡು ದಾಯೇ ಪೊಣ್ಣಗ ಅನ್ಯಾಯ ಆನಂದು ಗೊತ್ತಾಯಿ ಕೂಡ್ಲೆ ಆತು ಜನ ಬರಿಯರ ಕಾರಣ ಪೊಣ್ಣಗಿಪ್ಪುನಂಚಿತ್ನ ಮಹತ್ವ ಅವು ಪೊಣ್ಣು ಪೊಣ್ಣಾದಿಪ್ಪೋಡು ಪೊಣ್ಣು ಪೊಣ್ಣು ತನನ ಬುಡ್ದು ವ್ಯವಹಾರ ಮಲ್ತೊಳುಂದಾಂಡ ಇಲ್ಲು ಮಸನಾಪುಂಡು ಪನ್ಪುನೆಕ್ ನಿನ್ನ ಇಲ್ಲೇ ಸಾಕ್ಷಿ ಮಗ ಸತ್ಯ ತೆರಿನಕುಲು ಪೊಕ್ಕಡೆ ಪಂತೀಜೇರು ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ರೂಪೇಶು ಲಕ್ಷ್ಮಿ ಭೋಜ್ಯೇಶು ಮಾತಾ ಕ್ಷಮಯಾ ದರಿತ್ರಿ ಶಯನೇಶು ರಂಬಾಂದ್ ಈ ಆಜಿ ಗುಣಕ್ಕುಲು ಪೊನ್ನಡ ಬೋಡು ಆಜಿ ಗುಣಕ್ಕುಲು ಪೊನ್ನಡ ಬೋಡತ್ತು ನಮ ಪೊನ್ನಡ ಆ ಆಜಿ ಗುಣಕ್ಕುಲೆನ ತೂವೋಡು ನಮ ಆ ಆಜಿ ಗುಣಕ್ಕುಲೆನ ಪೊನ್ನಡ ತೂವೋಡು ಪೊಣ್ಣು ಸುರೂಕು ಪೊನ್ನಾದಿಪ್ಪೋಡು ಆ ಪೊಣ್ಣತನನ ಬುಡ್ದು ಪೊಣ್ಣ ಕುಲಕ್ಕ ಅಪಮಾನ ನನ್ನಲ್ಲ ಮಲ್ಪೊಡ್ಚಿ ಮಗ ಖಂಡಿತ ಪೋಲೆ ಎಡ್ಡಲ್ಲಿ ದಯಮಂಡ ಅಪ್ಪೆಮ್ಮನ ಇಲ್ಲು ಆ ಬುಡ್ದು ಬರ್ಪಣಾಗಲು ಅಪ್ಪ ಕಣ್ಣನಿಲ್ಲಲ್ ಬತ್ತಿ ಬೋಕ ಕಣ್ಣನಲ್ಲಿ ಬೆಲಗದ ಆ ಕಣ್ಣನಿಲ್ಲದಾಗಲು ಕೇನೋಡುಗೆ ವಾಪ್ಪೆನ ವಾಮ್ಮನ ಮಗಲಪ್ಪ ಇಂಚಿನ ಒಂಜಿ ಪೊಣ್ಣು ಈ ಇಲ್ಲಡೆಗೆ ಬತ್ತಲತ್ತ ಬಲೆಲ್ಲ ಈ ಇಲ್ಲ ಒಂಜಿ ಉಡುಗೆರೆ ಅದು ಕೊಡ್ತಾರತ್ತ ಆ ಅಪ್ಪೆಮ್ಮೆ ಧನ್ಯರು ಎಂದು ಕಣ್ಣನಿಲ್ಲದಾಗಲು ಪನೋಡುಗೆ ಅಂಚಿನಲ್ಪ ಏರಪ್ಪ ಈ ಮಾರಿ ನೀಡಿ ಕಣತ್ತೀನಿ ಬಲೆಗೆ ಜನ್ಮವರ್ಣ ಅಪ್ಪೆಮ್ಮೆ ಏರಪ್ಪ ಅಂದು ಪುಟ್ಟಿನ ಇಲ್ಲದ ಪುದಾರ್ನ ಹಾಲು ಮಲ್ಪಲೇಕ ಪೊಣ್ಣು ಲಾಲಾರ ಬಲ್ಲಿಗೆ ಎನ್ನ ತಪ್ಪುನು ಮಂಡಿಪುಲಿ ನಾನು ಇಂಚ ಆವಂದಿಲೇಕ ಎನ್ ಆಯನ ಆತ್ಮಗೂ ಶಾಂತಿ ತಿಕ್ಕಾಂದು ಪ್ರಾರ್ಥನೆ ಮಲ್ತೊನ್ನೊಟ್ಟುಗು ಎನ್ನ ಒಂಜಿ ಪ್ರಾರ್ಥನೆ ಉಂಡು ಎಂಕಿಂಚಲ ಜೋಕುಲಾತಜಿ ನಾನು ಎಂಕೊಂಜಿ ಬಾಲೆ ಹಾಪುಡ್ದಿತ್ತಿರ ಆಯನೇ ಎನ್ನ ಬಂಜಿಡು ಆನು ಬಾಲೆ ಅದು ಪುಟ್ಟದು ಬರಡು ಯಾನು ಮಲ್ತದ ತಪ್ಪುಗ ಆಯನ ಸೇವೆ ಮಲ್ತದ ಪೊರ್ಲುಡು ಆಯನ ಬುಳೆ ಪಾವೇನು ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯರೆ ಸೈತನಕುಲು ಸೈತ್ಯರು ಬಣ್ಣದ ನಮ್ಮ ಬುಲ್ತನ್ನಾಂಡ ಬುಲ್ತನಂಚಿತ್ತ ನಮ ಸೈಯರೆಜ್ಜ ಸಾವು ಪನ್ಪುನೆಕ್ ನಮ್ಮ ಮಾತೆರೆಗ್ಲ ಇತ್ತನವೇ ಆಂಡ ಸೈಪುನೆತ್ತ ನಡೂಟು ನಮ್ಮ ಆಲೋಚನೆ ಮಲ್ಪೊಡಾಯಿನ ಎಂಜವಂಡ ನಮ್ಮ ಎಂಚ ಬದುಕಿಯ ಸುರುಕು ನರಮ್ಮನಿ ನರಮ್ಮನಿ ಆದ ಬದುಕೋಡು ನರಮ್ಮನಿ ನರಮ್ಮನಿ ಆದ ಏಪ ಬದುಕುನೆನ ಕಲ್ಪುವೆ ಆನಿಗ ನಮ್ಮ ತುಳುನಾಡು ಎಡ್ಡೆ ಆನಂದೇ ಲೆಕ್ಕ ಪೋಲೆ ಮಗ ಎಡ್ಡೆ ಅಲೆ ಕಲ್ಲಡಿ ಪುಟ್ಟುದು ಬತ್ತಿ ಪುಷ್ಪರು ಊರಿಂಚ ಮಹಿಷಮರ್ದಿನಿ ಅಗಿತ ಭಜನಿ ಸುಜನ ರಂಜನಿ ಪಾಲಯಮ ಮಹಿಷಮರ್ದಿನಿ ಅಗಿತ ಭಜನಿ ಸುಜನ ರಂಜನಿ ಪಾಲಯಮ ಮಹಿಷಮರ್ದಿನಿ ಅಗಿತ ಭಜನಿ ಸುಜನ ರಂಜನಿ ಪಾಲಯಮ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ ಆದಿದೇವ ಸಕಲಾಗಮ ಪೂಜಿತಯಾಗಮ ಗುಣಮೋಹನ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾಥಪೇ ನಮೋ ನಮೋ ನಾರಾಯಣಗೆ ನಮೋ ನಮೋ ಭವನಾರದ ನಮೋ ನಮೋ ಮಂಗಳಂ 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 ಭದ್ರಂ ಶುಭಮಂಗಳ. ಯಕ್ಷ ತೆಲಿಕೆ.